ಸ್ವರ್ಣ ಕಲಶದಿ ದೇವಗಂಗೆಯ ಪುಣ್ಯ ಜಲದಿ ಪುಣ್ಯ ಜಲದಿ ಮಜ್ಜನದ ಸೇವೆ ಮಾಡುತ್ತಿರುವರು. ಮೂಕಾಂಬೆಯ ಗುಡಿಯ ಘಂಟಾನಾದ ಮೊಳಗಿದೆ. ಆದಿಶಕ್ತಿ ಆಲಯದಿ ಪೂಜೆ ನಡೆದಿದೆ. ಮೂಕಾಂಬಿಕೆಯ ಕರುಣೆಯ ಬೆಳಕು, ಮೂಕಾಂಬಿಕೆಯ ಕರುಣೆಯ ಬೆಳಕು ಭಕ್ತ ಜನರ ಬಾಳಿನಲ್ಲಿ ಭಾಗ್ಯ ಜ್ಯೋತಿ ಬೆಳಗಿದೆ. ಮೂಕಾಂಬೆಯ ಗುಡಿಯ ಘಂಟಾನಾದ ಮೊಳಗಿದೆ. ಆದಿಶಕ್ತಿ ಆಲಯದಿ ಪೂಜೆ ನಡೆದಿದೆ. ಮೂಕಾಂಬೆಯ ಗುಡಿಯ ಘಂಟಾನಾದ ಮೊಳಗಿದೆ. ಆದಿಶಕ್ತಿ ಆಲಯದಿ ಪೂಜೆ ನಡೆದಿದೆ. ಹೊಂಬೆಳಗಲಿ ಹೊನ್ನ ಕಲಶ ಮಿಂಚಿ ಮಿನುಗಿದೆ. ಹೊಂಬೆಳಗಲಿ ಹೊನ್ನ ಕಲಶ ಮಿಂಚಿ ಮಿನುಗಿದೆ. ಮೂಕಾಂಬೆಯ ದರ್ಶನದ ಭಾಗ್ಯ ಲಭಿಸಿದೆ. ಕಳೆದು ಮುಕ್ತಿ ತಿಕ್ಕೊಡುಂದಾಂಡ ನೀರಜಾಕ್ಷಿಯ ಗೌರಿ ಭ್ರಮರಾಂಬೆ ದೇವಿನ ಸ್ಮರಣೆ ಒಂಜೆ ಯಾವಂದ. ಶ್ರೀದೇವಿನ ಸ್ಮರಣೆ ಒಂಜೆ ಯಾವಂದ. ಸ್ಮರಣೆ ಒಂಜೆ ಯಾವಂದ. ಶ್ರೀದೇವಿನ ಸ್ಮರಣೆ ಒಂಜೆ ಯಾವಂದ. ಶುಂಭನೆ
ಶುಕ್ರವಾರದ ಪೂಜೆ ಶ್ರೀ ಕಟಿಲೇಶ್ವರಿಗೆ ಮಹಾಪೂಜೆ ಮಲ್ಲಿಗೆ ರಾಶಿಡ ಶೃಂಗಾರಡುಂಪಿನ ಮಲ್ಲಿಗೆ ರಾಶಿಡ ಶೃಂಗಾರಡುಂಪಿನ ದೇವಿಗೆ ಪೂತ ಪೂಜೆ ಶುಕ್ರವಾರದ ಪೂಜೆ ಶ್ರೀ ಕಟಿಲೇಶ್ವರಿಗೆ ಮಹಾಪೂಜೆ ಪರಮೇಶ್ವರಿ ದೇವಿ ಒಲಿದು ಬಾರಮ್ಮ ಭ್ರಮರಾಂಬಿಕೆ ದೇವಿಯೇ ವರವ ನೀಡಮ್ಮ ದುರ್ಗಾ ಪರಮೇಶ್ವರಿ ದೇವಿ ಒಲಿದು ಬಾರಮ್ಮ ಭ್ರಮರಾಂಬಿಕೆ ದೇವಿಯೇ ವರವ ನೀಡಮ್ಮ ನಂದಿನಿಯ ಕತಿಯಲ್ಲಿ ನೆಲೆಸಿದ ನಮ್ಮಮ್ಮ ಶ್ರೀಗಂಧ ಪ್ರಸಾದ ನೀಡಿ ಆನಂದ ನೀಡಮ್ಮ ನಂದಿನಿಯ ಕತಿಯಲ್ಲಿ ನೆಲೆಸಿದ ನಮ್ಮಮ್ಮ ಶ್ರೀಗಂಧ ಪ್ರಸಾದ ನೀಡಿ ಆನಂದ ನೀಡಮ್ಮ ಪೂಜೆಗೆಂದು ಮಲ್ಲಿಗೆ ತಂದಿರುವೆ ತಾಯೇ ಬಡವರ ಭಾಗ್ಯದ ನಿಧಿಯೇ ದೇವಿ ಭ್ರಮರಾಂಬಿಕೆ ತಾಯೇ ಬದುಕಿನ ಕಷ್ಟವ ಕಳೆದು ನಿತ್ತವ ನೀಡಮ್ಮ ತಾಯೇ ದುರ್ಗಾ ಪರಮೇಶ್ವರಿ ದೇವಿ ಉಳಿದು ಬಾರಮ್ಮ ಭ್ರಮರಾಂಬಿಕೆ ದೇವಿಯೇ ವರವ ನೀಡಮ್ಮ ನಂದಿನಿಯ ಕಟಿಯಲ್ಲಿ ನೆಲೆಸಿದ ನಮ್ಮಮ್ಮ ಶ್ರೀಗಂಧ ಪ್ರಸಾದ ನೀಡಿ ಆನಂದ ನೀಡಮ್ಮ ಹಲೋ ಇತ್ತದಮ್ಮ ವ್ಯಾಘ್ರ ಪಿಂಚಾವೊಂದಿನ ಬಂಡರ ಇದನ್ನು ಭಕ್ತಾದಿನ ಐನಾತು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭತ್ತದ ಮುಲ್ಪ ಸಹಕರಿಸೋದು ಬನ್ನದು ಕೇಳುವುದಿಲ್ಲ ಯಾವ
ವ್ಯಾಘ್ರ ಪೀಚ ಉಂಡಿನ ಬಂಡರ ಇತ್ತದಲ್ಲಿ ಗುರಿಕಾರ ಗೊತ್ತಿರ್ದು ಗಡ್ಪಾಡು ಜಾಗದ ಬೈದಲು ಭಕ್ತಾದಿಗಳು ಆಯ್ನಾತು ಹೆಚ್ಚಿನ ಸಂಖ್ಯೆದು ಇತ್ತ ಈ ತೋರಣ ಮೂರ್ತ ಗಂಜಿ ಮುಲ್ಪ ಸೇರದ ಬಂಡದ ನಿಗದ ಮಾತಾಡಲ ಸಮಿತಿದ ಪರವಾದ ವಿನಂತಿ ಮಲ್ತಂದಿಲ್ಲ. ವೈರ್ಲೆಸ್ ಆಡಿಯೋ ಆನ್ ಮಾಡ್ತಿದ್ದೆ.
ಅದೃಷ್ಟ ಮೂಲಪಾಡಿ ಬ್ರಹ್ಮಸ್ಥರು ಪರಮಾರ ಅರ್ಥಾದ ಕಟ್ಟಡ ಅರವತ್ತಲ್ಲ ಎಲ್ಲ ಸೈಕಾರ ಸಂಸಾರ ಎಲ್ಲ ಮುಖದ ಮಾಮಕ ಎಲ್ಲ ಮುಂದಿನ ಬಂಗಾರ ஒரு எந்த உயர்ந்த தீர்மானத்து இது என்ன உயிர்கால வந்தால் அஞ்சுதமிழ் வந்தாரு
ಧರ್ಮದೀಯ ವಿಳಿಚವಳ್ಳಿ ಅಮೃತ ಮಟ್ಟದಲ್ಲಿ ಬಂದು ಪಾದಪ್ಪ ಎಂಜಾಯ್ ಮಾಡ್ತಾಡು ಊರ ಬತ್ತದ போவா ஏப்ர ಬತ್ತದ போவா ಉಗ್ರಂ ಶ್ರೀರಮಃ ಈ ರಾಜ್ಯಗಳು ಸಮಸ್ತ ಒಟ್ರೆ ಕಟ್ಟುತ್ತಾರ ಮತ್ತೆ ಹೋಯ್ತಾರೆ ಸ್ವಾಮಿ ಧರ್ಮದೀಯ ವಿಳಿಚವಳ್ಳಿ ಊರನ ಪ್ರಾಣಕ್ಕೇನುವ ಎಗ್ಲಿಗೆ ಮದಿಪಾರ ಸತ್ಯ ಊರವಂತಲ್ಲ ನಮ್ಮಡಿಯರಣೆ ಅಪರವಂತಲ್ಲ ನಮ್ಮಡಿಯರಣೆ ಅವನ್ನ ಪೂರಣ ಪ್ರಬಲ್ಪಡ ಅಪೂರ್ಣ ಪ್ರಬಲ್ಪಡ ಪೂರಾದ ಕಟ್ಟಗ ಜನ್ಮದ ಕೊತ್ತಲ್ಲ ಅದು ಧರ್ಮದೀಯ ವಿಳಿಚವಳ್ಳಿ ಮತ್ತೆ ಮಾಡ್ತಾರಣಿಕಲ್ಲ ಬಿಟ್ರೆ ಅವಡು ಬಿಟ್ರೆ ಪೂರಾಣ ಪ್ರಮಲ್ಪಜಿ ಅಪೂರ್ಣ ಪ್ರಮಲ್ಪಜಿ ಮುಗಿಲಂತ ಗಟ್ಲೆ ಬಿಡ್ಲಗ ಒಂದಂಜಿ ರಾಜ್ಯಗ ಬನ್ನಗ ಸೋಮನ ದೇವರ ಚಿತ್ತಗಳ ಮಾಲಿಂಗೇಶ್ವರನ ಧರ್ಮಗಳ ವಾಯುಡೆ ಭೇಟಿಯಾದ ಒಂದಂಜಿ ಮಾರಿಬಿಟ್ಟ ಕಟ್ಟಳೆ ಗಜ ಉರ್ದು ನಿಜಾನಗ ಆ ಕಟ್ಲೆ ಬರ್ಬೋದಲ್ಲ ಆ ಕಟ್ಟೆಗಳು ಮಾಡ್ಬಾರ್ದಪ್ಪ ಮುಂದಲ ಕೇರಳ ರಂಜಿ ವರ್ಷ ಆಯ್ದ ಕಟ್ಟೆ ಕಾಲದ ಮೆಚ್ಚ ತೆಂಕ ಅಪ್ಪ ಗಂಡ ಹಿಡಿತ ಅದು ಗಲ್ಗಡೆ ಉಡಾಳು ಬಿಟ್ಟೋಡ ಮನಸ್ಸು ಕಡಲು ಬಿಟ್ಟೋಳು ಗಾಲಿ ಇಲ್ಲು ಬಿಟ್ಟೋಳು ನಿಗರು ವೈಟ್ ಬಿಟ್ಟೋ ರಾಮ ಕನ್ನಡ ಬಿಟ್ಟೋಳು ಕಟ್ಟೆ ಅಪ್ಪಣ ಹಿಡಿತ ಅದು ಗಲ್ಗಡೆ ಎಲ್ಲ ಬ್ರಹ್ಮತ್ತ ಪುತ್ತೂರು ರಾಜ್ಯದ ಕಲ ಮತ್ತ ಎಂಕುಲಮ್ಮೆ ಚಿತ್ರಗಾರ ಮದ ಯೋಗು ವರ್ಷ ಆದ ಕಟ್ಟೆ ಕಾಲ ಅದ ಮೆಚ್ಚಿ ನಡಪಾಗ ಬಂದು ಜತ್ರ ನಡಿದ್ರೆ ಕೊಡ್ತತ್ತೆ ಅಪ್ಪಣ್ಣ ವರ್ಷ ಒಂದು ಕಟ್ಟೆ ಕಾಲ ಅದ ಮೆಚ್ಚಿದ್ರೆ ಮಧ್ಯಮಾನದ ಕಟ್ಟಡೇ ಒಂದಾದೇಳಿ ಇವರು ಅನ್ಕೊಂಡ
ಕತ್ತಿ ಕಟ್ಟುವ Alvarado no mata la palabra sin carrete por cuando ಕೊಡಿ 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 ಅಂದಿ ಯಾಕಡೆ
ಕೇಶವಣ್ಣ 10 ನಿಮಿಷ ಉಂಟು ಪೂಜೆಗೆ ರಪ್ಪ ಬಲಾರ ಮಾಡ್ತಾರೆ. ಕೇಶವಣ್ಣ ಫಲಾರಂಡ ಇಚ್ಚಿ ಎಕ್ಕ ಆರೋಗ್ಯ ಇಚ್ಚಿ ಒಂದು ಕಕ್ಕದ ಬೋಣರ ಅವತ್ತು ಗಾಲದ ಲಾಭ ಲೇಟ್
రెడీ
श्री गुरुभ्यो नमः गं गणपतये नमः सर्वमंगलधातारो पार्वती परमेश्वरो गणेश स्कंद संयुक्त वंदे ध्वान्तसिद्धये सर्वमंगलमांगल्ये श्री सर्वार्थसाधिके शरण्ये त्र्यंबके देवी नारायणी नमोस्तुते अरुणकमलसंस्तंत्रज कुंजवर्णं करकमलविकेष्टाम्बुदीर्घाम्बुजा चामणिमुकुटविचित्रालंकृतकल्पजाले विकलभुवनमाता सततं श्रीश्रीर्नः आवड ಕಾಲಾದಿಬೋದು ವರ್ಷಾದಿ ಬಣ್ಣದ ವರ್ಷಾದಿಬೋದು ಕಾಲಾದಿ ಬಣ್ಣದ ಕಟ್ಟ ಪ್ರಕಾರವಾದ ಈ ಗಡುಗಾಡಿ ಜಾಗದ ಗಂಪದ ಬರಿ ಆನಿದ್ದ ಊಟ ಆವಂದಿಸಿದ ಚಿನ್ನ ಕಾಲ ಈ ಶೋಭಕೃತ ನಾಮ ಸಂವತ್ಸರದ ಈ ಪುಣ್ಯ ದಿನ ತಾಯಿ ಆ ಜಾತ್ರೆ ಚಾವಣಿ ದೇವರ ಉದ್ದೇಶವಾದ ನಾಟ್ಯದ ಕುರಿತು ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರಿಗೆ ರುದ್ರಾಭಿಷೇಕ ಪಂಚಕಜ್ಜಾಯ ಸೇವಾ ಒಂದು ಸೋಮನಾಥ ದೇವರಿಗೆ ಕೈಮುಗಿಯೊಂದು ನವನಮೂರಂಚಿತ ಸ್ವೀಕಾರ ವೃತ್ತದ ಮಂಡಳಿಸಿದ ನಾಗದೇವರಿಗೆ ನಾಗತಂಬಿರಾರಾಧನ ಪುರ ತಂದು ಬಯ್ಯದ ಪಟ್ಟು ಮಾಡಿದ ಹೊಟ್ಟೆ ಮಧ್ಯೆ ಆ ಚಪ್ಪರದ ಮುಹೂರ್ತ ಅಂಚನೆ ಬಯ್ಯದ ಮುತ್ತಲು ಆ ಒಂದು ಯಜ್ಞ ಸುಲಗ್ನೋಡು ಅಲ್ಪದ ಭಂಡಾರದ ತಂದು ಇಡಬದ್ದದ ಬಗ್ಗಿನಂಚಿನ ಸುಮುಹೂರ್ತದ ಭಂಡಾರದ ಸೇವೆ ಅಂಚನೆ ಐದೊಟ್ಟು ಭಟ್ನಾಕನ ಮುಖಾಂತರವಾದ ಮಧ್ಯಚಿತ್ತಿ ಶುದ್ಧ ಪುಣ್ಯಾರ್ಚನೆ ನವಕ ಪ್ರಧಾನ ಕಲಶಾಭಿಷೇಕ ದೇವರಿಗೆ ಪಂಚಾಮೃತಾಭಿಷೇಕ ಪುರಸ್ಸರವಾದ ಮಧ್ಯಚಿತ್ತಿ ಷೋಡಶೋಪಚಾರ ಪೂಜೆ ಅಂಚನೆ ಈ ಇಂಚು ಸತ್ಯ ಕಾಡಿಂಚು ಪರಿಹಾರ ಪಡತಿಂಚು ಬಂದರು ಅನೇಕ ದತ್ತ ಹಿತ್ತಿ ಕಂಬಿ ನ್ಯೂನಾದಿತ್ಯ ದಶದೋಷ ವಿಪರ್ಯ ಪೂರ ಜಾಗೃತಾವನ್ನು ಕಂಡಕೊಟ್ಟು ಮಧ್ಯನಂಚಿನ ದೈವದ ಕೆಲಸ ಎಂಜಿನುಂಡ ಅದನ್ನು ಪೂರ ಕರೆಕಟ್ಟದಾಕುವ ಒಂದೇ ಮನಸ್ಸರು ಒಟ್ಟುಗು ಆ ಭಗವತಿನ ಸನ್ನಿಧಾನವು ಅರ್ಪಣೆವಾದ ಮಧ್ಯನಂಚಿನ ಸೇವೆಯನ್ನು ಸಂತೋಷ ಚಿಕ್ಕಲು ಜಾಗೃತಾವಣಿ ಸನ್ನಿಧಾನವು ಸ್ವೀಕಾರವನ್ನು ತಂದು ಮಲ್ಪಾಯಂಚಿತ್ತಿ ಈ ಕರೆಕಟ್ಟದ ಸರ್ವ ಸದಸ್ಯರನ್ನಾಗಲಿಗೂ ಪ್ರತಿಯೊಂದು ಸಂಸಾರದಾಗಲಿಗೂ ಅಂಚನೆ ಗುತ್ತು ಬರ್ತಿಯರು ಅಂಚನೆ ನಮ್ಮಿಂಚಿತ್ತಿ
ಪ್ರತಿಯೊರಿಯನ ಭಕ್ತಿಯರ್ನಾಕನ ಜೀವನದ ಮಂಚಿತ್ನ ಉದೇ ರೀತಿಯ ಆಧ್ಯಾತ್ಮಿಕಾದಿ ಭೌತಿಕಾದಿ ಲೌಕಿಕಾದಿ ನವನವಜಂತ ತಾಪತ್ರಯಾದಿ ಎಂಪುರ ಮಹಾತಾಯಿ ಗುಣೀಕರಿಸಾದುಕೊಂಡು ಭವಿಷ್ಯತ್ತುಡು ಆವಡಿಸಿನ ಚಿತ್ನ ನರ್ತನ ಸೇವೆಡು ಷೋಡಶಕರ ಪರಿಪೂರ್ಣವಾದ ಮತ್ತೊಂದು ಈ ಕರೆಗಟ್ಟಗೊಂದು ಎಡ್ಡದ ಅಮೃತವಾದ್ಯನ ಕೊಟ್ಟೊಂದು ತೆಟ್ಟು ಭವಿಷ್ಯತ್ತುಡು ಈ ಸೇವೆಗೆ ಏರ್ಪೂರ ಸಹಾಯ ಮಂದಿರ ಆತನಾತನ ಜೀವನಡು ಬರ್ತಂಚಿನ ಕಷ್ಟ ನಷ್ಟಲೇನು ಅಡ್ಡಿ ಆತಂಕಲೇನು ಆಪತ್ತು ವಿಪತ್ತಲೇನು ದುಃಖ ದುಮ್ಮಾನಲೆಂಪುರ ದೈವ ದೂರೀಕರಿಸಾದುಕೊಂಡು ತಮ್ಮಲೆಲ್ಲ ರಕ್ಷಣೆ ಮಂತಿದೆ ಹುಟ್ಟದಕ್ಕ ಪಾಲನೆ ಮಂತಿದೆ ಆತನ ಜೀವನಡು ಅಣಿಮಾದಿ ಅಷ್ಟ ಐಶ್ವರ್ಯ ಆಯುಷ್ಯ ಆರೋಗ್ಯ ಆನಂದ ಧನ ಸಂಪತ್ತು ಸಂತಾನ ಸಂತತಿ ಸಂಕೀರ್ತಿನ ಪ್ರಾಪ್ತಿ ಮಂತಿದೆ ಆ ಸೂರ್ಯಚಂದ್ರ ಪರ್ಯಂತರ ಅಪುನಾಥನ ಇಲ್ಲಡು ಬೇರಾನ್ನಂ ಪುರಂಚಿತ್ನ ಸುಯೋಗನ್ ಕಲ್ಪನೆ ಮತ್ತು ಕಲ್ಪಂಚಿತ್ನ ಪುಣ್ಯ ಕೀರ್ತಿ ಜಾಗೃತಾವಂಡಿ ದೈವದ ದಿವ್ಯ ಕರುಣಾರವಿಂದೋಗಿ ಸೇರಿದನ ಸರ್ವಮಂಗಲ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೇ ತ್ರಯಂಬಕೆ ದೇವಿ ನಾರಾಯಣೀ ನಮೋಸ್ತುತೇ ಯಾನಿಕಾನಿ ಚ ಪಾಪಾನಿ ಜನ್ಮ ಜನ್ಮಾಂತರಕಾನಿ ಚ ಪಾತಕಾನಿ ವಿನಶ್ಯಂತಿ ಸುದರ್ಶನ್ಯಂಬದೇವದೆ ಪಾಪೋಹಂ ಪಾಪಕರ್ಮಾಣ ಪಾಪಾತ್ಮ ಪಾಪಶಂಭವ ರಾಹಿಮಾಂ ಕೃಪಯಾ ದೇವಾ ಶರಣಾಂ ಸದಾ ಅನ್ಯತೋ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯವಾಹೀನ ರಕ್ಷ ರಕ್ಷ ಪರಮೇಶ್ವರೀ ಒಗ್ಗಟ್ಟಾದ ಬೆಂದಿನಕ ದೈವಾನಿಗಳಿಗೆ ಕೂಡ ಸಹಾಯ ಮಾಡ್ತೀವಿ ಭವಿಷ್ಯದ ಧನ ದೈವದ ಕೆಲಸವನ್ನು ಆರೋಗ್ಯನ ದೈವದ ವ್ಯವಹಾರ ದೈವ ಹೇಳಿಕೆ ಮತ್ತು ಅಲ್ಲಿ ಚಂದ್ರ ವಾದ್ಯ ವಾದ್ಯ ಗುರು ಕುಮೇರ್ ಮಂಡ್ಯ ಮಂಡ್ಯಲ್ಲಿ ವಾದ್ಯ पालकी बर्तन सस्तिगे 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 सत्तिगे सत्तिगे हचुदाडने बोले ना लेपने
ನಾರಾಯಣ ಶೆಟ್ಟ ಬಲೆ మీరు పనియారం అంటారు ఉందని పట్టదు కూడా
ದೈವ ಪ್ರಕಾರವಾದ ಕಾಡದ ಮತ್ತು ಮಾಲಿಗೇಶ್ವರ ಮಹಾಗಣಪತಿಯವರಿಗೆ ಕಾಳಿಗೆ ಕಟ್ಟಿಗೆ ಅದೇ ಪ್ರಕಾರವಾದ ಮಾದರಿಯವರಿಗೆ ಸಂಘಾರಾಧನೆ ಸುಗುಣತೇಶ್ವರ ಗ್ರಾಮದೇವರು ಸುಗುಣತೇಶ್ವರೆಲ್ಲ ಆದರೆ ಸ್ವರ್ಣ ಅದು ಅದೇ ಪ್ರಕಾರವಾದ ನಾಗದೇವರನ್ನು ಸಂಘಟಿಸಿ ಅಂಚೆನೆ ಉತ್ಪಾರ ಬಿಟ್ಟು ಒಪ್ಪಿಸಿದಂಥ ರಾಜಬಂಧಾರಣ ಕಟ್ಟಾಯ ಕೆಲಸ ಮಾಡ್ತಾರೆ ಅನೇಕ ಹೀಗಾಗಿ ಮಾಡುವ ರಾಮಡ ರಾಜಾಧ್ಯಕ್ಷರು ತುಂಬಿದ್ದು ಅಂಚೆ ಗುರಿ ಜನರ ಗುರುತಿಸಿ ಒಂದು ಅದೇ ಪ್ರಕಾರ ಈಗ ಆದರೆ ಮೂಲ ವಯಸ್ಸಿನ ಈಗ ಆದರೆ ನಿಜರಂಗಾದ ಮನವಂಚ ಪತ್ರದ ಮನವಂಚದ ದೀಪಾಶಿಕ್ಷಣ ಆದರೆ ದೀಪಾಶಿಕ್ಷಣದ ಬಗ್ಗೆ ಹೇಳ್ತಿದ್ದಾರೆ.
귤 있습니다. 귤은.
ವಾಕಾಲು ಪರಿಮಾಣದ ಮಣ್ಣು ಗದಿಯುತ ನೆಲ ಅಂತ ಮನುಷ್ಯ ಮಾತ್ರ ಗೋಚರ ಬಲ ಸಾಧ್ಯ ಅಂಜಿತಿ ಕೊಟ್ಟು ದೈವಾಗಣದ ಕಟ್ಟು ಒಪ್ಪತ್ತು ನೇಮ ಒಂಜಿಗಿಂತ ಬೇರೆ ಬೂದುಸುತ್ತದ ಬರಿ ಹಿರಿಯಾಕ ಬಲ್ಲಿ ಕಟ್ಟು ಈ ಪೊಟ್ಟುಲ ಒಂಜಿ ಕರೆದ ಕೊದಿಚ್ಚಿ ಸರಿ ನೇಮನ ಪರಿಪೂರ್ಣ ಮಂಡಾರ ಸ್ವೀಕಾರ ಬಂತಲ್ಲ ಅಂಜಿತಿ ಪೊಟ್ಟುದೆ ಉಂಡಾತ ದೈವ ಇವುಲ್ಲ ಮರಿಪಾರ ಎಂಬುದು ಒಂಜಿ ಕರೆ ಉಂಟು ಅಂಜಿತಿ ಪೂರ್ವಘಟ್ಟ ಇರುವಾರ ಮತ್ತು ಅಗ್ನಿಯ ಚುರುಗೇಂದ್ರಗೆ ಅರ್ಪಣೆ ಪೂರ್ವಘಟ್ಟ ಯಾರು ಇವತ್ತ ಯಾದಿಪೋಪಿಂಚಿ ಪುಣ್ಯ ದಿನ ಪುಣ್ಯತಿ ಭೂಮಿ ಧರ್ಮಕ್ಕೆ ನೀಡಿಟ್ಟು ಅಂಜಿತಿ ಪರಿಮಳದ ಮಣ್ಣ ಒಂಜಿ ಕರೆತ ತರುಮಂಚೋಡು ವಾಕಾಲೊಂದಿಂಚಿ ಕದೆ ಊದ ನೆಲೆ ಆತನ ಮನುಷ್ಯ ಮಾತ್ರ ಗೋಚರ ಮಲ್ಪರ ಸಾಧ್ಯ ಮೂಜೂರು ಪಡಂಗಡಿ ನಿಲಯದಿತ್ತನಲ್ಲ ಅವತಪ್ಪನಾಗ ಹಂಡೇಲು ಗುತ್ತುಡು ಹೊರವಾಡು ಬಂಡಿಡ್ ಬಲಿ ನೇಮ ಸ್ವೀಕಾರ ಬಂತೊಂದು ಬರ್ತಾನಲ್ಲ ಹಲವಾರು ಕಡೆ ಹಲವಾರು ಕುಂಚ ನಿರ್ಮಾಣ ಬಂತೊಂದು ಬರ್ತ ರಾಜ್ಯಗೂ ಬೋನಗ ರಾಜ್ಯನ ದೈವ ಗುತ್ತುಗೂ ಬೋನ ಗುತ್ತುದ ದೈವ ಕರೆಗೆ ಬೋನಗ ಕರ ದೈವವನ್ನು ನಾಮಾಂಕಿತಾಣ ಮಲ್ತೊಂದು ಬರ್ತಲ್ಲ ಈ ಪರಿಮಳದ ಮಣ್ಣಿಡು ಬಂದಾಗ ಬಿಲಿಭೂತ ಬಿಲಿ ಚಾವಣ್ಣಿಂದ ಅಂಜಿಟಿ ಒಂಜಿ ಕರೆಟ್ ಸಿರಿ ನೇಮ ಸ್ವೀಕಾರ ಮಂತ ಕೊಟ್ಟು ಈ ಕಾಲುಳ್ಳ ಮನುಷ್ಯ ಮಾತ್ರದಾರ ಅರ್ಪಣೆ ಮಂಚಿ ಸಿರಿಸಿಂಗಾರದ ನೇಮ ಎಂಗ ಕೋರ್ಪುನ ಮಲ್ಲಗಿ ಪರಿಪೂರ್ಣ ಸ್ವೀಕಾರ ಮಲ್ಪುನ ಬಲ್ದತ್ತು ಕರೆಕಾವಡು ಭಕ್ತರಿಗಾಡು ಒಂದು ರಾಜ್ಯಗೋಡ್ ಮಲ್ಪುನ ಅನೇಕ ತರದ ಕುಂದುಕರ ದೈವದ ನಿವಾರಣೆ ಮಲ್ಪುಲ ಅಂಜಿತಿ ಬೊತ್ತು ಉಂಡಾದ ದೈವ ಉಲ್ಲ ಮದಿಪರ ಒಂಜಿಕಾರ ಒಂಜಿ ರಾಜ್ಯ ಉಂಡು ಅನೇಕ ತರದ ಹೆಚ್ಚಿಗಡೆ ದಶದೋಷಿತ್ತಿನ ಗ್ರಾಮದೇವರ ಮಲ್ಲ ಗ್ರಾಮ ದೈವದ ಮಲ್ಲ ಹಿರಿಯಾಕಲ ಮಣ್ಣು ಮಲ್ಲ ನಿತ್ತ ಭೂಮಿ ತಾಯಿಲ್ಲ ನಿತ್ತು ಆ ದೇವೆಲ್ಲ ಪಾದವರು ಮತ್ತೊಂದು ನುಡಿಡಿ ಸೇರುವಂತ ಪುರ ಭಕ್ತಿ ಈ ಸಂಸಾರಕ್ಕೂ ಅಪ್ಪದ ಮಹಾಮೇದ ಸಮ್ಮೇಳನ ಜಾಲ ಶಕ್ತಿ ಕೊಟ್ಟರೆ ದೈವ ಈ ಕಡುಬಡೆ ಸೊಲಟು ನಿನ್ನ ಮಾಯದಲ್ಲಿ ಇಲ್ಲೆಡೆ ಮಾತ್ರ ಅವನಿಗೊಂದು ಮನುಷ್ಯ ರಾಮಸರ್ ಕುಡುಕೊಡ್ಪ ಉಂಟ ಈ ಕಾಬೇಲ ಆಯುರ್ಭಾಗ ಉಂಟ ಆ ಮೊಬೈಲ್ ಬೇಡಿ ಅವಲ್ಲ ಅಂಚಕ್ಕಿದ್ದಾರೆ ಉಂಟಾದ್ರೆ ಮಾಯಲಲ್ಲ ರಾಜ್ಯ ಉಂಟು ವಾಕಲವರಲ್ಲ ಉಂಟು ಪುರದಟ್ಟು
ಸ್ವಾಮಿ ಧರ್ಮದ ವಿಚಾರಣೆ ಈ ವರ್ಷಕ್ಕೆ ನಿಲ್ಲುವುದಿಲ್ಲ. ಗಾಳಿ ಬೇಡ ಅಂದ್ರೆ ಗಾಳಿ ಬೇಡ ಅಂತಾರೆ. ಮೊಬೈಲ್ ಬರೀತದೆ ಕೊಡ್ತು ಬರ್ತೀರ ಅಥವಾ
ಅವೆಲ್ಲ ಡಿಫ್ರೆಂಟ್ ಒಂದು ಇಂಟು ಡಿಗ್ರಿ ಗಮ್ಮತ್ತಿನ ನೋಡಿದ್ವಿ ಎಲ್ಲ ದೇವಸ್ಥಾನ ಹಂಚ್ಕೊಂಡು ಅವೇನು ಫಸೋನಾಯ್ತು ಜಿಲ್ಲಾ ರೀತಿ ಫಸೋನ ಜಾಸ್ತಿ ಅಂದಪ್ಪ ಹುಡುಗರು ಅದೇ
2 ವರ್ಷ ಅಮೌಂಟ್ ಒಳ್ಳೆ ಸೇವಂತಿಗೆ ಖಾಲಿ ಅಡಿ
ಪಕ್ಕದ ಮಾನ್ಯರಿತ ಒಂದು ವಿಜ್ಞಾಪನೆ ಸುರಾಜ ಪಂಡಿತ ಮಾಮಯ್ಯನ ಮಹಾಪೂಜೆ ಅವರುಂಡು ಅಂಚನೆ ಗೊಂದಲು ನಲಿತರುಂಡು ಜವಳಿರ ಐನಾಟು ಮುಟ್ಟಬರಲು ಬಂದ ವಿನಂತಿ ಮಾಡ್ತೊಂದಿಲ್ಲ. ಪಕ್ಕದಲ್ಲಿ ಏನುಲ ಪೂಜೆ ಇತ್ತೆ ಮಾಮಯ್ಯನ ಮಹಾಪೂಜೆ ಅವರುಂಡು ಅಂಚನೆ ಪಕ್ಕ ಗೋಂದುಲ ನಲಿಪರುಂಡು ಇದಕ್ಕೆ ಮಾತ್ರ ಜವಳಿರಲು ಉಂಟೋಡು ಬಂದದ್ದು ಉಂಟೋಡು ಸಹಕರಿಸೋಡು ಬಂದದ್ದು ವಿನಂತಿ ಮಾಡ್ತೊಂದಿಲ್ಲ.
ಪ್ರತಿ ವರ್ಷಲ ಮುಲ್ಪದ ಒಂಜಿ ನಮ್ಮ ಊಟ ಕಾವೇರಿ ಗಡುಪಾಡು ಇವ್ಗೆ ಬೆಳಿತಾ ಒಂದಿನ ಬಂಡರ ಮತ್ತು ಸ್ವಲ್ಪ ಗಡು ಸ್ಥಾಪನಂಚಿನ ಒಂಜಿ ನರ್ತನ ಸೇವೆಗೆ ದೈವದ ನರ್ತನ ಸೇವೆಗೆ ಪ್ರತಿ ವರ್ಷಲ ಸಂದೀಪ್ ಶೆಟ್ಟಿ ಮತ್ತು ಸಹೋದರರು ಮುಕ್ಳೊಂದಿ ಕರ್ನಲದ ವ್ಯವಸ್ಥೆ ಮಂಡದ 1,000 ಪ್ರತಿ ವರ್ಷಲ ಕೊರೊಂದುಲ್ಲೇನೆ. ಅಂಚನೆ ಈ ವರ್ಷ ಹೊಸತಾತ್ ನಮ್ಮ ಕೇಶವ ಕಾಲಸುಧ ಪಂಡ ನಮ್ಮ ವಾದ್ಯದರು ಆರ್ಲ ಇನ್ಸರ್ತಿ ಒಂಜಿ ಮಲ್ಲ ಮಲ್ಲ ಪಟಕಿ ನಮ್ಮ ಈ ಬಿಡ್ಚಾವಂದಿನ ಒಂಜಿ ನರ್ತನ ಸೇವೆಗೆ ಕೊರ್ಪಣಂಚಿನ ಒಂಜಿ ವ್ಯವಸ್ಥೆ ಮಾಡ್ತೇವೆ. ಜೋಕುಲು ಕೊರ್ನ ಬಂದೇವೆ ಅಂಡ ಆರ್ನ ಪುದರ್ ಬಂದಂತಲ್ಲ ಬೇಜಾರ ಮಾಡ್ಕೊಡ್ತಿ. ಅಂಚನೆ ಎಂಕ್ಲದ್ದು ಈ ವರ್ಷದ ಪಕ್ಕ ಪೋಷಕರು ಬಂದದ್ದು ಒಂಜಿ ಶಾಶ್ವತ ಪೋಷಕರು ಸಾಧಾರಣ ಒಂಜಿ 75 ಮೆಂಬರ್ಶಿಪ್ ಆದಲು ವರ್ಷಗೂ 1,000 ಪಂಡ ಒಂದು ಮುಲ್ಪ ನಂಗೆ ಈ ಗಡುಟ್ಟು ಹೆಚ್ಚಿನ ಮಾತ ಜೀರ್ಣೋದ್ಧಾರ ಆವಡು ಆ ದುಡ್ಡು ಲೆಕ್ಕ ಇಲ್ಲ ಒಂಜಿ ವಿನಿಯೋಗ ಮಲ್ಪಣ ಒಂಜಿ ಆಲೋಚನೆ ಮಲ್ಪದು ಪ್ರತಿ ವರ್ಷಗೂ 1,000 ಶಾಶ್ವತ ಮೆಂಬರ್ ಶಾಶ್ವತ ಪೋಷಕರು ಬಂದದು ಒಂಜಿ ಈ ಸರ್ತಿ ಒಂಜಿ ಮಲ್ತ ಐಕ ಆಯ್ನಾತ್ ಶಾಶ್ವತ ಪೋಷಕರು ಇದಕ್ಕೆ ಸೇರ್ದು ಮುಲ್ಪ ಕೌಂಟರ್ ಅದನ್ನ ಪುದರ್ ಕೊರದು ಒಂಜಿ ನೋಂದಾವಣಿ ಮಲ್ಪದ ಬಂಡದ ಭಕ್ತಾದಿಲಿತ ವಿನಂತಿ ಮಲ್ಪೊಂದಿಲ್ಲ. ಅಂಚನೆ ಎಂಕಲ್ನ ತುಂಬದ ಯೋಜನೆಯಾದ ಮುಲ್ಪ ಒಂಜಿ ಬೇಲೆ ಅವರೊಂದು ಬೇಲೆ ಬಂಡದಾದ ಬಂಡ ಮುಲ್ಪ ನಮ್ಮ ಏಪಲ ಪ್ರತಿ ವರ್ಷದ ಒಂದು ಕೋಲಾಪಿನ ಒಂದು ಸಂದರ್ಭದ ವರ್ಷ ಬರ್ಪಣ ಹೆಚ್ಚಿನ ಒಂದು ಸನ್ನಿವೇಶ ಉಂಟು. ಆಂಡ ಇನ್ನಿದಾದ ನಮ್ಮ ಒಂದು ಶಿಲ್ಸ ಒಂದಿನ ಒಂದು ಕಾರ್ಮಿಕರು ವರ್ಷ ಇಚ್ಚಿ ಅಂಚನೆ ಎಂಕ್ಲ ಮುಲ್ಪೊಂಜಿ ಮಾಡುದ ವ್ಯವಸ್ಥೆ ಮಾಡು ಬಂಡ ಕರ್ಪದ ಮಾಡು ಮಲ್ತದ್ದು ಒಡಿಲು ಪಾಡ್ನ ಹಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಮಲ್ಕೊಡುದು ತುಂಬುಗುಲ್ಲ ಬರ್ಪನ ಕೋಲುಗು ತುಂಬ ಅವೊಂಜಿ ವ್ಯವಸ್ಥೆಯನ್ನು ಮಲ್ಕೊಡುದಿಲ್ಲ. ಐಕ ಕೊಡದು ಎಂಕ್ಲ ಒಂಜಿ ಪೋಷಕ ಮೆಂಬರ್ಶಿಪ್ ಎಂಕ್ಲ ಒಂಜಿ ಯೋಜನೆ ಮಲ್ತ ಐಕ ಆಯ್ನಾತ್ ಪೋಷಕ ಮೆಂಬರ್ಶಿಪ್ ಅನ್ನು ಒಂದು ಪಾವತಿ ಮಲ್ತದು ಎಂಕ್ಲೆಗೆ ಈ ಒಂದು ನನದು ಸಹಕಾರ ಮಲ್ಪಡು. ಅಂಚನೆ ತುಂಬಕ್ಕೆ ಎಂಕಲ್ನ ಒಂದು ಕಮಿಟಿನ ಚೇಂಜ್ ಮಲ್ತದು ಮುಲ್ಪ ಊಟ ಕಾವೇರಿ ಸೇವಾ ಸಮಿತಿ ಬಂತಿನ ಒಂದು ಸಮಿತಿನ ಎಂಕ್ಲ ರಚನೆ ಮಲ್ಪರ್ಲಲ್ಲ ಅವು ಸಾಧ್ಯ ಅಂಡ ಹಿಂಗೆ 5,000 ಎಂಕಲ್ನ ಲೆಕ್ಕ ಪತ್ರ ದೀತು ತುಂಬದ ಎಂಕಲ್ನ ದೊಂಪದ ಬಳಿ ಸಮಿತಿನ ವಿಸರ್ಜನೆ ಮಲ್ತದೆ. ಹೊಸತ್ತು ಒಂಜಿ ಊಟ ಕಾವೇರಿ ಸೇವಾ ಸಮಿತಿ ಬಂತಿನ ಒಂಜಿ ಸಮಿತಿನ ಎಂಕಲ ಒಂಜಿ ರಚನೆ ಮಲ್ಪ ಇದಕ್ಕೆ ಹೆಚ್ಚಿನ ಅಂಶ ಬರ್ಪಣ 5,000 ಇನ್ನೊಂದು ಲೆಕ್ಕ ಪತ್ರವನ್ನು ದೀತು ಆನಿ ಸಮಿತಿನ ಎಂಕಲ ಮಲ್ಪರಲ್ಲ ಮಾತಿಲ್ಲ ಹೆಚ್ಚಿನ ಸಂಖ್ಯೆಗೆ ಬರ್ತದೆ ಇಂಗ್ಲಿಗೆ ಸಹಕಾರ ಮಲ್ಪಡ ಬಂದದ್ದು ನಿಗ್ಲೆಗ ವಿನಂತಿ ಮಲ್ಪೊಂದಿಲ್ಲ. ఒక్కడ మేరేడా చెప్పే రక్తాన్ని ఉండదు ಒಂಜಿ ತೆಗ್ಗುತ್ತದೆ ದಾದ ಬಂಡ ಬರ್ಪಣ 5,000 ನಮ್ಮ ಮೂಡು ಬಿದ್ದಿರದ ಕಂಬಳ ನಡಪರೊಂದಿಗೆ ಐದು ಮಾಡೋದು ನಮ್ಮ ಈ ಒಂದು ಲೆಕ್ಕ ಪತ್ರ ಅಂಚನೆ ಸಮಿತಿ ರಚನೆಯನ್ನು ತುಂಬಾ 5,000 ದೀಪನ ಒಂದು ಯೋಜನೆ ಮಾಡ್ತೊಂದಿಲ್ಲ.
ವ್ಯವಸ್ಥೆನೆ ನಮ್ಮ ಭೂತ ಕಾವೇರಿ ಸಮಿತಿ ಮಲ್ದ ಅಂಚನೆ ಬಂದರ ಬಟ್ಟಿನ ಕೂಡಲೇ ಒಂದು ಉಪಾರ ಲಘು ಉಪಾರ ಕೊರ್ಪುನಂಚಿನ ವ್ಯವಸ್ಥೆಗಳ ಸಮಿತಿ ಮಲ್ತ ಮುಂದಕ್ಕೆ ಇಂಕಲ್ಲ ಸುರೇಶ್ ಶೆಟ್ಟಿ ಸೃಷ್ಟಿ ಕೆಟರರ್ಸ್ ಇನ್ನೊಂದು 5,000 ಇಂಗ್ಲಿಗೆ ಕಮಿಟಿಗೆ ಒಂದು ಸಹಾಯ ಮಲ್ತೇವೆ ಆರಿಗೆ ಭೂತ ಕಾವೇರಿ ಆರೋಗ್ಯ ಐಶ್ವರ್ಯ ಕೊಡುದು ತುಂಬುಗಳ ಎಟ್ಟೆ ಮಲ್ಪಟ್ಟು ಬಂದು ತಿಂಗಳ ಸಮಿತಿಕ ಪರವಾದ ಕೇಳೋದಿಲ್ಲ.
ಬಟ್ಟೆ ಮರುಳು ಬಟ್ಟೆ ಹಾಂ ಸರಿ ಯಾರ ಹೌದು ಮಲ್ಪಡ ಮಲ್ಪಡಂತೆ ಪೂಜೆ ಗೊಂಡು ಪೂಜೆ ಮುಕ್ಕಾಡು ಮನೆ ಇದೇ ಕೊಡ ಇದೇ ಕೊಡ ಪ್ರಸಾದ ಕೊಡಲ್ಲ ತುಂಬ ಜೇರೆಗ ಪ್ರಸಾದ ಕೊಡಲ್ಲ ಜೇರೆಗ ನಾರಾಯ ಕೊಡಲ್ಲ ಮಾಡಿ ಏನು ಕೊಡೋಣ ಕಡಿ ಕೊಡ ಅಂದ ಹರಿವಾಣ ಕೊಡ್ತಾರೆ ಸತ್ಯ ಗಟ್ಟಿ ಗಟ್ಟಿ ಕೃಷ್ಣ ಕೃಷ್ಣ ವಿಷ್ಣುನಾಥ್ಯ ಪ್ರವರ್ತಮಾನ वासुदेवसङ्गर्षण प्रद्युम्न निरुद्धगतमूर्त्यादिनन्दवदानात्मकमाङ्गल्यमूर्तिष्य महाकाल महामायि पूजपुरकजानामादिषोडशोपचार पूजा किं कर्म करिष्ये आगमात्तदेवानागमनाभिनन्दाप्रकण्डागत्वं देवानां श्रीगुरुभ्यो नमः महागणपतये नमः गरुडाय नमः वेदव्यासाय नमः दुर्गाय नमः सरस्वती नमः धर्माय नमः ज्ञानाय नमः वेदाय अधर्माय नमः ज्ञानाय वेददीपाय नमः महानिधिजरत्नमण्डपाय नमः ब्रह्माय नमः कमलाय ज्ञानाविमलाय कृष्णस्य नमः ज्ञानाय नमः क्रियाय नमः योगाय नमः सत्याय जगदिदांगताय कृतपरिवारं सूर्यमण्डल चन्द्रमण्डलात् पुण्यमण्डलात् वन्दे महामाय नमः आवाय ह्रीं दुं दुर्गाय नमः ह्रीं दुं दुर्गाय श्रीं भद्रकाल्यै
ಭದ್ರಕಾಳಿ వీడియోలో వేరే ముందులో ఉంది ನಮ್ಮ ನಾಲ್ಕಿನ ಹಂಗೆ ಮೂಗೂಟ ಪಡ್ತೀನಿ ನಕಲು ఉంది చెట్టు ఎప్పుడు నలిపి ध्यायामि ध्यानमर्पयामि आवायामि आत्ममर्पयामि पादावरविन्द्यमर्पयामि सप्तयोर्घ्यं समर्पयामि मुख्यामर्पयामि मधुवर्गं दानं समर्पयामि वस्त्रं समर्पयामि शुद्धोदकसहस्रमर्पवीतमर्पयामि गन्धं समर्पयामि अक्षतां समर्पयामि पुष्पाणि समर्पयामि महामाये नमः समर्पयामि सर्वाभ्यां देवतां नमः परमनाय नमः लक्ष्मी नमः नमः नारायण नमः पद्मनाभाय नमः दामोदराय नमः गर्गणाय नमः वासुदेवाय नमः वीरेन्द्राय नमः हरये नमः श्रीकृष्णाय नमः शिवाय नमः कृष्णाय नमः राय नमः रविमाय नमः वामनाय नमः रामाय नमः कृष्णाय नमः बुद्धाय नमः कल्किने नमः नन्दाय स्वरूप वारुण्ये नमः गायत्रे भारत्ये गिरिजाय महालक्ष्मी नमः गमनाय पद्माधनाय सोमाय मनगाय गंडिकाय नरमाय पीतांबरधारी दिव्य गंधानुलेपनाय नमः रूपाय नमः रत्नदीपाय नमः वांजिराज कंबुग्रीवाय नमः हरिप्रियाय नमः शुभदाय नमः लोकमात्रे नमः महालक्ष्मी नमः लक्ष्मी पूजां समर्पयामि गोदावरविन्द्योपाद्यं समर्पयामि अत्रयोर्घ्यं समर्पयामि मुख्यां समर्पयामि मधुवर्गं समर्पयामि पुनरानोर्पयामि गानं समर्पयामि वस्त्रं समर्पयामि मुदीं समर्पयामि गन्धं समर्पयामि अक्षतां पुष्पाणि समर्पयामि धूपमाग्रापयामि नैवेद्यार्थे सत्यन्दवरचिन्तयामि पञ्चगज्जाय कदलीफलनारिकेलकण्डमः नैवेद्यं निवेदयामि महामाये नमः ॐ प्राणाय स्वाहा ह्रीं ॐ दुर्गाय नमः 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 ह्रीं महामाये नमः नैवेद्यं निवेदयामि नैवेद्यं गञ्जयामि मन्त्रपुष्पं समर्पयामि मङ्गलनीराजनाख्यं कर्म करिष्ये पंडेरटे पूजा पूजा ಅದು ಪಕ್ಕದ ಗೊತ್ತಾವ ಪೂಜೆ ಮಾ ಪೂಜೆ
ಬಗ್ಗೆ ಪ್ರಾರ್ಥನೆ ಹಾಂ ಪ್ರಾರ್ಥನೆ ಗುರುಭ್ಯೋ ನಮಃ ಗಣಪತಯೇ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಮಾಮ ಇಟ್ಟು ಪ್ರಾರ್ಥನೆ ಮಾಡೋದು ನೇಮಾನ ಮಾಮ ಈಗ ಮಧ್ಯ ಗದಿಗೆ ಪೂಜೆ ಪೂಜೆ ಅದು 51 ಸೇವೆ ನಾ ಕೂಡ ಇಲ್ಲಿ ಜಾವಡಿ ನಾ ಹಣಿ ಎದ್ದು ಬೋಲ ಅವರ ಬರೋದು ಮಾಮ ಇಟ್ಟು ಪ್ರಾರ್ಥನೆ ಮಾಡ್ಕೊಂಡು ಆರಿ ದೊಬ್ಬದ ಬಲಿ ಕೊಟ್ಟು ಆ ಕೊರ್ನಂಚಿನ ಬಾರ ಕನ್ನವನಕ್ಕೆ ಬಲಿದಾನ ಸ್ವೀಕಾರ ಮಾಡ್ತಾರೆ ಊರಿಗೆ ಬರ್ಪನಂಚಿನ ಗ್ರಾಮಕ್ಕೂ ಕರೆಗೆ ಬರ್ಪನ ಮಹಾಮಾರಿಯಾದ ರೋಗದಿತ್ತು ಕರೆದಾಗಲಿಲ್ಲ ಗುತ್ತದಾಗಲಿಲ್ಲ ಮಾತೆರ ಬಲ್ಲಿ ಬಡವರಿಲ್ಲ ಭಕ್ತಿಯ ರಕ್ಷಣೆ ಮಲ್ತು ನಡಬಹುದು ಪ್ರಾರ್ಥನೆ ಮಾಡ್ತೀನಿ ಸ್ವಾಮಿಗೆ ಮಹಾಮಾಯೇ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ತಾಯೇ ನಮಃ ಗಮನದೇವಿ ಸಕಲಂ ಭವತೋಪಚಾರ ಪೂಜಾ ಮಹಾಕಾಳಿ ಮಹಾಮಾಯಿ ಪ್ರಿಯತಾ ಒಂದು ಪ್ರಸಾದ ಪ್ರಸಾದ ನಾಲ್ಕು ಇಟ್ಕೊಳ್ಳಿ ಹಾಂ ಫುಡ್ ಕಮಿಟಿ ಆಗಲಿಕ್ಕೆ ಕಡೆ ಪ್ರಸಾದ ಈ ಗುತ್ತು ಒಂದು ಕಮಿಟಿ ಇದೆ ಅವೇ ಬಲೆ ಒಂದು ಬೇರೆ ಇಲ್ಲ ಬೇರೆ ಬರ್ರಿ ಬರ್ರಿ ಒಂದು ಅನ್ನ ಒಕ್ಕ ಬೇರೆ ಅಲ್ಲ ಬಲೆ ಮಹಾಮಾಯೇ ನಮಃ ಸರಿ ಪೊಲೀಸ್
ತಗೊರಡ ನಾರಾಯಣonni ಪಟ್ಟದ ನೀ ಓ ಅಂದ ಕೊಡ್ಬೇಕು ಮತ್ತೆ ಗೊತ್ತಾವೆ ಒಂದು ಒಂಜಿ ಬರ್ತಾವೆ ಯಾವತ್ತೆ ಉಲ್ಲೇರು ಬನ್ನಿ ರೋಡೇ ಇರಾಕಲ್ ಮತ್ತ
Thank you.
Kamu boleh. Itu linya dile.
Pujere
ಸ್ವಾಮಿ ಬಿಲಿಜಾವಂಡಿ ವರ್ಷಬೋದು ಕಾಲಾದಿ ಬಂದಾಗ ಕಾಲಾದಿಬೋದು ವರ್ಷಾದಿ ಬಂದಾಗ ವರ್ಷಾದ ಕಟ್ಟು ಕಾಲಾದ ಮೆಚ್ಚಿ ಜಾರದಲ್ಲಿ 20 ಬೋಪಿಂಚಿ ಪುಣ್ಯ ದಿನ ಪುಣ್ಯತಿ ಭೂಮಿ ಧರ್ಮಕ್ಕೆ ನಡೆ ಅಂಚಿತಿ ಪಡ್ತಡು ನೀವು ಧರ್ಮನೇ ಅಧರ್ಮ ಪಡು ಅಧರ್ಮನೇ ಪರದೇರ್ಪುಡು ಪಂಪಣ ಪಡ್ತರು ಧರ್ಮನವರಿ ಪರ ಬೋತಿದ್ದೆ ಹಲವಾರು ದೈವಶಕ್ತಿ ಹಲವಾರು ರೂಪಡು ಉಂಟಾದಿತ್ತನ್ನಲ್ಲ ಅಂಚಿತಿ ಪಡ್ತಡು ವಾಕ್ಯ ರೂಪ ಜಾವಂತಿ ಬಿಲಿ ಚಾವಂಡಿ ಬಿಲಿ ರೂಪದ ದೈವ ವಾಕಾಲು ನಿಂಜಿ ಗಜ ಉರ್ದು ಈ ಒಂಜಿ ಕರೆಕಟ್ಟನ ಶಾತರಕ್ಷಣೆ ಮಲ್ತೊಂದಲ್ಲ ನಾ ಕರೆಕಟ್ಟದ ಕೊರ್ಪುನಂಚಿನ ಸಿರಿಸಿಂಗಾರದ ದೇವನು ಸ್ವೀಕಾರ ಮಲ್ತೊಂದಲ್ಲ ನಾ ಮನುಷ್ಯ ಮಾತ್ರ ಗೋಚರ ಮಲ್ಪರ ಸಾಧ್ಯ
ಅಜಿತಿ ಕೊಡ್ತರು ನಿನ್ನ ಮೂಲದ ಮೂರ್ತಿರು ಪಡಂಗಡು ಪಂಡಿಟ್ ಬಲಿನೇಮುನು ಸ್ವೀಕಾರ ಮಾಡ್ತಂದಲ್ಲ ಅವು ತಪ್ಪನಾಗ ಹಂಡೆಲ್ಲ ಗುತ್ತಕ್ಕೆ ಬರ್ತದ ಅವಳು ಪಂಡಿಟ್ ಬಲಿನೇಮುನು ಸ್ವೀಕಾರ ಮಾಡ್ತಂದಲ್ಲ ನನ್ನ ಹಲವಾರು ಕಡೆ ಹಲವಾರು ಮುಂಚಿನ ನಿರ್ಮಾಣ ಮಾಡ್ತೊಂದು ಬರ್ತಾಳೆ ಈ ಒಂದು ಕೆಲಸ ಪರಿಮಳದ ಮಣ್ಣಿಗೆ ಬಂದಾಗ ವಾಕಾಲು ನಿಂಚೆ ಗಜವೂರ್ದಿಂದ ಆತನ ಮಸೂದಿನ ಗಂಡಲು ಹಚ್ಚಿ ಕೇಂದ್ರ ಕೆಬಿಲೈತಿ ಈ ಕಾಲುಳ್ಳ ಪೂರ್ವಕಾಲದ ಪದ್ಧತಿ ಅನುಕೂಲವಾದ ಯಶಮಾನಸ ಕುಟುಂಬದಕ್ಕಳು ಗುರ್ಕಾರ ಗುತ್ತರು ಒಂಜಿ ರಾಜ್ಯ ಸರ್ವೇರು ಒಂಜಿ ಕರೆತಕ್ಕಳು ಕಟ್ಟಿಕೊಡು ಬಲಿವಾನೆ ಮಲ್ಪಡು ನಿನ್ನ ಬರುಬಲ್ಕೆ ಒಂಜಿ ಕರೆತುಕೊಡು ಒಂಜಿ ಕರೆತ ಬರುಬಲ್ಕೆ ಈತುಕೊಡೊಂದು ಮಲ್ಪಾಯಿರಂಜಿನ ಮನ ಕುಡಿಯರು ಕೂಟ ಪೊತ್ತಾಯ ಜಬಳಾಯಿ ಗುಂಡದ ಬಾಗಿಲು ಕುರುಕಾದು ಕುರಿಕಾರ ಗುತ್ತುಡು ನಿಂತು ಮಾಣಿಚಿರುಗಳು ಜಬಳಾಯಿ ಪಾಲ್ ಬಂಡಾರ ಪತ್ತಿ ಬಲಿ ಕೆತ್ತಿ ಬಂಡಾರ ಅವರ ತಪ್ಪನಾಗ ಸುರಿಯುವರೆಗೆ ಬಾಲಕುಮಾರತಿ ಮೂಲ ಮೈಸಂದಾಗ ಕಟ್ಟಾಯ ಗೋಲ ಗೋಪಾಯ ಗಗ್ಗರ ಬಿರ್ಪಾಯಿ ನೇಮ ಅವೇದ ಬಿರಾಡ ಬಿಲಿಬುದು ಚಾವಣಿಗೆ ಗೊರ್ಪಾಯಿ ಎಣ್ಣೆ ಮೀಪಾಯಿ ನೀರು ಲೆಪ್ಪಾಯಿ ಬೀರ ಕಟ್ಟಾಯ ಗೋಲ ಮಾಯ ಪರಿಪೂರ್ಣ ಮಂಡಾರ ಸ್ವೀಕಾರ ಬಂತಲ್ಲ ದೋಷದೋಷಣಗಳೆಲ್ಲ ಬರುವಾರದ ಗಗ್ಗಲಿಕ್ಕಿರು ಬತ್ತ ಇರುವಾಡ ಅಗ್ನಿವಶರ ಮುತ್ತಾರದ ಹರಿಕುಡುದಾಯ್ತ ಸಿರಿಕುಡುದು ಸಿಂಗಾರ ರುಂಡದ ಮಿತ್ತು ರುಂಡನ ಧಾರಣ ಮಂತ್ರ ಮತ್ಪಂಚಿನ ಪೊರ್ತು ಈ ಪೊರ್ತುಲ ಅನೇಕ ದರದ ಹೆಚ್ಚಿ ಕಡಿಮೆ ದಶದೋಷ ತುಣಿಮಾನಲ್ಪುಲ ಈ ಪರಿಮಳ ಮಂಡದ ಬರಟಂಡಲ ಗ್ರಾಮದೇವರ ಚಿತ್ತೂರು ಬದಲ ಗ್ರಾಮದೇವನ ಅನುಗ್ರಹ ಬದಲ ಹಿರಿಯಾಕಲ ಧರ್ಮನ ಬದಲ ಮಿತ್ತು ಸ್ವಾಮಿನ ಚಿತ್ತು ಭೂಮಿನ ಚಿತ್ತರು ಬದೊಂದು ಅಜಿತಿ ಆಕಾಶ ಬುಳ್ಳ ಪಲಪಾತಳ ದೇರುಂಡ ತಲಪಾತಳ ಬುಲ್ಲ ಮುಗಮೂತಿಡಾವಲ್ಲ ಮುಗಮೂತಿಡುಬುಲ್ಲ ಒಂಜಿ ಕರೆತ ಭಕ್ತಿಡಾವಲ್ಲ ಒಂಜಿ ಕರೆತ ಭಕ್ತಿಡುಬುಡ ಅಕುಲ್ ಬತ್ತನ ಭೂವರಿಡಾವಲ್ಲ ಅಕುಲ್ ಬತ್ತನ ಭೂವರಿ ಬುಳ್ಳ ಗೋಪಾಯ ಗಗ್ಗರುಡು ಐದ
ಆಹೋ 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 ಹೋ ಹೋ
ವರ್ಷ 16 ತಿಂಗಳು ಸಂಚಿತ್ತನ ಪುತ್ರರು ರಾಜ್ಯ ಪೋಪಿನ ಭಸ್ಮ ನಾಮವನ್ನು ಪಡೆಯುವುದು ಧರ್ಮದೈವ ಮಲ್ಪವನ್ನು ಭಕ್ತರನ್ನು ಕಟ್ಟಿ ಅತಿ ಅಪ್ಪನ ಈ ಕೊಟ್ಟುದು ಎಲ್ಲ ಮೂರ್ತಿಯ ಪಡೆಗಳಂತ ಸಂಚಿತ್ತನ ಕಟ್ಟಿನ ಹುಟ್ಟು ಕಟ್ಟಿಕೊಂಡ್ರೆ ಶಾಲೆಯ ಬರಿತು ಬರಲಿ ಅಜ್ಜಪ್ಪನ ವೇರು ಬರಲಿ ಕಟ್ಟು ಅದು ಬರ್ತಿ ಊರಿಂದ ಬಂಡೆ ದಾನೆ ನೀರಿಗೆ ದಾನೆ ನೀರಿಗೆ ದಾನೆ ಎಲೆಗಾಯಿ ಗುತ್ತು ಅಂಡಲಿಗೆ ದಾನೆ ಬರುವ ದಾನೆ ಅನ್ನಾಜಿ ಗುತ್ತು ಮತ್ತೆ ನಂಗಡ ಓಮ ನೇಮ ದಾನೆ ನಾನು ಗೆದ್ದಲ್ಲೆ ಹೊರಗಡೆ ಗುತ್ತು ಇವರ ಜನನ ಜನನ ಗುತ್ತುಗು ನನ್ನ ಗೋತಂದು ಯಾರು ಬಂಡೆ ನಾನು ಗುತ್ತುಂಡು ಉನ್ನದ ಈಗ ಗುತ್ತುಗು ಯಾರು ಬೋತೆ ಬಂಡೆ ದಾನೆಂದು ಎದಡಿ ಗುತ್ತುಗು ಚೌಕಟ್ಟು ದಾನೆ ಒಮ್ಮ ನೇಮಂದು ಚಿತ್ತಡ ದಾನೆಂದು ಐದು ಬೇಕೆಂದು ಇದರ ಗುತ್ತುಗು ಪಾಪ ಶೆಟ್ಟೋಡ ಒಮ್ಮ ನೇಮಂದು ಚಿತ್ತಡ ದಾನೆಂದು ಚಿತ್ತ ದಿನೊಂದು ಸೇರಿಸಿ ಬಂಡಾರ ಚೌಕಡಿ ಬಂಡಾರ ಕೆಂಪಿ ಬಂಡಾರ ರೂಪಾಯಿ ಎಣ್ಣೆ ರೂಪಾಯಿ ಬೀರ ಸಣ್ಣ ಸಾರಥಿ ಪಾಪ ಪುಣ್ಯ ಒಂದು ಕೊರತೆ ಸುಣ್ಣ ಬಣ್ಣ ಏನು ದೊಡ್ಡ ಬಟ್ಟೆ ಬಟ್ಟೆ ಕಾಲತ್ತೆ ಕಟ್ಟಿ ವರ್ಷದಂತೆ ಮೆಚ್ಚಿ ವರ್ಷ 16 ತಿಂಗಳು ನಿಖಲು ಮಲ್ಪವನ್ನು ಭತ್ತವನ್ನು ಕೊಟ್ಟು ಮತ್ತೆ ಹಬ್ಬಕ ಅಂಚಿತ್ರ ಕೊಟ್ಟು ಅದರ ನೇರ ಉತ್ತಮದ್ರಾಲ ಪಟ್ಟರು ಅಂಚಿತ್ರ ಕೊಟ್ಟರು ಮಾಲಿಂಗೇಶ್ವರ ದೇವಿಯರನ್ನು ತುಂಬುದಿ ಒಂದು ರಾಮುಡು ಬಣ್ಣದ ಸಮನ ದೇವಿಯರನ್ನು ತುಂಬುದಿ ಒಂದು ಅಂಚಿತ್ರ ಕೊಟ್ಟರು ನಾಗಬ್ರಹ್ಮೇರನ್ನು ತುಂಬುದಿ ಒಂದು ಇನ್ನಂಚಿತ್ತಿನ ಫಲಭಾಗರು ಧರ್ಮದೇವ ಪರಮಂದ ಅನ್ನು ತುಂಬುದಿ ಒಂದು ಯಾನ್ ಮನೆ ಮೆಚ್ಚವನ್ನು ಭತ್ತವನ್ನು ಕಟ್ಟು ಮತ್ತೆ ಔತಪ್ಪಣ ಗಂಚಿತ್ತಿನ ಪುತ್ರನ ಕುಟ್ಟಾರ ಗುತ್ತು ಅನ್ಪಣ ಮಾಪ ಶೆಟ್ಟು ಅನ್ನ ಸಂಸಾರವನ್ನು ತುಂಬುದಿ ಒಂದು ನಾಲು ಬರ್ಕೆ ಕುಟ್ಟಾರ ಗುತ್ತು ಅಂಚಿತ್ರ ಪುತ್ರ ಉಪ್ಪದ ಗುತ್ತು ಅನ್ಪಣ ನಾಲು ಗುತ್ತು ತುಂಬುದಿ ಒಂದು ಮಾಯ ಮನೆ ಮೆಚ್ಚವನ್ನು ಭತ್ತರನ್ನು ಕಟ್ಟೆ ಅನ್ನ ಅತಿ ಹಬ್ಬದ ಈ ಪೊಟ್ಟು ಪ್ರಕಾರ ಅಂಚಿತ್ರ ಪುತ್ರ ಮೊಯ್ದು ಮೂಲೆ ಲಕ್ಕಡಿ ಸತ್ಯಪೀಠಿಗೆಯನ್ನು ತುಂಬುದಿ ಒಂದು ಬರ್ಕೆದ ಕಟ್ಟಡು ಬರ್ಕೆಯನ್ನು ತುಂಬುದಿ ಒಂದು ಅವ್ವ ಬರ್ಕೆ ನಿಖಲ ರಟ್ಟೆ ಬರ್ಕೆ ನಾಲು ಬರ್ಕೆಯನ್ನು 10 ಬರ್ಕೆಯನ್ನು ತುಂಬುದಿ ಒಂದು ಸತ್ಯಜೇಟಿಗೆಯನ್ನು ತುಂಬುದಿ ಒಂದು ಆವರ್ತಕನ ಬೇರೆ ಮಾಯ ಮಲ್ಪವನ್ನು ಭತ್ತವನ್ನು ಕೊಟ್ಟು ಅತಿ ಅಪ್ಪಗ ಈ ಪೊಟ್ಟು ಪ್ರಕಾರ ಅಂಚಿತ್ರ ಪುತ್ರ ಮೂಜಿಯ ಬಣಗಳು ಹಾಂತರ್ಕದ ಗುತ್ತು ಮತ್ತೊಂದು ಯಾನು ಅಂಡಯಾಲ ಗುತ್ತುಕು ನೆಲವನ್ನು ಬೈದನ ಧರ್ಮದೈವ ಒಂಜಿ ಪೀಲಿನ ಅನಂತ ಅವಳು ಒಪ್ಪಿದ್ದು ಒಂಜಿ ಪೀಲಿನ ಅಂಡಯಾಲ ಗುತ್ತುಡು ಒಪ್ಪಿದ್ದು ಕೊಪ್ಪಲ್ತ ಬಾದೆ ಉಮಾನ ಗುಡ್ಡೆ ಮಲ್ಪವನ್ನು ಭತ್ತವನ್ನು ಕಟ್ಟು ಅಲ್ತವಕ್ಕ ಭೂತ ಕಾಯರಿಗೆ ಅನ್ನ ಪ್ರತಾಮುಡು ದಿಷ್ಟಿರಿ ಇದು ಎಂಕು ತೋಜಿನ ಅಂಚಿತ್ರ ಕೊಟ್ಟುಡು ಕುಟ್ಟಾರ ಅತ್ತ ಅಪ್ಪಾಗ ಅಂಚಿತ್ರ ಕೊಟ್ಟರು ಭೂತ ಕಾಯರಿಗೆ ಬಂದದ್ದು ಎಂಕು ತೋಜಿನ ಅಂಚಿತ್ರ ಗುತ್ತು ಬೋಡು ಪಡ್ಪಣ ನಾಮಳೆ ಪಡ ಒಂದು ಕುಟಾರ ಗುತ್ತುಗು ದಿಷ್ಟಿ ಬಾಡ್ದು ಹಡಗು ತನ್ನ ತಾವುದಿಲ್ಲ ಮನ್ಪಣ ನಾಮನು ಪಡೆ ಒಂದು ಇನಿ ಮುಟ್ಟ ಈ ಮಣ್ಣು ಹಿಡಿದು ಬರ್ತದ ಯಾನ ಮಾಯ ಮನೆ ಮೆಚ್ಚ ಒಂದು ಭತ್ತನ ಕೊಟ್ಟು ಅಪ್ಪಗ ಈ ಬರ್ತ ಕಾಲದ ಕಟ್ಟು ಸತ್ತ ಮೆಚ್ಚಿ ಗುತ್ತುಗು ಬಂಟೆ ಕಮ್ಮಳಾಗ ಬಾರ ಹಿರಿಯಾಕಲು ಮತ್ತೊಂದು ಬೈದ ಕಟ್ಲ ಪ್ರಕಾರಡು ಆವರ್ತಕನ ಬೇಲಿನ ಹಿನಿ ಮುಟ್ಟ ಕರೆ ಕಟ್ಟಿನ ಮಂತ ದುಮ್ಮುದಿ ಒಂದು ಇಡೀ ಕರೆಟ್ ಮಂತ ಕರೆತ್ತ ದೀವ ಪಂಪಿನ ನಾಮನು ಪಡೆ ಒಂದು ಇನಿ ಮುಟ್ಟ ದುಷ್ಟೇರೇನು ಕಂಕನೆ ಬರ್ತದ ಭಕ್ತೇರೇನು ಮನಂಕಣೆ ಮತ್ತದ ಈ ಕರೆಟ್ ಯಾನುಲ್ಲೇ ಪಂಪಿನ ಭಾಷೆನ ಕೊರೊಂದು ಬೈದನ ಯಾನ ಧರ್ಮ ದೀಪ ಅದೇ ಅಪಗ ಪೂಪನಕಲೆಗೆ ಎನ್ನ ಅಂಚಿತ್ತನ ಪಿಲಿತ ರೂಪನು
ಕಂಡು ಕೊಲೆನ ಅಂಚಿತ್ರ ಕೊಡ್ತಿರೋ ದೆಂಗದಿ ಇದು ಏರು ಅನಚಾರೋಗ ಬರ್ಪೇರ ಯಾನ್ ಅಂಚಿತ್ತನ ಬಾಳನೋಗು ದುಡಿದಿ ಇದು ಕೊರೆತೊಂದು ಬರ್ತದ ಯಾನ ಮೂಜೀರ ಬಡಗದ ಹಾತೆಡ್ಕತ ಗುರ್ತೊಂದು ಬರ್ತೊಂದು ಯಾನ ಮಾಯಮನ ಮೆಚ್ಚವನು ಬೈತನ ಯಾನ ಧರ್ಮ ದೈವ ಸೆಟ್ಟಿ ಮೇಲೆ ಅತಿ ಹಬ್ಬಗ ಈ ಪೊರ್ತು ಪ್ರಕಾರಡು ಇನಿತಾತತಿ ನೋಟು ಮಲ್ತಿಂಚಿ ಎತ್ತಿಂಚಿ ಗುಂಡಾದ ಬಾಕಿಲು ಹೌತಪ್ಪನಗನ್ನ ಮಲ್ತಿಂಚಿ ಎಂಕ ಪ್ರತಿಬಿಂಬ ಅಂಚಿತ್ರ ಅಭಿಷೇಕ ಹೌತಪ್ಪನಗ ಹೆಣ್ಣ ನೂಲು ಪಾಲ್ನ ಬಟ್ರೇನು ದುಮ್ಮದಿ ಇದು ಎನ್ನ ತಾವುಡ್ದು ಜಪಡಂಚಿ ಆಲ ಬಲಂಕಿ ಸರ್ವ ಬಿರ್ದುಡು ಏರಿಂಚಿ ಬಂಡಾರ ಒಂಜಿರೋಪೋಡ ಬತ್ತದ ಬತ್ತಿ ಮಾನೆಚ್ಚಿಡು ಬತ್ತದ ಎನ್ನ ತಾವುಡು ದುನ್ನ ಬಣ್ಣ ವಿಷಾಮೂರ್ತ ನಿಖಿಲಿನ ನೂಲು ಪಾಲನ ದುಮ್ಮದಿ ಇದು ಕೇಳುದು ಬತ್ತನಗಳಿಗೆ ಅವು ತಪ್ಪನಾಗ ಭೂತಕಾಯರಿಗೆ ಬತ್ತದ ಆಲ ಬಲಂಕಿ ಸರ್ವ ಬಿರ್ದುಡು ಕಂಠ ತೆಂಬಾರಿಡು ಸತ್ಯ ಜೀಟಿಗಿಡು ಈ ಮಣ್ಣಿಗೆ ಬತ್ತದ ಕರೆ ಕಟ್ಟನ್ನು ದುಮ್ಮದಿ ಇದು ಎನ್ನ ವರ್ಷದ ನೇಮವನ್ನು ಜೊತೆ ಬತ್ತನ ನೀವು ಅವು ತಪ್ಪನಾಗ ಅಂಚಿತ್ರ ಬಲ್ತರ ನಿಖುಲು ದೀಂಚಿ ದಿನಮಾನ ಅವು ತಪ್ಪನಾಗ ನಿಖುಲು ಕಾಡಿಂಚಿ ಸಾರಿ ಪಂಚಾಂಗ ಅವು ತಪ್ಪನಾಗ ಪಾಲದ್ದ ಕಟ್ಟು ವರ್ಷದ ಮಿಚ್ಚಿ ಅವೇ ದಿನಕ್ಕೆ ಮಲ್ಕೊಡು ಬಂಪರ ನಿಖಿಲ್ನ ನಿರ್ಣಯ ಪ್ರಕಾರ ಮತ್ತೊಂದು ಬತ್ತನ ಗಲಿಗೆ ಅವು ತಪ್ಪನಾಗ ಅಂಚಿತ್ರ ಮೂಜೀರ ಪರಂಗಡ ಹಾಂತೆಡ್ಕದ ಗುರ್ತನು ಬತ್ತೊಂದು ಅಂಚಿತ್ನ ಕೊಡ್ತುಡು ಮೂಲ ಮೈ ಸಂದಾಗ ನಡಪವನ್ನು ಬತ್ತನ ಕಟ್ಟು ಕಟ್ಟುಬೇಕಾರು ಅಂಚಿತ್ರ ಕೊಡ್ತನು ಒರುವಾರ ಬತ್ತದ ಬಾಲಕುಮಾರಿ ಬತ್ತದು ಉಣ್ಣಿಕೊಂಡೆ ಪೇರಿನ ಬತ್ತೊಂದು ಹ್ಯಾಕ್ ಶೀಕಾರ ಮತ್ತೊಂದು ಕರೆಕ್ಕೆ ಅನುಲ್ಲ ಬಂಟಿನ ಬಾಸಿನ ಕೊಡೊಂದು ಬತ್ತನ ಕಟ್ಟು ಅವು ತಪ್ಪನಾಗ ಮೂಜೀರ ಪರಂಗದ ಹಾಂತೆಡ್ಕದ ಗುರ್ತನು ಬತ್ತೊಂದು ಈ ಮಣ್ಣಿಡು ಅಂಚಿತ್ರ ಕೊಡ್ತುಡು ಯಾನುಂಡಾಯಿನ ಕೊಡ್ತುಡು ಉಂಡಾಯಿನ ಕೊಡ್ತುಡು ಕೊಡ್ಪೈ ಎಣ್ಣೆ ಎಪ್ಪೈ ವೀರ ಕಡ್ಪೈನೆ ಕಟ್ಟೈ ನೇಮ ಕಟ್ಟೈ ನೇಮೋಡಿ ಆನು ಉಂಡಾಯಿನ ಒಂಜಿ ಹೊರ್ತು ಉಂಡಾಯಿನ ಕೊಡ್ತುಡು ಗುತ್ತುಕು ಬಟ್ಟೆ ಕಮಲಗ ಬಾರ ಹಿರಿಯಕ್ಲ ಮಲ್ತೊಂದು ಬೈದಿನ ಕಟ್ಟ ಪ್ರಕಾರಡು ಸಿರಿ ಒಲಿ ಕಟ್ತದ ಧರ್ಮ ದೀವೊಲಿಗೆ ನೇಮ ನೆರಿ ಕಟ್ಕೊಂಡು ಬತ್ತನ ಒಂಜಿ ಕಟ್ಟು ಅದ ಅಪಗ ಅಣಿ ಕೊಟ್ಟದ ಐತ ನೇಮೋಡು ಸಿರಿ ಸಿಕ್ಕಿಂಗಾರ ಪೊರ್ಲು ಮಲ್ಪೋದು ಬತ್ತನ ಕಟ್ಟು ಅಪಗ ಈ ಪೊಟ್ಟು ಅಡಕದ ಪಾಲೆ ತೋಟದ ಪೂವು ಮಣ್ಣದ ಕೂಚಿಡಿ ಹಿರಿಯಕ್ಕಲು ಭೂಮಿಗೆ ಬಿಟ್ಟಿ ಆಕಾಶೋಗ ಹೋಗಿ ಆದ ಕೋತೆ ಇರುತ್ತಲ್ಲ ಮಣ್ಣನ್ನ ಜೀವನದಲ್ಲ ಕೊಡುತ್ತೆ ಜೀವ ಅದ ಅಪಗ ಮಾಯಾ ಬಂಟಿನ ಉಂಟ ಬಲ್ಪ ಒಂದು ಬತ್ತನ ನಂಡಲ ನಿಕ್ಲಿಗೆ ಕರೆ ಕಟ್ಟಕ್ಕೆ ಧರ್ಮದ ವಾಕ್ಯನ ಕೋರ್ದು ಏರಿ ಈ ಮಣ್ಣಿಗೆ ಮಂತ ಎಟ್ಟೆ ಮಲ್ಪಡುದು ಮತ್ತೊಂದು ಬೈತೇರ ಹಾಗೆ ಎಟ್ಟೆ ಮಲ್ಪೋದಿಂಗ್ಲು ಗುಲೆಪೋದು ಪೋತನೆ ಆನ ಧರ್ಮ ಜೀವಯ ಅಪಗ ನನಗುಲಂತೀನಿ ಈ ಮಣ್ಣು ಎಂಗ್ಲು ಪರಿಮಿಯನ್ನ ಅಂಡ ಮಣ್ಣದ ಪರಿಮಾಣದ ಎಂಕ್ಲಿಗೆ ಗಂಧ ತಿಕ್ಕು ಪಂಪುನ ಬತ್ತೇರಿ ಮತ್ತೆ ಈ ಮಣ್ಣು ಆವರ್ತಕನ್ನ ಬೇರೆ ಮಲ್ಪೊಂದು ಬರ್ತನ ಕೊಟ್ಟು ಅದೇ ಬಸರಣ್ಣರೇ ಅಪಗ ಈ ಪೊರ್ತುಡು ಅಂಚಿತ್ರ ಪೊರ್ತುಡು ಯಾನು ಕೇರ್ನಾಗಲಿಗೆ ಎನ್ನ ರುಂಡದ ಮಿತ್ತು ರುಂಡೋನು ತಾನಿಗೆ ಒಂದು ಬದಿಕಾರುಡು ಆ ಒಂದು ಬತ್ತನಗಳಿಗೆ ಅವು ತಪ್ಪನಾಗ ಗಗ್ಗಾರ ದಿಚ್ಚಿನ ಬರ್ತದೆ ಅಂಚಿತ್ನ ಪೊರ್ತುಡು ಅಗಿನಿಲಿ ಬತ್ತೊಂದು ನಿಖಲಿಗೆ ಬೋಡಾಪನ ವಿಚಾರನು ಕೊರೊಂದು ಬತ್ತನ ಈ ಸಮಯ ಈ ಪೊರ್ತು ಪ್ರಕಾರಡು ಯಾನಕ್ಕೆ ಎಣ್ಣಗಲಿಗೆ ಹಿಂಚ ಮಿತ್ತು ಕೊಲ್ಪು ಮಿತ್ತು ತಂಕು ವಿಷದೋಷ ಪಾಪ ಪುಣ್ಯ ಕೊಂದು ಕೊರತೆ ಉಣ್ಣ ಬಣ್ಣ ಬದುಕುಪಿಗೆನ ಸ್ವಾಮಿ ಬಿಲಿಭೂತ ಬಿಲಿ ಚಾವಂಡಿ ನಾಡು ದೈವ ನಾಡು ಬಿಲಿ ಅನ್ನಲ್ಲ ನಾಡಕ ಬನ್ನಕ ದೈವ ಅಂತ ಆರಾಧನೆ ಮಾಡ್ಕೊಂಡು ಸತ್ಯ ರಾಜ್ಯೋಗ ಬೋನಕ ರಾಜ್ಯದ ದೈವ ಗುತ್ತುಕು ಬೋನ ಗುತ್ತು ದೈವ ಕರೆಕ್ ಬೋನಕ ಕರ ದೈವ ನಾಮಾಕಿದಾನೆ ಮತ್ತೊಂದು ಬರ್ತಾರಲ್ಲ ಈ ಒಂಜಿ ಮಾರಿ ದೊಂಬದ ಬಲಿತ ಪುಣ್ಯದ ಮಣ್ಣ ಧರ್ಮದಟ್ಟು ವಾಕಾಲುಡು ಕದೆ ಉಳ್ತನಿಲ್ಲ ಅದು ಒಂಜಿ ಕಾರಣ ಕಾತರಕ್ಷಣೆ ಮಲ್ತೊಂದು ಬೈದನ ಅಕುಲ್ ಕೊರ್ಪುನ ಸಿರಿಸಿಂಗಾರದ ನೇಮನ ಹಸ್ರಾಂತಿದ ಕಟ್ಲೆನ ಸ್ವೀಕಾರ ಮಲ್ತೊಂದು ಮನುಷ್ಯ ಮಾತ್ರ ಗೋಚರ ಮಲ್ಪರ ಸಾಧ್ಯ ಈ ಕಾಲೊಡ್ಲ ನೀನು ಕಟಿಗೋಡು ಬಲಿಬಾರನೆ ಮಲ್ಪೋಡು ನಿನ್ನ ಪೊರು ಬಲ್ಕೆ ಒಂಜಿ ಕರೆದು ಓಡು ಒಂಜಿ ಕರ ಈತು ಓಡುದು ಮಲ್ಪಾಯಿ ದಿನಮಾನ ಕುಡಿ ಕೂಟ ಅಂಚಿತಿ ಬೊಡ್ತುಡು ಮೂಲ ಮಸ್ತಂದಾಗಿ ಬುಡಿಸಿ ನೇಮನ ಅರ್ಪಣೆ ಮಲ್ತದು ನಿಕ್ ಕೊರಿಂಚಿ ಸಿರಿಸಿಂಗಾರದ ನೇಮ ಒರುವಾಡು ಮಮ್ಮಾಯಿ ದೇವರನ್ನ ಬೇಟಿನ ಮಲ್ತೊಂದ ಕುಂದು ಸೇವನ ಅರ್ಪಣೆ ಮಲ್ತೊಂದು ಇತ್ತದ ಪುಡ್ತು ರುಂಡದ ಮಿತ್ತು ರುಂಡನು ಧಾರಣೆ ಮಲ್ತೊಂದಲ್ಲ ಅಂಚಿತಿ ಬೋಡಿತಿ ಅಭಯವಾಕ್ಯನು ಕೊರ್ದಿತ್ತದ ಪುಡ್ತರು ವಿಷಾನಾಮೃತನ ಎಡ್ಡೆನ ಹಾಲ ಪೂರ್ವನಾಪನ ದುನ್ನನ ಬಂಧನ ಮಿತ್ತು ಕೊಲ್ತು ಬೋವ ತಿತ್ತು ದಂಕುದು ಬೋವನ ರೆವನಕು ಬೋಡ ಅದಕ್ಕೇನುವ ಅಂಜಿತ್ತನ ಮದಿಪುದು ಹಿರಿಯಾಕುಲ ಮದಿದ್ದೆ ನೆಂಗಳೆಲ್ಲ ಮದಿಪರ ಸಾಧ್ಯ ಅಂಜಿತಿ ಒಂಜಿ ಕರೆತಗಡ ಭಕ್ತಿ ಉಂಡು ಶಕ್ತಿ ಉಂಡು ಅಂಜಿತಿನ ಪೊರ್ತದ ಪೊರು ಬಲ್ಕದ ನೇಮದು ಓಡು ಕುಲುದು ಒಂದಿನ ಗಂಧ ಭತ್ತೋಡು ಸೇರಿಂಚಿ ಒಂಜಿ ಕರೆ ಅಂಜಿತಿ ಈ ಪೊರ್ತುಡು ವಿಷ ಅಮೃತ ಇತ್ತನಲ್ಲ ವಿಷವನ್ನು ತಟ್ಟಬಾರದು ಅಮೃತವನ್ನು ಕೊಡಬಾರದು ಮೇಲು ಕಾಲಗಳು ಆವರ ತಕ್ಕ ಮೇಲಿನ ದೇವೆಲ್ಲ ಇಲ್ಲ ಪುಲ್ಲು ಮಲ್ಪ ಆಡ್ಕೊಂಡು ಮೇಲು ಕಾಲಗಳು ಕರೆ ತಕ್ಕ ಬೆಳಗ ಈ ಬೆಳಗಲ ಅಂದೇನು ಸತ್ಯದ ನುಡಿ ಸಾಯದ ಅನುಗ್ರಹ ಮಲ್ಕೊಂಡು ಅಂದ್ರೆ ಇಳಿಜಾವಣಿನ ಒಂಜಿ ಕರೆತ ಪರವಾದ ಪ್ರಾರ್ಥನೆ ಅದನ್ನೇ ಅಪ್ಪಗ ಕಾರ್ಯ ಕುಂಜಿ ಕಾರಣ ಬೋಡಿಗೆ ಕಾರಣದಂತೆ ಕಾರ್ಯ ಕುಂಜಿಗೆ ಸತ್ಯ ಅಪ್ಪಗ ನೆವನ ಕುಂಜಿ ಮರಣಗೆ ಅಪ್ಪಗ ಕಾರ್ಯ ಕುಂಜಿ ಕಾರಣದಂತೆ ವಾ ಕಾರ್ಯ ಎಲ್ಲ ಕೂರ್ದು ಬರ್ತದೆ ಅದೇ ಚೆಟ್ಟಿವಲ್ಲ ಅಪ್ಪಗ ಗುತ್ತುಗು ಬಂಟೆ ಕಮ್ಮಲಗ ಬಾರ ಮಲ್ತದನಿಗೆಲ್ಲ ಗುತ್ತು ಮಡ ಆಸ ನೋಡಿ ಈಗ ಮಲ್ತದ ಬೈದಾರ ಅಲ್ಲ 14 ಕಟ್ಟದ ದೈವ 14 ಗಡಿ ಮಲ್ತೋನ್ ಬತ್ತರಣ್ಯನ್ನ ಕಟ್ಟು ಅತ ಅಪ್ಪಗ ಈ ಪೊರ್ತು ಪ್ರಕರಣ ಬ್ರಹ್ಮಗೆ ಬ್ರಹ್ಮಮಂಡಲ ನಾಗಗೆ ನಾಗಮಂಡಲ ಅಪ್ಪಗ ಬ್ರಹ್ಮಾಭಿಷೇಕ ಪಂಪೋನ್ ಬತ್ತನ ದೇವೇರಿ ಕಂಚಿತ್ತ ನಮಗೆ ಸುತ್ತು
ಅಪ್ಪಗ ಈ ಪೊತ್ತುಡು ಅದು ಪತ್ತಾಜಿ ಕುಲೊಟ್ಟು ಬ್ರಹ್ಮ ಕುಲೊಟ್ಟು ಮೇಲಾಯಿನ ಕುಲ ಜಗತ್ತುಡು ಬಣ್ಣಗ ನಾಗಡ್ಡ ಬಕ್ಕ ನಿಕ್ರು ನಾಗಾಗ ಬೇರೆ ಬೈಪು ಬಣ್ಪವನ್ ಬರ್ತವನಿ ಸತ್ಯ ಅದೇ ಅಪ್ಪಗ ಈ ಪೊಂತು ಪ್ರಕಾರಡು ಧರ್ಮದೇವ ಇಂಗ್ಲಿಗೆ ಪಂಜಿಡಿ ಜನನ ಬಿರಿಟ್ಟು ಮರಣ ಉಜ್ಜಿರಕಾಯದ ಸತ್ಯ ಆದ ಪೋಯನ್ನಲ್ಲ ನೇವನಗೂ ಮಾತ್ರ ಎಂಕಲಡಕ್ಕೆ ಅಪ್ಪಗ ನೆಂಕ್ಲೆಗದಾದ ಬಣ್ಣನಾಂಡ ನಿಕ್ಲೆಗೆ ವಿಷಾಮೂರ್ತ ಬಣ್ಪಿನದ ಆಲೈಚಿ ಅಪ್ಪಗ ಕಾರಣಗೂ ಮಾತ್ರ ಕೇನು ಅಪ್ಪಗ ಅಂಚಿತ್ತನ ಕೊಟ್ಟು ನೆಂಕ್ಲೆಗೆ ರಂದಾನದ ಕಟ್ಟೆಯನ್ನು ಕೊತ್ತ ಈ ಕಟ್ಟೆಡುಕೊಳ್ಳಾದ ಸಂಸಾರನು ಅಂಚಿತ್ತನ ಕರೆಕಟ್ಟನ ಮಾಂತ ಬತ್ತೇರಿನ ಒಟ್ಟುಗು ಪಾಡದು ನಿಕ್ಲು ಉಂಡಾಯಿನ ಗಲಿಗೇಡು ವಿಷಾಮೂರ್ತ ಬಣ್ಪಿನ ಉಂಟು ಅಪ್ಪಗ ರಾವು ಕಾಲ ಗುಳಿಗ ಕಾಲ ಬಣ್ಪಿನ ತೀರ್ಮಾನ ಪ್ರಕಾರಡು ಎಂಕ್ಲೇನ ಪೀಠವನ್ನು ಕೊರದು ಪೀಠದ ಲೆಕ್ಕಾಚಾರಗಳು ನಿಕ್ಲು ಕೇನೊಂದು ಬರ್ಪನ ಗಲ್ಲಿಗೆ ಪಂಪನೆ ಇಲ್ಲ ಮದಿಪು ಅದೇ ಮದಿಪುನು ಉಲ್ಲಂಘನೆ ಮಲ್ಪಂದೆ ಧರ್ಮದ ವಾಕ್ಯನ ಕೊರದು ಆವರ್ತಕನ ಬೇಲೇನ ದೇವೇರ್ಲ ದೈವಲ್ಲ ಕರೆಂಟ್ಲ ಗುತ್ತುಡ್ಲ ಮಲ್ಪ ಒಂದು ನಿತ್ತದ ಮಂತ ಈ ಮನ್ನಡಿ ಇಂಚಿನ ಮಂತ ಆವಡು ಇನಿ ಮುಟ್ಟ ಬೊಲ್ಯಾದಿತ್ತನಿಗೆ ನನ್ನ ಬಂಗಾರ ಒಂದು ಬರ್ಪುಣಿಗೆ ಪಂಪನ ವಿಚಾರವನ್ನು ಕೊರದು ಧರ್ಮದೇವ ಧರ್ಮ ಪ್ರಕಾರ ಮೆರೆಪೊಂದು ಉಲ್ಲೇಖ ಬಂತ ಅದು ಕೊಟ್ಟೆ ಮಾಯ ಅವಡು ಗುತ್ತುನು ದುಮ್ಮುದಿ ಒಂದು ಶೇಖರ್ ಶೆಟ್ಟಿವಲ ಮಾಯ ಪಂಪನ ನಿಕ್ಲಿಗೆ ಏರೆಗ್ಲ ತೂವಾರ ತಿಕ್ಕದು ಅಪ್ಪಗ ದೇವಸ್ಥಾನ ಓಲುಂಡು ಒಡೆಗ್ಲ ದೇವಸ್ಥಾನ ಓಡು ಪಂಪಿನ ದಾಲಚ್ಚಿ ಅಪ್ಪಗ ಒಂದು ದೇವಸ್ಥಾನ ಮಲ್ಲ ಆದಿತ್ತಿನ ಬಾಕಿ ದೇವಸ್ಥಾನ ಮಾತ ಮಲ ಮಲ್ಲ ಸಿರಿ ಸಿಂಗಾರದ ಮತ ಪೋಡುತ್ತನ ಕೊರುಳಿ ಒಂದು ದೇವಸ್ಥಾನ ಉಡಾಲ್ದ ದೇವಸ್ಥಾನ ಎಡ್ಡೆ ಓಡು ಅತಿ ಅಪ್ಪಗ ಅಂಚಿತ್ತನ ಬಿಟ್ಟು ಮಾತ ಈ ಮಣ್ಣಡಿ ಕರೆ ಕಟ್ಟುಡು ಉಡಾಲ್ದ ದೇವಸ್ಥಾನ ಎಡ್ಡೆ ಹತ್ರ ಯಾನ್ನ ಈ ಮಣ್ಣಡಿ ಎಡ್ಡೆ ಒಂದು ಬರ್ತದೆ ಅಪ್ಪಗ ಅಂಚಿತ್ತನ ಪೊಟ್ಟುಡು ಒಂಜೊಂಜಿ ಕಿಚ್ಚಲಿ ಇತ್ತಿನ ನಡಲ ಒಂಜಿ ಪೊಟ್ಟುಡು ಕಿಚ್ಚಲಿಕ್ಕಿನ ತಕ್ಕದು ಎಡ್ಡೆ ಕಿಚ್ಚಲಿಕ್ಕಿನ ನಾಡು ಬರ್ತದ ಯಾನು ಬೊಳ್ಳುಡು ನೆಟ್ಟ ಗೊಬ್ಬುದು ನೆಟ್ಟ ನಲ್ತೊಂದಿತ್ತನ ಯಾನ ಮಾಯ ಅದೇ ಅಪ್ಪಗ ಏ ಬರ್ತ ಪ್ರಕಾರ ಅಂಚಿತ್ತನ ಪೊಟ್ಟುಡು ಭೂತಕಾಯರ ಪಂಪುರ ಸಾಮಾನ್ಯದ ಮಣ್ಣತ್ತು ಅಂಚಿತ್ತನ ಪೊಟ್ಟುಡು ಕಂಡು ಕೊಲ್ಲೇನು ಉಂಡು ಬೆಚ್ಚಿದ ಎಂಕಲು ಕೊನುಡು ಮತ್ತನ ನಂಡ ರುಂಡೋಡು ತೆತ್ತದ ಯಾನು ಅಕ್ಕನ ಚಂಡ ಮುಂಡೇರ ನಿಂಚ ನಾಶ ಮಲ್ದೇನ ಅಂಚನೆ ಮತ್ತೊಂದು ಬೈದವ ಯಾನು ಭೂತಕಾಯದ ಯಾನು ದೈವ ಚೀಪೆಡ ಬತ್ತಿನ ಅಗಲೆಗೆ ಚೀಪೆದ ಬೇರು ಕೊಡುದು ಸಕ್ಕರ ಪಾಡ್ದು ಚೀಪೆದ ಬೇರು ಕೊಡುವ ಬೈದನ ಯಾನ ಮಾಯ ಕೈಪೇಡೆ ಕೊಡ್ತುನ ಅಗಲೆಗೆ ಭೂತಕಾಯರ್ದ ಕಾಯರ್ದ ಬಿತ್ತನ ಈ ಮಣ್ಣಡಿ ಯಾನು ಕೊಡ್ತು ಇನಿ ಮುಟ್ಟ ಮಲ್ಪ ಒಂದು ಬತ್ತನ ಯಾನು ಧರ್ಮದೈವ ಅಪ್ಪಗ ಈ ಪೊತ್ತಿನ ಯಾನಕ್ಕೆ ಏನುವೆ ಹಸರಣರ ಪುತ್ತೂರು ದುಮ್ಮದೀವ ಒಂದು ಇಂಚ ಅರಿಪೋದು ಬಾರಾವ ಬಾರಪೋದು ಅರಿಯಾವ ಅಣಿಪಿನವಾಡು ನ್ಯಾಯಕ್ಕೆ ಓ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಪೂರ್ವಬೋಧ ಅಪೂರ್ವಾಂಡಲ ನಿಕ್ಲೆ ನಮ್ಮನು ಪೂರ್ವಾಂಡಲ ನಿಕ್ಲೆ ನಮ್ಮನು ಅಪೂರ್ವಾಂಡಲ ನಿಕ್ಲೆ ನಮ್ಮನು ವಿಷಾಂಡಲ ನಿಕ್ಲೆ ನಮ್ಮನು ಅಮೃತಾಂಡಲ ನಿಕ್ಲೆ ನಮ್ಮನು ಹಿರಿಯಾಕಲ ಕಟ್ಟಿ ಇರ್ತಕ್ಕೆಂಡ ಹೊರತು ನಿಗಿಪ್ಪರ ಬಲ್ಲಿ ಹೊಸತ್ತು ತೋಡಿಯರ ಬಲ್ಲಿ ಒಂಜಿ ಕರೆ ಸಂಸಾರ ಹತ್ತಪ್ಪ ಜೋಕುಲ ಅಂದ್ರೆ ಈ ಮಣ್ಣಗ ಮಣ್ಣಗ ಒಂಜಪ್ಪ ಜೋಕುಲ ಸೇರಿಸಿದ್ದೆ ಕೊಟ್ಟು ಈ ಪೊರ್ತುಡಿ ಗಡಿಯ ಇಡಿಯ ಅಥವಾ ಪೂರ್ವನ ಅಪೂರ್ವನ ದುನ್ನನ ಬಂಧನ ಯುಗೊಟ್ಟು ಬತ್ತು ಕೇಂದ್ರ ಎಂಗಳು ಮನುಷ್ಯ ಮಾತ್ರ ಮಧುಪರಾಸಿತ ಸಾಧ್ಯ ಅಂಜಿತಿ ಪೊರ್ತುಡು ಈ ಪೊರ್ತುಡು ಎಂಗಳು ಮದಿಪುಂದಾನ ಕರೆದ ಪ್ರಕಾರ ಕೇಂದ್ರ ಪೂರ್ವಬೋದು ಅಪೂರ್ವ ಅಂದೆ ಅಪೂರ್ವಬೋದು ಪೂರ್ವ ಅಂದೆ ಪೂರ್ವನೇ ಮಲ್ಪಾದ ಅಪೂರ್ವನೇ ಮಲ್ಪಾದು ಮೇಲು ಕಾಲು ಆನಿದ ಕಾಲುಡು ಎಂಟಿ ಪರಿಮಳದ ಮಣ್ಣಲ್ಲಿ ಬಿಳಿಚಾವುಂಡೆ ಮೆರೆತದ ಒಂದು ಕಾಲಿನ ಖಾತರಕ್ಷಣೆ ಮಾಡ್ತೊಂದಲ್ಲ ಈ ಕಾಲೊಡ್ಲ ನಮ್ಮಿನಗ್ಲಿಗೆ ಇಂಬುದ ರೂಪನು ಒಂಜಿನ ಗಂಧ ಮತ್ತಿನಗ್ಲಿ ಗಂಧದ ಅನುಗ್ರಹ ಮಲ್ತು ಕೊರಲ ಅಂದ್ರೆ ಎಂಗಳು ಬಿಳಿಚಾವುಂಡಿನ ಒಂದು ಕರೆತ ಬರವಾದ ಅಸರನ್ನರ ಮದಿಪುಣಿನ ಪಣ್ಣಂದ ಇನಿ ಮುಟ್ಟ ಯಾನ ಪಂಪಿನ ದಾಲತಿ ಬಿಂಚಂಡಿ ಸತ್ಯ ಎನ್ನ ಹಿರಿಯಾಕಲು ಅಸರಂಡರ್ನಕ್ಲು ಮದಿತೊಂದು ಬೈತನ ಕಟ್ಟಲೆ ನೀನ ಮದಿತೊಂದು ಬರೋನುಲ್ಲ ಅಪ್ಪಗ ದೈವಂಚ ಪಂಪನ ಎಂಗ್ಲೇಗ ಗೊತ್ತಿತ್ತರ ಒಂದು ವಿಚಾರಗಳು ಅಪ್ಪಗ ಐತ ಎಂಗ್ಲೇಗ ರುಚಿಲ ಗೊತ್ತುಂಡು ಐತ ಪೊರ್ಲುಲ ಗೊತ್ತುಂಡು ಪರಿಮಾಣಲ ಗೊತ್ತುಂಡು ಪಂಪನ ಈ ಲೆಕ್ಕಾಚಾರ ಅಪ್ಪಗ ಇನಿ ಮುಟ್ಟ ಆ ಅರಿ ಮಲ್ತನ್ನ ಅನ್ನಲ್ಲ ಇಡೀ ಕರೆಟ್ ಮಾತ್ರ ಅನ್ನದಾನವನ್ನು ಪಟ್ಟ ಭಾರತೀಯ ಅನ್ನಲ್ಲ ಐನು ಅಂಚಿತ್ತನ ಬಿತ್ತರ ದಕ್ಕದ ಐನು ನೇಜಿ ನಡದು ಐಟ್ ಕೆಯ್ಯಿ ಬುಲೇದು ಐಟ್ ಬಾರಾದ ಬಣ್ಣಲೇಗ ಪಾಡ್ದು ಅನ್ನದಾನವನ್ನು ಮಾತ ಈ ಪಟ್ಟವನ್ನು ಬರುವ ಪಂಪನ ಅದೇ ಭಕ್ತಿನ ಉಲ್ಲಂಘನೆ ಮಲ್ಪಂದೆ ಇನಿ ಮುಟ್ಟ ನಿಕ್ಲಿನ ಕರೆಕ್ಟ್ ಗುತ್ತು ಮೋನೆ ಪರ್ಕಂದೆ ಇನಿ ಮುಟ್ಟ ನಿಕ್ಲಿನ ಪೊಳ್ಳುಡಿ ಆನೆ ಮೆರೆಪ ಒಂದು ಬೈದಿನ ಯಾನ ಮಾಯ ಅಪ್ಪಗ ಈ ಮಣ್ಣಿಗೆ ಏರು ಮಂತ ಇಂಚಿತ್ತನ ಬತ್ತದ ಮಣ್ಣುಡು ಕೊರಿಮೇರ ಇನಿ ಮುಟ್ಟ ಯಾನ ಹಾಲ್ ಮಲ್ಪರ ಪುತ್ರ ಧರ್ಮದೀವ ಯಾನ ಏಪಲ ನನಗುಲ ಬುಡ್ಕುಜಿ ನಿಕ್ಲಿನ ಎಡ್ಡೆ ಮಲ್ಪೆ ಅಪ್ಪಣ್ಣ ಅಂಚಿತ್ತನ ಕೊಡ್ತುಡು ಕಷ್ಟವನ್ನು ಹೊಚ್ಚಿದು ಧರ್ಮದ ಬಾಗಿಲಿ ಜತ್ತು ಕೊರ್ತು ಧರ್ಮದೀವ ಮೆರೆಪ ಒಂದು ಉಲ್ಲೆಗೆ ಬರ್ಪಾದು ಕೊಡ್ತಾರೆ ಯಾನ ಗಡಿಪಾಡೊಂಜಿ ಕೊಟ್ಟು ಗಡಿಕ್ ಮಾಯದ ಗಡಿಕ್ ಜೋಗದ ಕಂದದಿ ಕೊಡುವೆ ಆವರ್ತ ಕನ್ನ ಬೇಲಿನ ಮಾಯ ಮಲ್ಲ ಕಪ್ಪುರೊಲೆ ಕನಲೆ ಕಪ್ಪುಲೇಕ
ಮಾಯದ ಗಡಿಗೆ ಜೋಗದ ಗಂಧದಿ ಉಳ್ವೆ ಆವರ್ತಕನ್ನ ತೀರಿ ಮಾಯ ಮಲ್ಪ ಮಣಿ ಮೂಜಾವೆ ಕಪ್ರೋಲೆ ಮಲ್ತಾರ ಅರೆ ಕೊಡ್ಲಿ ಕೊಡಿರ ಅರೆ ಕೊಡಿರ ಈ ಕೈ ಕೊಟ್ಟಲ್ಲ ಅರೆ ಕೊಡಿರ ಅಸರಣ್ಣರ ಗುತ್ತುನು ದುಮ್ಮುದಿ ಒಂದು ಕರ್ತುಲಿಗೆ ಕಪ್ಪಳಲ್ಲೇ ಬಣ್ಣದ ಕಂಚ ನೋಡಿಪಾವೆ ಮಾಯ ನೋಡಿಪ ಅದು ಕರ್ತುಲಿಗೆ ಕಪ್ಪಳಲ್ಲೇ ಬಣ್ಣದ ಕಂಚ ನೋಡಿಪಾವೆ ಕರ್ತುಲಿಗೆ ಕಪ್ಪಳಲ್ಲೇ ಬಣ್ಣದ ಕಂಚ ನೋಡಿಪಾವೆ ಮೂಜಿ ಸಟ್ಟಿ ಸಿಂಗಾರ ಬರಲು ಮೂಜಿ ಸಟ್ಟಿ ಸಿಂಗಾರ ಬರಲು ಸೂಡಿದ ಪಿಂಗಾರ ಅಂತಾರದ ತಿಲಕ ಧರ್ಮದೇವ ಕಾತೊಂಡೆಗೆ ಒಂದು ಪಾತ್ರ ಸತ್ಯವನ್ನು ಕೈ ಕೂಡದ ಧರ್ಮದೇವ ಧರ್ಮ ಪ್ರಕಾರ ಮೇರೆ ಪಂದುಲ್ಲೆಗೆ ಒಂದು ಪಾತ್ರ ಸೂಡಿದ ಪಿಂಗಾರ ಬಂಗಾತ ಪುಟ್ಟ ಸಂಖ್ಯೆ ಮತ್ತು ಕೊಟ್ಟ ಮಾಯ ಮೇರೆ ಪಾವೆ ಆ ಗಂಧ ಸೂಡಿ ಬರೋಣ ಗಂಧ ಸೂಡಿ ಗಂಧ ಸೂಡಿ ಬರ್ತದ ಮಂಡೆ ಬಿಡಗಟ್ಟೆ ಅರೆ ಕೊಡಿರೆ ಕೊಡಿ ಇವೆಲ್ಲ ಲಗ್ನದಲ್ಲೇ ಬರ್ಕೆ ಅವಡು ಅಪಗ ಬರ್ಕೆ ಬಂದ್ಪುರ ನಿಕನ ಮುಂಜೆ ಎದಕ್ಕೆ ರಡ್ ಅಟ್ಟತ್ತಿಲಕ ಅತ ಅಪಗ ಈ ರಡ್ಡಿಗೆ ಕೈ ಕೊಡ್ತೀನಿ ಅವಡು ಅಪಗ ಈ ಕೊಟ್ಟುಡು ಬರ್ಕೆಗೂ ಕೊಡ್ತೀನ ಅನುನು ಸೂಡಿದ ಗಂಧಗೂ ಧರ್ಮದೇವ ಧರ್ಮ ಪ್ರಕಾರ ಮೇರೆ ಪೌರ್ಣಿಗೆ ಮಲ್ಪ ಆರು ಕೊಡ್ತಾರೆ ಮಾಯ ಮೇರೆ ಆಡತ್ತೆ ಹಸರ ನೀರು ಅದರ ಪತ್ರ ಹಸರಣ್ಣರ ಇನಿ ಮುಟ್ಟ ಇನಿ ಪೋಯಿ ನೆಟ್ಟೆ ಬತ್ತ ನೆಟ್ಟೆ ಪೊಟ್ಟು ಮಲ್ಪರ ಬಿಡ್ತಾರ ಧರ್ಮದೇವ ಯಾನ ಮತ್ತೆ ಅಪ್ಪಗ ಮಂಚಿತ್ತಿನ ಪೋಯಿ ನೆಟ್ಟೆ ಬಂಗಾರದ ಪನ್ಪಾದ ಕಲಟ್ ಪಾಡ್ಯ ಬಿತ್ತಿನ ಯಾನ ಅವಡು ಧರ್ಮದೇವ ಕೊಡಮಂದಾಯ ಅವಡು ಅಣ್ಣಪ್ಪೆ ಅವಡು ಅಂಚಿತ್ತನ ಒಂಜಿ ಪೊಣ್ಣ ದೀವೋಲ ಅವಡು ಇರ್ನ ನಾಲಾಡಿ ನಿನ್ಯಾದೆ ಮೇರೆ ಪೂತು ಬೈತಿನ ಧರ್ಮದೇವ ಅಪ್ಪಗ ನಿಕ್ಕಲ್ಲ ಬಲಬಾಗೋಡು ಕಲ್ಲುಟ್ಟಿ ಇತ್ತೋಳು ನಾಡಲ್ಲ ಇನ್ನು ಮುಟ್ಟ ಎಂಗಲ್ಲ ಕುಲದೇವಿರು ಪನ್ಪರ ನಿಕ್ಕಲು ನಾಮನ ಪಡೆ ಒಂದು ಮನೆ ಮೆಚ್ಚೊಂದು ಬೈತಿನ ಧರ್ಮದೇವ ಅತ್ತೆ ಅಪ್ಪಗ ಇನ್ನು ಮುಟ್ಟ ಈರು ಆನಂದ ಪಂಪಿನ ಈರ್ನ ದಾಲ ಆಡಂಬರ ಇಜ್ಜಿ ದೀವೋರು ಮಲ್ಪ ಇರು ನನ್ನ ಕೊಡಮಂದಯ ಮಲ್ಪ ಎಡ ಮಾತ್ರ ಯಾನು ಮಲ್ಪ ಪಂಪಿನ ಭಕ್ತಿ ಅತ್ತೆ ಭಕ್ತಿನ ಉಲ್ಲಂಘನೆ ಮಲ್ಪಂದೆ ನಾಲು ರಾಜ ದಿಕ್ಕು ದೇಶ ಪೋಣಗ ತರದಿರ್ತಿ ಮೆರಪಾದು ಇನ್ನು ಮುಟ್ಟ ಬಂಗಾರದ ಪಣಪಾದೆ ನನಲ ಪಂಪಾವೆ ಪಣ್ಯ ಪಾತರ ಪಳಿಪ ಒಂದು ನಾಲು ರಾಜ ದಿಕ್ಕು ದೇಶ ಪೋಣಗ ಧರ್ಮದೇವ ತರದಿರ್ತಿ ಮೆರಪಾವೆ ಮಾಯ ಮೆರಪಾವೆ ನನಗೆ ಪಾಲು ಸಮದಾರಿಕೆ ಅನ್ನ ಅಂಡ ನಿಕ್ಕಲು ಗುತ್ತು ಗುತ್ತು ಜಾಗೆ ಕ್ಲೀನ್ ಹೊರ ಲೆತ್ತುಕೊಂಡಾಡು ಬಲಿ
ಮಣ್ಣದ ಕೂಚಾದ ಬೋಂಡಲ ಉಣ್ಣಿ ಪುತ್ತುಡು ಮಣ್ಣದ ಗೋಡೆ ಇತ್ತದು ಉಣ್ಣಿ ಎನ್ನ ಪಟಕಲ್ಲದ ಲೆಕ್ಕಾಚಾರ ಹೊಡಿತದು ಅವಳು ಹಿರಿಯಾಕ್ರಮ ಅಂತ ಬೈದನ ಕಟ್ಟಡು ಯಾನ್ ಕಾಟಕಲ್ಲಡಿತ್ತಿನ ಒಂಜಿ ಪುತ್ತುಡು ಧರ್ಮ ಜೀವ ಯಾನ್ ಆತ ಇಂಚೆನೆ ದೊಂಪ ಬಾಡದಲ್ಲ ಒಂಜಿ ಕಾವಲು ದೊಂಪದ ಬೈತ ಲೆಕ್ಕಾಚಾರ ಹಿರಿಯಾಕಲ್ಲ ಕಾವಲು ಒಂದು ಗೋಚಾರ ಉಂಟಾ ಅಪ್ಪಗ ಒಂಜಿಗಾಲೋಡಂಚಿತ್ತಿನ ಪುತ್ತರು ಗುತ್ತದ ಲೆಕ್ಕಾಚಾರದ ಬಾಲ್ ಬಂಡಲಿಂಕ್ ಬೊಚ್ಚಿ ನಾನು ಈ ಮಣ್ಣು ಡ್ಯಾನ ಸಾನ ಮುಂಡೆಯು ಕಟ್ಟಾರೆ ಎಂದು ಪಡ್ಪಾದು ಹಿರಿಯಕ್ಕನ ಕಾಲೋಡು ಕರೆಕ್ಟ್ ಮಾತ ಒಟ್ಟುಕು ಪಡ್ಪಾದು ಕುರ್ಕಾರ ಗುತ್ತದ ಸಂಸಾರವನ್ನು ರಾಶಿ ಪಡ್ಪ ಒಂದು ಅವಳು ಅಂಚಿತ್ತಿನ ಪುತ್ತಡು ಉಗ್ಗುದ ಗುತ್ತು ಕುರ್ಕಾರ ಗುತ್ತು ಪಡ್ತೇನೆ ಗುತ್ತುನು ದುಮ್ಮುದಿ ಒಂದು ಕುದಾರ ದೀಪಾದ ಯಾನ್ ಮತ್ತೊಂದು ಉಮ್ಮು ಒಡೆ ದಿಷ್ಟಿ ದೀರ್ತೇನೆ ಭೂತಕಾಯ ಈ ಮಣ್ಣು ಅಲ್ತಿನ ಪಕ್ಕ ನಿಗಲ ಜಾಗೆಗೆ ಅನಿಪಿಸ್ತೀವಿ ಅಲ್ತಿನ ಪಕ್ಕ ಎಂಕ ತಾವುದೇ ಇಲ್ಲ ಓಡುಂದು ಪಡ್ಪಾದ ಅಲ್ತಿನ ಪಕ್ಕ ಯಾನೆ ಅನ್ನ ಬಾಲ್ ಬಂಡವರು ತೊಂದು ಬಟ್ಟಲಕ ಈ ಮಣ್ಣು ಕಟ್ಟು ಮತ್ತೊಂದು ಬಂತು ಅಂದೇ ಇಕ್ಲಿಕ್ಕೆ ಗೊತ್ತಿತ್ತನ ವಿಚಾರ ಆತ ಅಪ್ಪಗ ಅಂಚಿತ್ತಿನ ಪುತ್ತುಡು ಇನ್ನೀಗ ಮೂಜೀರ ಪಣ್ಣಗಿರಿದ ಕಪ್ಪದ ಪುಚ್ಚ ಗಂಟ ಪುಚ್ಚ ಅದು ಲಾಗಿರು ಬಂದಿದ್ದ ನಡಲ ಒಂಜಿ ಕಾಲುಡು ಹಿರಿಯ ಕರ್ತವನ ಜಕ್ಕಿಲಿಗಳ ಲಾಗಿರಿನ ಧರ್ಮ ಜೀವಯ ಅಪ್ಪಗ ನನಗುಲ ಸಮಯ ಸಂದರ್ಭ ಬೊತ್ತು ಬಂತು ನಾವು ಪೂರ ಆತಿಜಿ ನಿಕುಲು ಇಂಚಿನ ಮಂತ ಅವಳು ಮತ್ತೆ ನೆನೆತೊಂದು ಬರ್ಪಾರ ಇನಿ ಮುಟ್ಟ ಪ್ರತಿ ಒಂಜಿಲ ಮಲ್ಪ ಒಂದು ಬರ್ತ ಅಪ್ಪಗ ನನಗುಲಂಚೇನೆ ಒಂದು ಸಿರಿ ಬೈದಿನ ಮಲ್ಲ ಒಂಜಿ ಅಡಗ ತಮೇಲಿದಿಜಿ ಬೊತ್ತು ಸಂದರ್ಭ ಪಂಪಿನೊಂಡು ಆ ಪೊತ್ತುಡು ಅಡಗದ ಒಂಜಿ ಲೆಕ್ಕಾಚಾರನು ಕೊರ್ಪೆ ಮಿತ್ತದು ಈ ಮಣ್ಣು ಮತ ಇಂಚಿನ ಮಂತ ಅವರ ಉಂಡ ಧರ್ಮದ ವಾಕ್ಯನು ಕೊರ್ತು ನಿಖಲ್ನ ಗುತ್ತು ಗುತ್ತುನ ಜಾಗೆಯನ್ನು ದುಮ್ಮುದಿ ಒಂದು ಧರ್ಮದೈವ ಧರ್ಮ ಪ್ರಕಾರ ಮೇರೆ ಪೊಂದೊಲ್ಲಿಗೆ ಬರ್ಬಾರ ಮಲ್ಲಿಗೆ ಹಸ್ರಣ್ಣರ ಶೇಖರ ಸಿಟ್ಟಿವಲ್ಲ ಕೈ ಪಾಟ್ನ ಮಲ್ಲ ಇತ್ತೆ ಒಡಿಗ ಬತ್ತಿ ಎತ್ತಿಡು ಯಾನಿಂಚ ಯಾಯ ಪಂಪಿನ ಅಕಲಕಲ ಬತ್ತಿ ಉಂಡು ಅತ್ತೆ ಅಪಗ ಯಾನೆಂದು ಪಂಪಿನ ದಾಲಜ್ಜಿ ಧರ್ಮದೇವ ಬಿಚ್ಚಂಡಿ ಸರ್ವಲ ಎನ್ನ ಆತ್ಮೊಡಿ ಎನ್ನ ಕುಳುದ್ರ ಬೇರೆ ನೀನಿ ಮುಟ್ಟಾಕಿ ಕೈ ಪಾಡಿನೇಗ ಬುಕ್ಕ ಎನ್ನ ಬೇಲೆಲ್ಲ ಮಲ್ದ ಅಪ್ಪಗ ಕರೆ ಕಟ್ಟಡ ಮಾಂತೇರಲ್ಲ ಪತ್ತೊಂದು ಮಾಂತಲ ಒಂದು ಮಲ್ಪ ಬಂತು ಆಸೆ ಎಲ್ಲ ಒಂದು ಅಪ್ಪಗ ಒಂದು ಎಂಕ್ ಮಾಡತ್ತು ಮಲ್ಲ ಒಂಜಿ ಸಾರ ಮುಂಡೆ ಕಟ್ಟಿಲಕನೆ ನಮ್ಮತ್ತ ಕರೆ ಕಟ್ಟೆ ಮಲ್ತದು ಇನಿ ಮುಟ್ಟ ಮತ್ತೊಂದು ಉಳ್ಳಾರಿ ಅತ್ತೆ ನನ್ನ ಈ ಮಣ್ಣಿನ ಮತ ಇಂಚಿನ ಮಂತ ಅವಡ ಇನಿ ಮುಟ್ಟ ನಿಖರಡ ಒಂದು ಮಾತ ಪನ್ನಂದೆ ಯಾರು ಮಲ್ಪ ಒಂದು ಬೈತೆ ನಿಖಲೇನು ಗುತ್ತುನು ಕುಕಾರ ಗುತ್ತುನು ದುಮ್ಮುದಿ ಒಂದು ಕರೆ ಕಟ್ಟನು ದುಮ್ಮುದಿ ಒಂದು ಮಲ್ಪವನ್ನ ಬೇಲೆ ಭೂತಕಾರ ನಿಖಲ ಕೈಟಿ ಈ ಮಣ್ಣಿಗೆ ಅಂಚಿತ್ರ ಕೊಟ್ಟು ಒಂಜಿ ನಿಖಲೆಗೆ ಸ್ಥಾನ ಕೊರ್ನೀರು ಬಕ್ಕ ಮಲ್ಪ ಒಂದು ಬತ್ತೆ ಆತ ಅಪಗ ನನಲಂಗಿನ ಪಣ್ಣಿಂದ ಈ ಮಣ್ಣಿನ ನ್ಯಾಯ ಅಜ್ಜಂದ ಬಾಲ ಪಂಚ ಇಜ್ಜಂದ ಈ ಮಣ್ಣಿನ ಪುರ್ಲುಡೊಂಜಿ ಭೂತಕಾಯರಡು ಬಾಲ ಬಂಡರ ಜಪಡಾದೆ ಈ ಮಣ್ಣದ ಮತ ಕಟ್ಲ ಅವಡು ಪಂಟ್ರ ನಿಖಲ ಒಂಜಿ ಆಸೆ ಯಾನ್ ಅಂಚಿತ್ರ ಕೊಟ್ಟುಡು ಅಂಚಿಗಳ ಇಂಚಿಗಳ ಒಂಜಿ ದೈವದ ಕಟ್ಟು ದೇವೇರು ಕೊನ್ನ ಅಂಚಿತ್ರ ಪುತ್ರ ಕಟ್ಲ ಪ್ರಕರುಡು ಒಂದು ಬೊರ್ಲು ಪೋಲಿಡು ನಡಪೋದು ಬತ್ತಲ್ಲ ಯಾವ ಪಂಪನೆ ಕೊಂಚ ಆಸೆ ಅತ ಅಪಗ ಅಂಚೆನೆ ಉಲ್ಲಾದಿನ ಅಂಚಿತ್ರ ನಡೆಟ್ಟು ಎಂಕ್ ಉಲ್ಲಾದಿಲ ಬುಡಾಯಿರು ಪಂಪನೆ ಕೊಂಚ ಆಸೆ ಅಪಗ ರಾಜರಾಜೇಶ್ವರ ಬುಡಾಯಿರು ಅಂಚಿತ್ರ ಆ ದೇವರ ದೇವಸ್ಥಾನಕ್ಕೆ ಪೊಣ್ಣ ಇಂಕ ಮಂತ್ರ ಕಿಂತ್ರ ಪಂಪಿನ ನೈನ್ ಮಾತ ನಮ್ಮುಜಿ ಅಪಗ ದೈವ ದೇವರನ್ನ ಉಡಾಲಡಿತ್ತೇರುಂದಾಂಡ ಇಂಕ ಅವ್ವೆ ಮಲ್ಲೆ ಪಂಪನೆ ಭಕ್ತಿ ಭಕ್ತಿಗೆ ಉಲ್ಲಂಘನ ಮಲ್ಪಂದೆ ಇನಿ ಮುಟ್ಟಾಮಂತ ಮಸ್ತ್ ಮಂತ ಬೇಲೆ ಒಂದು ಬರ್ತುಂಡು ನನಲ ಒಂಜಿ ಬೇಲಿನಿ ಎನ್ನದಾರು ಒಂದು ಪಿಚ್ಚಂಡಿ ಬುಡಯೇ ಪಂಪನೆ ಒಂಜಿ ಆಸೆ ಉಂಡು ನಂದ ಅಪಗ ಕೊಡಿ ಪೋದು ಕೆರೆಂಚಾವಡು ನಂಡ ಈ ಮಣ್ಣುಡ ಅಂಚಿತ್ರ ಕೊಟ್ಟು ಈ ಮಣ್ಣುಡ ಎನ್ನ ಮಣ್ಣುಡ ಕೊಡಿವಿನೇ ಕಾತ್ರ ಈ ಮಣ್ಣುಡ ಆಕಾಶದ ನೀರು ಊರಡು ನಂಡ ಈ ಮಣ್ಣುಡ ಭೂತಕಾಯರು ಕೊರಿನ ಪಿಚ್ಚಂಡಿ ಈ ಕಾಲುಡು ಕೊರಿನ ನೋಡಿ ಒಂದು ಎಡ್ಡೆಡು ಬತ್ತಿ ಅಂಕ ಬಂಗಾರ ಅದು ಎತ್ತಿನಿಗೆ ಕೈ ತಿಂದು ಪಂಪವೇ ದೋಷದಾದಿಲ ಕಮಾಯ ಅವಡು ದಿಗುಲ ಭಕ್ತಿಡು ದಿಗುಲು ಭಕ್ತನ ಗಂಡ
ನಾಲರಾಜ ದಿಕ್ಕದೇಶ ಪೋಣಗ ತರದೆತ್ತಿ ಮೆರಪಾದ ಹಪಕೀರ್ತಿರೊಂದು ಬೂರನಿಲ್ಲ ಕಣಿ ಇಂಚಿನ ಮಂದ ಹಾವೋಡ ದೇವೇರ್ಲ ಸತ್ಯೊಲ್ಲ ಮಲ್ಪಾವರ ಪಲ್ಪಿನ ಆಸೆ ಉಂಟು ಆಸೆಗೆ ಮೋಸ ಅವನಿಲ್ಲಕ್ಕ ಧರ್ಮದೇವ ಧರ್ಮ ಪ್ರಕಾರ ಒಂದು ಮಲ್ಪ ಭಕ್ತಿಡು ಬತ್ತನ ಪ್ರಸಾದ ಅಪಕೀರ್ತಿರೊಂದು ಬೂರನಿಲ್ಲ ಕಣೆ ಧರ್ಮದೇವ ತರದೆತ್ತಿ ಮೆರಪೊಂದು ಮಲ್ಪ ಏತು ಮಲ್ಲ ಕಟ್ಟೆಲ್ಲ ಕಟ್ಟನ್ನು ಪರಿಹಾರ ಮತ್ತು ಕೊಟ್ಟು ಧರ್ಮದೇವ ತರದೆತ್ತಿ ಮೆರಪೊಂದು ಮಲ್ಪ ಅವಡು ಭಕ್ತಿಡು ಭಕ್ತನ ಪ್ರಸಾದ ಪಿಂಚಂಡಿ ಅಡ್ಡ ರೀತಿ ನಡ್ಕೊಂಡುಲ್ಲೆಗೆ ಮಲ್ಪ ಅದು ಕೊಟ್ಟ ತರದೆತ್ತಿ ಮೆರಪ ಒರಿಗನ್ನೋ ಗಂಚಿತ್ರ ಶೆಟ್ಟಿ ವರ್ಣಕ್ಕಿಳಗೆ ನಿಖಿಲಗೆ ಗೋಯಿನಲ್ಪ ಬತ್ತನಲ್ಪ ದಂಡದ ರಾಜ ಪೋಂಡಲ ಗುಂಡದ ಪೆಟ್ಟು ತಪ್ಪ ಒಂದು ಧರ್ಮದೇವ ಮೆರಪೊಂದುಲ್ಲೆಗೆ ಮಲ್ಪ ಅವಡು ಭಕ್ತಿಡು ಭಕ್ತನ ಪ್ರಸಾದ ಒಯ್ತ ಪೋಂಡಲ ಪಿಂಚಂಡಿ ಬಿಡ ಈ ಪಂಪುನ ನಿಮಗೆ ಆಸೆ ಉಂಟು ಉನಿರ್ಲೆ ಕಾತೊಂದು ಯಾನು ಒಯ್ತ ಪೋಂಡಲ ಇನಿ ಮುಟ್ಟ ಪುಟ್ಟು ಮಲ್ಪದ ಬುಟ್ಟಿತಿ ಉನಿರು ನಮ್ಮೊಂದು ಬಲ್ಲಿ ಅಪಗ ಅಂಚಿತ್ತನ ಪೊಟ್ಟುಡು ಈ ಮುಳ್ಳುದ ಬಲ್ಲೆನ ಮೇರೆಗೆ ತಕ್ಕೊಡು ಬತ್ತನ ನಡಲ ಮುಳ್ಳು ಅಕ್ಲಿಗೆ ಅಂತ ಸಿಗುಲ್ದಾಲ ಚಿಂತೆ ಮಾಡ್ಕೊಂಡು ಅಪಗ ಈ ಮಣ್ಣು ಡ್ಯಾನ್ ಕೊರೆದ್ದೆ ನಿಲಿಯಾದ ಕೊರೆದ್ದೆ ತುಚ್ಚರ ಬತ್ತನಾಗ ತುಚ್ಚಿದೆ ನಿರೆಲಾದ ಉಂಟಿನ ಇಕ್ಲಿಗೆ ನಿರೆಲಾದ ಉಂಟಾದ್ರ ಧರ್ಮದೇವಯ ನನಗುಲಂಚನೆ ನಾನು ರಾಜ ದಿಕ್ಕದೇಶ ಒಣಗ ಧರ್ಮದೇವ ಧರ್ಮ ಪ್ರಕಾರ ಮೆರಪೊಂದುಲ್ಲಿಗೆ ಬಂತ ಅವಳು ಭಕ್ತಿಗೆ ಪತ್ತನ ಪ್ರಸಾದ ಧರ್ಮದೇವ ಕಾತೊಂಡೆಗೆ ಬಂತ ಅಪಕೀರ್ತಿ ಪೂರದಕ್ಕನೆ ಧರ್ಮದೇವ ತರದೆತ್ತಿ ಮೆರಪೊಂದುಲ್ಲಿಗೆ ಬಂತ ಏತ್ ಮಲ್ಲ ಕಟ್ಟನ್ನು ಪರಿಹಾರ ಮತ್ತು ಕೊರಿಗೆಗೆ ಬಂತ ಎಡ್ಡ ರೀತಿಯ ಧರ್ಮದೇವ ಧರ್ಮ ಪ್ರಕಾರ ಮೆರಪೊಂದುಲ್ಲಿಗೆ ಬಂತ ಭಕ್ತಿತ್ತಿನ ಶಕ್ತಿ ಕೊರತೆ ಧರ್ಮದೇವ ಕಾತೊಂಡೆಗೆ ಬಂತ ಒರಿಗಂದವು ಧರ್ಮದೇವ ಮೆರಪೊಂದುಲ್ಲಿಗೆ ಬಂತ ಸತ್ಯನು ಕೈ ಕೂಡ ಒಂದುಲ್ಲೆಗೆ ಬಂತ ಹಿಂಗಾದ ಪುಲ್ಪಣ್ಣು ಬಂಗಾರದ ಪುಲ್ಪ ಸರ್ಕೆ ಮಾತು ಕೊಡ್ಬೇಕು ಅಪಕೀರ್ತಿ ಪುನದಾಕನೆ ಧರ್ಮದೇವ ಕಾತೊಂಡೆಗೆ ಬಂತ ಒರಿಗಂದವು ತರದೆತ್ತಿ ಮೆರಪಾವೆ ಸತ್ಯದ ಮಣ್ಣುಡಿ ಪವಿತ್ರ ಆದ ಮಾಯ ಮೆರಪಾವೆ ಧರ್ಮದಿಷ್ಟಿನ ಧರ್ಮದೇವ ಮೆರಪಾದುಲ್ಲೆಗೆ ಬಂತ ಅದು ಬರ್ತವೆ ಸತ್ಯನು ಕೈ ಕೂಡ ಒಂದುಲ್ಲೆಗೆ ಬಂತ ಅದು ಬರ್ತವೆ ಅಪಕೀರ್ತಿ ಪುರಲ್ಲಕನ ಮೆನ್ನ ಚಾಕಿರಿ ಮಲ್ಪನಪ್ಪ ದೋಷದ ತಿಲಕ ಮಾಯ ಮೆರಪಾವೆ ಭಕ್ತಿಡಿ ಭಕ್ತನ ಪ್ರಸದ ಎಲ್ಲ ಕುರಿಕೆಂದು ಬಾಣತಿ ಅಡ್ಡೇಡಿ ಮಾಯ ಮೆರಪಾದುಲ್ಲೆಗೆ ಬಂತ ಅದು ಸತ್ಯನು ಕೈ ಕೂಡವೆ ಅಮೂರ್ತದ ಕಲಶಾದ ಮಾಯ ಮೆರಪಾವೆ ಅಪಕೀರ್ತಿ ಪೂರ್ವ ಬಿಡಾಯ ಧರ್ಮದ ವಾಕ್ಯನ ಮಾಯ ಮೆರಪಾವೆ ಧರ್ಮದೇವ ಕಾತೊಂಡೆಗೆ ಮಲ್ಪ ಅದು ಕೊಡ್ಪೆ ಭಕ್ತಿಗಳ ಕನ್ನ ಸಾಧಿ ಮಾಯ ಮಲ್ಪಾವೆ ಅಪಕೀರ್ತಿ ಪೂರ್ವ ಬಿಡಾಯ ಸತ್ಯನ ಕೈ ಕೂಡವೆ ಅಮೂರ್ತದ ಕಲಶಾದ ಮಾಯ ಮೆರಪಾವೆ ನಿಖಿಲಿಗೆ ಕೊರ್ಪಿನ ಗಂಧನ ಕರ ಕಟ್ಟಿ ನಿಖಿಲಿ ಎಂದಿನ ಬೇಲೆಯನ್ನು ಮಾಯ ಮಲ್ಪ ಅದು ಕೊಡ್ಪೆ ಭಕ್ತಿಗೆ ತಕ್ಕನ್ನ ಸಾಧಿನ ಮಾಯ ಮಲ್ಪ ಅದು ಕೊಡ್ಪೆ ಅಪಕೀರ್ತಿ ಪೂರ್ವ ಬುಡಾಯ ಧರ್ಮದ ವಾಕ್ಯ ನಿಖಿಲಿಗೆ ಎಂಟೇಡು ನೋಡಪ್ಪಾವೆ ಪುಣ್ಯದ ಫಲವು ನಿಖಿಲಿಗೆ ಯಾರು ಕೊಡ್ಪಾವೆ ಕೈನಾರಾಯಣಿಗೆ ಎಂದಾದು ಕೊಡ್ಪೆ ಅಪಕೀರ್ತಿ ಪೂರ್ವ ಬುಡಾಯ ದೋಷದ ತಿಲಕ ಮಾಯ ನಡಪುಡುವೆ ಪುಣ್ಯದ ಫಲವನ್ನು ಮಾಯ ಕೊಡ್ಪ ಅದು ಕೊಡ್ಪೆ ಎಡ್ಡ ರೀತಿಯ ನಡಪುಡ್ದು ಕೊಡ್ಪೆ ಒರಿಗಂದಗೂ ದೋಷದ ತಿಲಕ ಮಾಯ ನಡಪುಡುವೆ ಅಪಕೀರ್ತಿ ಪೂರ್ವ ಬುಡಾಯ ಹಿಂಗಾರ್ದ ಪುರ್ಪುಣ ಬಂಗಾರದ ಪುರ್ಪ ಸರ್ಕೆ ಮಂತು ಕೊಡ್ಪೆ ದೋಷದ ತಿಲಕ ಮಾಯ ನಡಪುಡುವೆ ಪಣ್ಯ ಬಾತರ ಬೈಬಾದು ಕೊಡ್ಪೆ ಕೈನಾಲಾಯಗೆಲ್ಲಾದು ಕೊಡ್ಪೆ ಏತು ಮಲ್ಲ ಕಟ್ಟೆತ್ತಿಲ್ಲ ಪರಿಹಾರ ಮಲ್ಪೆ ಅಪಕೀರ್ತಿ ಪೂರ್ವ ಬುಡಾಯ ಕಷ್ಟನು ಬಚ್ಚಿವೆ ದೋಷದ ತಿಲಕ ಮಾಯ ಮೆರಪಾವೆ ಏತು ಮಲ್ಲ ಕಟ್ಟೆತ್ತಿನ ಕಷ್ಟವನ್ನು ಪರಿಹಾರ ಮಲ್ಪೆ ಅಪಕೀರ್ತಿ ಪೂರ್ವ ಬುಡಾಯ ಪಣ್ಯ ಬಾತರ ಬೈಬಾದು ಕೊಡ್ಪೆ ಕೈನಾಲಾಯನಿಗೆ ಎಂದಾದು ಕೊಡ್ಪೆ ಲಿಪ್ಪುನಗ ನಡಪಾವೆ ಕಷ್ಟನು ಬಚ್ಚಿವೆ ದೋಷದ ತಿಲಕ ನಡಪಾವೆ ಪಣ್ಯ ಬಾತರ ಬೈಬಾದು ಕೊಡ್ಪೆ ಕೈನಾಲಾಯನಿಗೆ ಎಂದಾದು ಕೊಡ್ಪೆ ಆವರ್ತಕಲ್ಲ ಬೇರೆ ಮಾಯ ಮಲ್ಪಾವೆ ದೋಷದ ತಿಲಕ ಮಾಯ ನಿಖಿಲ ನೆಟ್ಟೆ ಮತ್ತು ಧರ್ಮದೇವ ಕಾತೊಂಡೆಗೆ ಮಲ್ಪ ಆಟ ಸಂಸಾರ ಪುರಾಣ
ಅವಡು ಎನ್ನ ಕುಕ್ಕಾರ ಗೊತ್ತದ ಸಂಸಾರ ಅಪಗ ಭಕ್ತಿ ನಿಕಲಡೊಂದು ಶಕ್ತಿ ಕೊರುನ ವೈದ್ಯನಾಯ ಆನುಮಾಯ ಅಪಕೀರ್ತಿನ ಊರನಿಲ ಕಣಿ ಹೂವಿನಲ್ಪ ಭಕ್ತನಲ್ಪ ಭಕ್ತಿ ನಿಕಲಡಿ ತಿನ್ನಲ್ಲ ಅಲ್ಲ ಬಂಗಾರದ ಅಡಗನು ಕೊಟ್ಟೆ ಕಮ್ಯಾವರ ಬುತ್ತುಗಿ ನನ್ನಲ ಕಮ್ಯಾವರ ಬುಡಯ ಎನ್ನಿನ ಬೇಲಿ ನಿಕಲ ಕೈಟಿ ಆನುಮಾಯ ಮಲ್ಪ ಅವಡು ಅಪಗ ವಿಟ್ಟೆ ಕೊಂಡಲೆನ್ನ ಕಾಪನಾಯ ಊರಿ ಬಿಚ್ಚಂಡಿಲ್ಲೇ ಪನ್ಪುಣ ಆಸೆ ಅತ ಅಪಗ ಆಸೆಗೆ ಮೋಸ ಅವನ ಲೆಕ್ಕ ಏರು ಅಂಚಿತ್ರ ಕೊಟ್ಟು 10 ಜನ ಬತ್ತಿರುತ್ತಲ್ಲ ಮಾಯದ ಬೇಲಿಯಾದ ಯಾರು ನಿಖಿಲಿಗಿತ್ತಿನ ಧರ್ಮ ದೈವಯ ಅಪಗ ಚಿಂತೆ ಮನ್ಕೊಡ್ಚಿ ಸಂಸಾರ ನಿಖುಲಿ ದೈವಯಾನೆ ಅಪಗ ವಿಟ್ಟೆ ಕೊಂಡಲ ನಿಖುಲ್ ಮಲ್ಪುಣ ಸಾದಿಡು ಸ್ವಾಮಿ ಪಿಲ್ಚಂಡಿ ಈಲ ಇಜ್ಜನ ಪಂಡ ಯಾನು ಬಿರಿಯ ಖಂಡಿತ ಉಂಟೆ ಅಪಗ ಐತೆ ನೆನೆತೊಂದು ಬಲಿ ಅಪಗ ನಿಖಿಲ ಕದನ ಮಾನವನ ರೂಪ ಅದು ಬಂದದ್ದು ಅಂಚತ್ತ ಇಂಚ ಪೋಲ ಪನ್ಪನ ಸಾದಿನ ಮಲ್ಪ ಅದು ಗೊತ್ತು ನನ್ನ ಮಿತ್ತದ ಸಾದಿನ ನಿಖಿಲ್ನ ಗೈಟ್ ಕೂತಕಾಯ ನೋಡಿ ಒಂದು ಅಂದಿಗೆ ಪನ್ಪೋನ ಭಾಷೆನ ಕೊಡ್ತು ಮಾಯ ಮಲ್ಪ ಅವಡು ಅಸರಣ್ಣರೆ ಮೂಜೀರ ಪಡಂಗಡು ಗಜ ಪುಷ್ಪದ ಮಾಲೆ ಪ್ರಾರ್ಥನೆಯನ್ನು ಅವನಿಗೆ ಅರ್ಥ ಆಗಿತ್ತು ಅದೇ ಅಪಗ ಇನಿಗ ಅನಗ ಐಕ್ಲೋನಿ ಯೋಗ ಬೋರ್ಡಿಂಗ್ ಭೂತಕಾಯರಿಗೆ ಬರೋಡು ಅಪಗ ಇನಿಗೆ ಆನ ಈ ಬೇಲಿನ ಆನ ಮನೆ ಮೆಚ್ಚ ಅಪಗ ಹೆಂಗೆ ಅಲ್ತ ನೀರು ಹೆಂಗೆ ಮೂಜೀರ ಪಡಂಗ ತೀರ್ಥ ಬತ್ತಿಲ ಕಾಂಡು ನನ ಈ ಮಣ್ಣು ಮತ್ತೆ ಇಂಚಿನ ಮಂತ ಅವಟ ನೆನೆದ ನಕ್ಕಲಿನ ಮಂತ ನೆನೆತದ ಇಂಚಿನ ಮಂತ ಬೋಯರ ಈ ಮಣ್ಣು ಚಾಕಿರ್ ಮಂತನೆ ಇಕ್ ತೊಟ್ಟಿಲಿ ಕಟ್ಟದ ಬಾಲೆ ಮಾನದು ಮಿತ್ತಿಗೆ ಎಂಕ ಬರ್ಪಿನ ಒಂಜಿ ಪಣ ಉಜ್ಜನ್ಯ ಕೊಂಜಿ ಪುಣ್ಯದ ಫಲತ ಬೇಲೆ ಅವಳು ಮಲ್ಪೋಡಿಗೆ ಪನ್ಪುಣ ಭಾಷೆಯನ್ನು ಕೊರ್ಪಾದ ನೆಟ್ಟು ಎಡ್ಡದಂಜಿ ಫಲವನ್ನು ಬಿಲ್ಚಂಡಿ ಕೊರಿಯಗೆ ಪನ್ಪಾದ ದೋಷ ಬರಗಲ ಕಮಾಯ ಖಂಡಿತ ಕಾಪು ಅವಳು ದೋಷದಾಂತಿ ಲೆಕ್ಕ ಧರ್ಮ ದೈವ ಕಾತೊಂದು ಅವರ ತಕ್ಕದ ಬೇರೆ ಧರ್ಮ ದೈವ ಕಾತೊಂಡೆಗೆ ಪನ್ಪ ಏತ್ ಮಲ್ಲ ಕಷ್ಟದ ಕಷ್ಟವನ್ನು ಪರಿಹಾರ ಮಂದ ಅಪಕೀರ್ತಿ ಪುರದ ಕಡೆ ಧರ್ಮ ದೈವ ಕಾತೊಂಡೆಗೆ ಪನ್ಪ ಸತ್ಯರು ಕೈಕೂಡದ ಮುಹೂರ್ತದ ಕಲಶಾದ ಮಾಯ ಬೆರಪ ಅಪಕೀರ್ತಿ ಪೂರ್ವ ಪುಡೆ ದೋಷದಾಂತಿ ಲೆಕ್ಕ ಮಾಯ ಬೆರಪಾವೆ ಎಟ್ಟ ರೀತಿಯ ಧರ್ಮದೇವ ಕಾತೊಂಡೆಗೆ ಬಂದು ಅದು ಕೊಟ್ಟೆ ಕಷ್ಟನು ಹಚ್ಚಿದ ಮಾಯ ಮೆರೆಪೊಂದುಲ್ಲೆಗೆ ಬಂದು ಅದು ಕೊಟ್ಟೆ ಬಂಗಾರದ ಪುರ್ಪನ್ನು ಬಂಗಾರದ ಪುರ್ಪ ಸತ್ಯ ಮಂತು ಕೊಡ್ತಾರೆ ಅಪಕೀರ್ತಿ ಪೂರ್ವ ಪುಡೆ ಧರ್ಮದೈವ ಕಾತೊಂಡೆಗೆ ಬಂದು ಅದು ಕೊಡ್ತಾರೆ ತಿಲಕ ಮಾಯ ಅಪಕೀರ್ತಿ ಪೂರ್ವ ಪುಡೆ ಅಷ್ಟನ್ನು ವಚ್ಚಿದ ಧರ್ಮದೈವ ಕಾತೊಂಡೆಗೆ ಒಂದು ಪಾದ ಕೊಡ್ತೆ ಒರಿಗನ್ನೋಗ ದೋಷದಾಂತಿ ಲೆಕ್ಕ ಮಾಯ ನಡಪುಡುವೆ ಅಪಕೀರ್ತಿ ಪೂರ್ವ ಪುಡೆಯ ಧರ್ಮದ ವಾಕ್ಯ ಮಾಯ ಮೆರಪೊಂದಿಗೆ ಒಂದು ಪಾದ ಕೊಡ್ತೆ ಅಷ್ಟನ್ನು ವಚ್ಚಿದ ಧರ್ಮದೈವ ಕಾತೊಂಡೆಗೆ ಒಂದು ಪಾದ ಕೊಡ್ತೆ ಭಕ್ತಿಗಳ ಕನ್ನ ಸಾಧಿನ ಮಾಯ ಮಲ್ಪಾವೆ ಅಪಕೀರ್ತಿ ಪೂರ್ವ ಪುಡೆಯ ಸತ್ಯನು ಕೈ ಕೂಡಾವೆ ಅಮೂರ್ತದ ಕಲಶಾದ ಮಾಯ ಮೆರಪಾವೆ ಒರಿಗನ್ನೋಗ ಧರ್ಮ ದೈವತರ ದತ್ತು ಮೆರಪಾವೆ ಅಪಕೀರ್ತಿ ಪೂರ್ವ ಬುಡೆ ಪುಣ್ಯರ್ತನಗಳಿಗೆ ಮಾಯ ಮೆರಪಾವೆ ಸತ್ಯನು ಕೈ ಕೂಡಾವೆ ಅಮೂರ್ತದ ಕಲಶಾದ ಮಾಯ ಮೆರಪಾವೆ ಅಪಕೀರ್ತಿ ಪೂರ್ವ ಬುಡೆ ಕಷ್ಟನು ಒಚ್ಚಿವೆ ಧರ್ಮದೈವ ಧರ್ಮ ಪ್ರಕಾರ ಮೇಲೆ ಕೊಂದು ಮನ್ಪಾದ ಬರ್ತವೆ
ಭಕ್ತಿಗೆ ತಕ್ಕನ್ನ ಸಾಧನೆ ಮಾಯ ಮಲ್ಪಾವೆ ಸತ್ಯ ಚೀಟಿಗೆ ಸತ್ಯಗೆ ಚೀಟಿಗೆ ಧರ್ಮ ದೇವತಾ ತೊಂಡೆಗೆ ಮಲ್ಪಾರು ಬರ್ಪೆ ಏತ್ ಮಲ್ಲ ಕಟ್ಟತ್ರ ಕಟ್ಟೋದು ಪರಿಹಾರ ಮಲ್ಪೆ ಅಪಕೀರ್ತಿ ಬುರ್ರಪುಡೆ ಧರ್ಮದ ವಾಕ್ಯ ಮಾಯ ಮೆರಪಂದುಲ್ಲೆ ಮಲ್ಪಾರು ಬರ್ಪೆ ಭಕ್ತಿಗೆ ತಕ್ಕನ್ನ ಸಾಧನೆ ಮಾಯ ಮಲ್ಪಾವೆ ಅಷ್ಟೊಂದು వచ్చిವೆ ಆನಡೆಗೆ ನಂದವಿಂಗರ ಆತರ ಹರಿಯಾಣ ಹಿರೇಮಠ ಅಸ್ರನೇರ ಇನಿ ಮುಟ್ಟ ಮದ್ದೆನ್ನ ಮಾಕನೆ ಪುಟ್ಟಮುದ್ರಾಲ ಪಟ್ಟೋಡು ಮಾಂತ ಕೋಡಿ ಅನ್ಬಿಚ್ಚಣ್ಣಿಲ್ಲ ಪುಟ್ಟಮುದ್ರಾಲ ಪಟ್ಟೋಡು ಅಧಿಕಾರ ಕೊಡಮಂದಾಗಿ ಮಾಂತ ಕೋಡಿ ಡುಕ್ಕಿನಂದಾಗಿತ್ತಿನಲ್ಲ ಪಂಚಜುಮಾದಿ ಬಂಟೆ ದೇವರನ್ನ ಬಲಭಾಗಗಳು ಪುಟ್ಟಮುದ್ರಾಲ ಸಮಾಜ ದೇವರನ್ನ ಹುಟ್ಟಿತ್ತಲ್ಲ ಅಧಿಕಾರನು ಮುಜೀರ ಪಡೆಗಳು ಮದ್ರಾಳ ಮುಡಿ ಉತ್ತಾರ ಮಾಡಿ ಮತ್ತೊಂದು ವೈದ್ಯನ ಧರ್ಮ ಜೀವಯ ಅತಿ ಅಪ್ಪ ಈ ಕೊಟ್ಟುಡು ಈ ಗ್ರಾಮಗಳು ಬಂದಾಗ ಈಗಲೇ ಗೊತ್ತಿತ್ತು ನಮ್ಮ ವಿಚಾರ ಎನ್ನ ಕಟ್ಟಿದೆ ಇದ್ದೇನೆ ಮಾಂತ ಕೋಟದಲಕ್ಕ ಕಟ್ಟ ಕಪ್ರೋಳಿದ ಕಟ್ಟೆ ನಿಕ್ಕೆ ಕೊಟ್ಟಿಲ್ಲ ಮೂಜಿ ಸರ್ತಿ ಕರ್ತುಲೆಗೆ ಸಿಂಗಾರದ ಮುಖ ಮೂಜಿ ಸರ್ತಿ ಕರ್ತುಲೆಗೆ ಒರ್ಮ ಬಚ್ಚಿರೇನು ನೆಲಕ್ಕೆ ಮಾಡಿದ್ದು ಎನ್ನ ಚಾಕಿರಿದ ಮಡ್ಡಿಯಲ್ಲಿ ಇಲ್ಲಿ ಕೊಟ್ಟು ನಿಕ್ಲಿಗೂ ನೂಲು ಪಾಲಕ್ಕೆ ಎನ್ನ ಬದಿಕಾರದ 14 ಜನಂತ ಗಡಿತ ಆ ಕಟ್ಲೇನು ಅಪಗ ದೇವೇನು ನಿಕ್ಕಲು ಮಂತ್ರೋಡು ಮಾನವ ಅತಿ ದೈವನು ಈಶ್ವರಿ ಕೊರ್ತುನ ಅರ್ನ ಕರಂಡೇನು ಆ ಚಾಕಿರ್ದಾಯ ಗೊಂಜಿ ಕೊರ್ತುನ ಕೊರ್ತುಡು ಐನು ದೇವೀರೇನು ನಿಕ್ಕಲು ಮಂತ್ರೋಡು ಮಾನವನು ಬರ್ತಾರನ್ನ ಅಂದ ಚಾಕಿರ್ದಾಕಲು ದೈವನು ಸಂದಿಡು ಮಾನವನು ಪಣ್ಕೋಣ ಇವ್ಯಾಕಲು ಮತ್ತೊಂದು ಕಟ್ಟು ಅವು ಸಂಪ್ರದಾಯ ಪಣ್ಕೊಂಡು ಅತಿ ಅಪಗ ಕಟ್ಟು ಪಂಪಿನ ದೈವ ಅಡಿಮೇಲು ಮಲ್ತಿ ಕೂಡ್ಲೆಗು ಅತ್ತನ ಆಡಂಬರ ಮಲ್ತಿ ಕೂಡ್ಲೆಗು ನಿಯಮ ಕಟ್ಟು ಕಟ್ಲೆಡ ಪೋಂಡು ನಂಡ ಮಾತ್ರ ನಿಯಮ ದೀವುಗು ನೇಮ ಸಂದುಡು ಪಂಪನ ಇವ್ಯಾಕಲು ಮತ್ತೊಂದು ಅಪಗ ಈ ಕೊಟ್ಟುಡು ಆ ಪರ ಊರದ ಚಾಕಿರ್ದಾಕಲು ಬತ್ತೇರುಂದಲ್ಲ ಐಟು ಇವ್ಯಾಕಲು ಮತ್ತೊಂದು ಬೈದಿಲ್ಲ ಕಟ್ಲದ ಚೂರಾಣದ ಗುತ್ತು ಬೋಡು ಪಂಪನ ಕಟ್ಲೆ ಬೋಡು ಅಪ್ಪಣ್ಣ ದೈವ ಯಾಪಲ ಅಂಚಿತ್ರ ಕೊಟ್ಟರು ದಾಯಗಳ ದಾಂತರ ಕೊಟ್ಟರು ದೈವ ಮಾಯ ಬಂಡವರು ಸ್ವೀಕಾರ ಮಾಡ್ತಾರೆ ಅಪ್ಪಗ ಐನು ಮನೆ ಮೆಚ್ಚುಡುನ್ನ ಅಂಡ ಕಟ್ಟು ಕಟ್ಲೆಡ್ ಪೋಂಡ ಮಾತ್ರ ದೈವಗೂ ಸತ್ತುಡು ಮಾಡ್ಕೊಂಡು ಈ ಕಟ್ಟು ಅದೇ ಅಪ್ಪಗ ಈ ಕೊಟ್ಟುಡು ಇನಿ ಮುಟ್ಟ ನಡಪವುದು ಬರ್ತೆ ನನಗುಲ ನಿಕ್ಕಲು ಕುಂಕಾರ ಗುತ್ತುಡು ಮತ್ತೊಂದು ಬೈದಿನ ಕಟ್ಲೆಡ್ ಮಂಗು ಸೈನ್ಯದಲ್ಲ ಮಂಗುನ ಸಂತಾನದಲ್ಲ ಮುಟ್ತಾರೆ ಅದೇ ಐಕ್ ಸಾಜಿ ಪುಡಿ ಅಪ್ಪಗ ಸಾಜಿ ದೀತೆ ಐಕೊಂಜಿ ಬಿಸ್ತಿ ದೀತೆ ಐಕ್ ದೊಡ್ಡ ಸಂದರ್ಭ ಪಂಪನ ಉಂಟು ನಿಖಲ್ನ ಕೈ ದೀನಿ ಮುಟ್ಟ ಮಸ್ಪವನ್ನು ಬತ್ತೆ ಕುಡಿಯಡಿಕ್ ಬಣ್ಣಗ ಇಂಕು ಬೇನೆದ ಅಂತೆ ದೈವದ ಕೊಡಿಯಡಿಕ್ ಈ ಒಂದು ದಾದನ ಈಯ ಕುಳ್ಳವನ್ನು ಬಂದು ಅಪ್ಪಗ ನಾನಲ್ಲ ಕುಳ್ಳವೇ ದುಃಖ ದೆಪ್ಪೊಡ್ಚಿ ಪನ್ಯ ಪಾತರ ಪೈಪಾದ ಕೊರ್ಪೆ ನನ್ನ ಇಂಚಿನ ಮತ ಅವಡ ನಿಖಲ್ನ ಕೈಟ್ ಕುಡ್ಕಾರ ಗುತ್ತದ ಸಂಸಾರದ ಕೈಟ್ ಜಾನ ಮಾಯ ಮಲ್ಪಾದ ಧರ್ಮ ದೈವ ಧರ್ಮ ಪ್ರಕಾರ ಮಲ್ಪ ಉಲ್ಲೇಖ ಮಲ್ಪಾದ ಮಾಯ ಅಸ್ರಣ್ಣರೇ ಅಪ್ಪಗ ಏರ್ಲ ಇಜ್ಜಾದ ನೈಕ್ ಹಿರಿಯ ಕರ್ತವ್ಯ ಇನಿರ್ದ ಮಿತ್ತು ನನ್ನ ಎನ್ನ ರಾಜ್ಯನ್ ದೈವದ ಧರ್ಮ ದೇವ ಈ ಕೈ ಪಾಡುಡು ಪಂಪ ವಿಚಾರ ಮುದುದು ಕೊಟ್ಟರು ಎಲಿಗೆ ಅದೇ ಅಪ್ಪಗ ಒಂಜಿ ಕೊಟ್ಟರು ವರ್ಷಕೋರ ನಿರ್ಮಾಣ ಮಾಡ್ತಾನ ಕೊಟ್ಟರು ನಿಕ್ಕಲು ಪುಣ್ಯಾರ್ಜನ ಮಾಡ್ತದೆ ಐಕ್ ಮತ್ತೊಂದು ಬರ್ತಾನ ಕಟ್ಟಲೆ ಮಾಯ ಎನ್ನ ಕುಟ್ಟಾರ ಕೊಟ್ಟು ಧ್ಯಾನ ಮನೆ ಮೆಚ್ಚೋಗಿ ಇನಿ ಮುಟ್ಟ ಅಪ್ಪಗ ನಿಷ್ಠೆಡ್ ಮಲ್ತೊಂದುಲ್ಲ ಸಂಸಾರ ಅಪ್ಪಗ ನಿಷ್ಠೆ ಜ್ಞಾನ ದಿಷ್ಟಿ ದೀತೆ ಅಪ್ಪಗ ನನಗುಲಂಚೇನೆ ಎಂದು ಈ ಪೊರ್ಲುಡು ನಡತಂಡ ಯಾವು ಪನ್ಪಣ್ಣ ಬಾಲ್ಯದ ಆಸೆ ಅಪ್ಪಗ ಒಂದು ಮಾಂತ ಯಾನೆ ಪಂಪಿನದ ಆಲೈಚಿ ಅಪ್ಪಗ ಎನ್ನ ಬೆರಿಟ್ಟು ಒಂಜಿ ತುಂಡು ಕರ್ಲು ದೀದು ಎನ್ನ ಸಂಸಾರ ಎಂಕೊಂದು ಕರ್ಲು ಕೊಡ್ತೀನಿ ಐನ್ ಎಂಕುಳು ದೀದ ಹಾಗೆ ಕೈ ಒಚ್ಚಿದ ಗಲಿಗೆ ನೀನು ಪೊರ್ಲುಡು ಮಲ್ಪುಳ ಮಲ್ಪವನ್ನು ಬೈದ್ರೆ ನಿನ್ನ ಕಟ್ಟು ಅತ ಅಪ್ಪಗ ನನಗೆ ಮಾಯ ಮಂಡೋರಿಗೆ ನಾನು ಒಪ್ಪಿತ್ತೊಂದು ಬೈದೆ ಒಂಜಿ ಕೊಟ್ಟು ಎನ್ನ ತಂಗಡಿ ಇತ್ತರು ಅಂಡಲ್ಲ ಅಲ್ಲೇನು ಬಂದು ಮಾಡ್ತದೆ ನನ್ನ ಬರಿಯಾರ ಬರಲಿ ಎಂಕಲ್ನೈಕಿ ಕೈ ಪಾಡ್ನಲ್ಪ ಈ ಬೇತೆ ಯಾನ್ ಬೇತೆ ಅಂತ ಬಂದು ವಿಚಾರ ಮನೊಂದು ಬೈದನ ಕಟ್ಟು
ಅವಾಗ ರಾಜದೇವದ ಕಟ್ಟಣಿಗಿನ ಬಣ್ಣ ಅಕಲಿಗೆ ಕೈ ಪಾಡ್ಲ ಕಟ್ಟಣಿಚ್ಚಿ ಕಟ್ಲೆ ಅಂದ ಇಚ್ಚಿ ಅಪ್ಪಗ ಇನಿ ಮುಟ್ಟ ಅವಳುದಾಯ ಬಣ್ಣ ಅಕಲಿಗೆ ಎಂಕಲಿಗೆ ದಾಲ ಪಾಲು ಪಂತ್ಯ ದಾಲ ಹಾಕಿ ಅಕಲಿ ತಗ್ಗಡಿತ್ತೇನೆ ಅಂದಲ್ಲ ಐಕೆ ಪೊರ್ತು ಸಂದರ್ಭ ಪಂಪಿನ ನಾಡು ಪತ್ತುವೆ ಓ ಅದೇ ಅಪಗ ದಾಯ ಪಂಡ ನಿಖಿಲಡ ಪೊರ್ತು ಸಂದರ್ಭ ಪಂಚಿನ ಉಂಡು ಅವ್ವ ಪೊರ್ತುದು ಹಸರಣ್ಣೆರ ನಕಲಿನ ಬಟನ್ ನಕಲಿನ ಇದು ಐಕ್ ಬೋಡ ಅಪ್ಪನ ಆ ಪೊರ್ತುನು ನಾಡುವೆ ನಿಖಿಲಿನ ಎಡ್ಡೆ ಮಲ್ಪೆ ಇನಿ ಮುಟ್ಟ ಬಲ್ಲಿ ಬೋದಿ ಎಂಕ್ ಮುಚ್ಚಿದಾರು ನನ್ನ ಇಡೀ ಸಂಸಾರವನ್ನು ಕರೆ ಕಾಟು ಮಲ್ತದು ಕುರ್ಕಾರ ಗೊತ್ತುಡ ಪಿಂಚಂಡಿ ಬಂಗಾರದ ಮೆರೆಪೆಗೆ ಮನ್ಪಂಡ ಯಾವತ್ತ ನಿಖಿಲೇನು ಅವಾಗ ನಿಖಿಲೇನು ಬಂಗಾರ ಮಲ್ತದು ಯಾನ ಬಂಗಾರದ ಮೆರೆದು ಪಣ್ಯ ಬಾಜರ ಬಲಿಪಾದ ಕೈನಾಲಯ ಧರ್ಮದೇವ ಕಾತೊಂಡೆಗೆ ಬಂತ ಇನ್ನು ವಾವಿಚವರು ಮತ್ತೆ ಓ ಇಲ್ಲೂ ಮಾತ್ರ ಕಷ್ಟಗಳು ಮಾತ್ರ ಬಂದಾಗ ಈ ರೀತಿಯ ನಾನು ನೆನೆಸಿದ್ದೇವೆ ಅವ್ರು ರಾಜ್ಯದ ಪಾಡಲು ಮಾತ್ರ ವಿಷಯ ಮಾಯ ಗೊತ್ತು ರೆಕ್ಕಲಿ ಗೊತ್ತು ಅಂಟಲ್ಲ ಊರ ಆಗಿದೆಲ್ಲ ಎಡ್ಮದ ಏಳು ಭಾಗದ ಅಲ್ಲೇನು ಪೂರ ಸರಿ ನೋಡ್ಕೊಂಡು ಯಾವ ಲೇ ಉಡ ಇಡುತ್ತಿನ ಬೀರ್ ಜ್ಞಾನ ವಿಚಾರ ಸತ್ಯ ಪಾಪದ ಸಂಸಾರ ಇಂಪು ನಡೆ ಮುಟ್ಟ ಬಂಗಾಯಿನ ಪುತ್ತುಡು ಸ್ವಾಮಿ ಬಿಚ್ಚಂಡಿ ಇಜ್ಜನ ಪರ್ಪುಡ ಅತ ಅಪಗ ಇನಿ ಪತ್ತಿಕ್ ಐನೇಕ್ ಕಡೆ ಮುಟ್ಟ ಉಂಟು ಜಾಸ್ತಿ ಉಂಟು ಪನ್ನೋಲಿ ಅಪಗ ದಾಯಿಂದ ಪಣ್ಣನ್ನ ಅಂಡ ಏನಡ ಪೋಯಿ ಕಾಲುಡ್ದಲ್ಲ ನೇಮುಡು ಕೇಳ್ದನ ಲೆಕ್ಕಾಚಾರ ಹತ್ತು ಮನಸ್ಸಲ್ಲಿ ಎಕಡೊಂದು ಬಂಡಂತ ನಿಕ್ಕಲು ಭಕ್ತಿಯರು ಎಮ್ಮಿಯರಿಂದ ಅಂಡ ನಿಕ್ಕಲು ನೇಮುಡು ಕೆನ್ನ ಕೇನ ಬೇಲೆನು ನಿಕ್ಕಲ ಮನಸ್ಸಿನ ಮಲ್ಪ ಆದುಕೊಳ್ತಾ ಬಂತಾರ ನೀವು ವಿಚಾರ ಅಂದ ಭಕ್ತಿ ಇತ್ತಿನಾಗ್ಲಿ ಅಪಗ ನಂದ ದೀಪ ಪತ್ತಾವರ ಮಲ್ಲಜ್ಜಿ ನಿಕ್ಕಲ್ನ ಅಂಚಿತ್ತ ನಂಗೆ ನಂದ ದೀಪನು ಧರ್ಮ ಚಾವಡ್ಡಿ ಅದು ಒರಿಪಾದಕು ಅಪಗ ಒರಿಪಾದ ಬರ್ಪೆ ಅದನ್ನು ಪೂರ್ತಿ ಎಡ್ಡೆ ಮಲ್ತು ಬರ್ಪೆ ಐದು ದೋಷದ ತಿಲಕ ಲೋಪ ಬರದಿಲಕ ಧರ್ಮ ಜೀವ ಮಾಯಕ ದೀಪನು ಬರ್ತಾರೆ ಮಾಯಕ ಅಪ್ಪಗ ನಿಗ್ರು ಮಲ್ಕೊಂಡು ಆರದಾರದ ಧರ್ಮದೀವಂಡ ದೈವ ದೈವ ಉಂಟಲ್ಲ ನ್ಯಾಯದಲ್ಲ ಇದೆ ಬೈಬಲ್ ಬಂತಾರೆ ಅಥವಾ ಚೂರ ಅಡ ತಡ ಬರ್ಬೋದು ನೆಕ್ಕೊಂಜಿ ಓದೊಂಜಿ ಇಂಚಿನೆತ್ತ ನಾನು ಧರ್ಮದೀವ ಅಂತ ಮನೋಡು ಹಸರಣ್ಣರೆ ಎಲ್ಲ ದೆಂಗದಿ ಬರಬಲ್ಲಿ ಕೊಡ್ನ ಗಡ್ಡ ಬತ್ತೋಲ ಅವಾಗ ಕೊಟ್ಟು ಸಂದರ್ಭಂಡು ಹಿಂದೆ ದುಃಖದೇ ನೀರು ಬಂತಾರೆ ಅರ್ಥಾಡ ನಂದ ಬಂತಾರೆ ಬಂತಾರೆ ಅವಾಗ ಬೊರ್ಚಿ ಅವು ಬೊರ್ತುಂಡು ಸಂದರ್ಭಂಡು ಇದನ್ನ ಎಡ್ಡೆ ಮಲ್ಪನಾಗಲ್ಲಿ ಬಂದ್ಕೊಂಡೆ ಬೇರು ಕೊಡ್ಲಿ ಅರ್ಥಾಂಡತ್ತ ಭಾಷೆ ಬಂತ ನಾವು ಕಷ್ಟದ ಕೊಟ್ಟು ಅವಾಗ ಆ ದಯ ಪಂಡ ಇಂಚಿತ್ರ ದೀಪೊಪ್ಪಿನ ಕೊಂಚ ಅಡ್ಡ ಬಂತು ಅವಾಗ ನೂರ್ದಾತ ಕೊರತೆ ಬಾರದಾತ ನೂರ್ಚೆ ಬರದಿಲ್ಲಕ ಎಡ್ಡೆ ರೀತಿಡು ಏನೇನು ಏಕನ ಚಾಮುಂಡಿ ಭೂತಕ ಕೊರಿನಿಗೆ ಪರಿಮಾಣದ ಗಂದೋನು ಧರ್ಮದೇವ ತರದೆತ್ತ ಮೇಲೆ ಇನ್ನೇ ಮುಂಚೆ ಮೂರು ನೀರು ಪಾಡು ಇಲ್ಲಿಗೆ ಧರ್ಮ ಚಾವಡಿ ಸುತ್ತು ತಲುಪಲಿ ಸಮದಾರಿಗೆ ಆನಂದ ಹಸ್ರಣ್ಣರೇ ಶೇಖರ್ ಶೆಟ್ಟಿ ಬಲ್ಲ ಗುತ್ತುಕು ಬಂಟೆ ಕಮ್ಮಳಗ ಬಾರೆ ಹಿರಿಯಕಲ್ ಮತ್ತೊಂದು ಬೆಟ್ಟಿನ ಕಟ್ಲೆ ಪ್ರಕಾರ ಅತಿ ಕರೆ ಕಟ್ಟೆಡು ಅಂಚಿತ್ತನ ಕೆಲವು ಮತ್ತ ಸೇರಿದ ನಕ್ಕನ ಏನ ಅನ್ಯನ ಕಂಚ ದೂರ ಜನ ದನ ಉಂಟು ಆಂಡ ಈತು ಪುರ ಏನಿರ್ದು ಭಕ್ತ ಪೂರ ಒಟ್ಟು ಕಡುಕು ಅದ್ರಂದರೆ ಎನ್ನ ಪುತ್ತೆ ಮುಸ್ರ ಕಟ್ಟಂಗಿನ ಕಿನಂದಾಯಕ ಕೊಡಮಂದಾಯಕ ಗಡು ತಿಂದ್ರಿನ ಪಂಡ ನಿಖಿಲೆ ಐದು ಬೊಕ್ಕ ಗಡು ತಿಂದ್ರು ಎನ್ನ ಪುತ್ತೆ ಮುಸರಾಲ ಪಟ್ಟೊಡಿನ ಪಂಡ ನಿಖಿಲೆ ಪೂರ
ತೀರ್ಮಾನ ಆಯ್ನೆ ಕಟ್ಟಲೆ ಮಗ ಎನ್ನಜಿ ಕಟ್ಟಲೆ ನಿಂತಿನತ್ತೆ ಹಾ ಉಂಟದಲ್ಲ ಪಕ್ಕ ದೆಯ್ಯೋಡ ಬೇಕ ಕಂಪ್ಯೂಟರ್ ಗೊತ್ತಲ್ಲ ಪಾತ್ರ ಉಂಟಾ ಪಾತ್ರ ಪಾತ್ರ നാളെ 10 ഇതിനോട് കണ്ണ് തൂക്കച്ചാണ് പോയി ಹಸ್ರಣ್ಣರೇ ಊತಕಾಯದ ಮಂಗಡು ಇನಿ ಮುತ್ತ ಪುಟ್ಟು ಮಲ್ಪರ ಪುಟ್ಟು ಅಂತ ಮದುವೆ ಅಪ್ಪಗ ಇನ್ನ ಭಕ್ತಿಗೂ ತಿಕ್ಕುಡು ಯಾರು ಬಂತ ದಾಯ ಬಂತೆ ತಿಕ್ಕುಡು ಈ ಮಣ್ಣಿಗೆ ಈರಿಗೆ ದುಃಖ ದೆಪ್ಪವರ ಬಲ್ಲಿಂದ ಬಂತೆ ಅವು ಕೈ ಹೋರಿಯನ ಕೈ ಏನು ಹೋದ ಅತ್ತಾಂಡಿ ಅಪ್ಪಗ ಈರು ಒಯ್ಟೆ ಗೀಟೆ ದಾದಕತ್ತೆ ಮಾಡ್ಕೊಂಡು ಈರಿಗೆ ಗೊತ್ತಿತ್ತು ನಾ ಅಪ್ಪಗ ಒಟ್ಟುಗು ಅಂಚಿತ್ತನ ಪುತ್ತುಳು ಆಸಪಾಸದೆ ಅಂಚಿತ್ತನ ಪುತ್ತುಳು ಇಲ್ಲೇ ಜಾಗಿಡ್ ಬರ್ತಾನ ಪುತ್ತುಳು ಈರಿಗೆ ಗೊತ್ತುಂಟು ತಾನೇ ಏರು ಮಾಡ್ಕೊಂಡು ವಿಚಾರ ಮನಸ್ಸು ಅಂದ ಈ ಅಂಗಡ ಅಂದ ಇಚ್ಚಿ ಹೆಚ್ಚಿ ಯಾನ ಬಂಡೆ ಕನ್ನದ ಮನೆಯರು ಯಾರು ಬಂದ ಈರಿಗೆ ಮನಸ್ಸು ಅಪ್ಪಗ ಒಂದು ಕೈಗೆ ಹೋದ ಈಗ ಇದ್ದು ನನ್ನ ಪತ್ತೊಂದು ಪೋತೊಂದು ಬಂದ್ಕೊಂಡು ಯಾನ ಬಂಡಲ್ಲಿ ಐತೆ ನ್ಯಾಯ ಮಲ್ಪದ ಅಪ್ಪಗ ಈ ಮಣ್ಣಡಿ ನೀ ಹೋಯ್ ಕಾಲೋಡು ಬಂತೆ ತಿಕ್ಕುನೊಂದು ಬಂದ ಈ ಕಾಲೋಡು ಯಾರು ತಿಕ್ಕುನೊಂದು ಬಂತ ನೆತ್ತ ಈ ಕಂಡು ಕೊಲಿನ ನೀನಡ ಈ ಕಾಲೋಡು ಬತ್ತು ಕೊಯ್ಲೇಕು ಕಂಡೊಡೆ ಪೋಪು ನೀರು ಕುಲಿಟೆ ಪೋಪು ನೀರು ಬಂದು ನನಗೆ ವಿಚಾರು ಈರೆಗೆ ಗನ್ನನು ಬರ್ತದೆ ನೆತ್ತ ಪರಿಮಾಣದ ಗನ್ನು ನೀರಿಗೆ ಮುಂದೋಗು ಮುಟ್ಟಾವೆ ಊತಕಾಯದ ಬಿತ್ತಿ ನಗ್ಲಿಗೆ ಮುಟ್ಟಾವೆ ಈತ ಮಲ್ತಂಡ ಯಾವತ್ತ ಈತ ಮಲ್ತಂಡ ಯಾವತ್ತ ನನಗೆ ಕೋಲು ನೇಮ ಯಾನ ದಿತ್ತೋದಿಲ್ಲ ಅಂತ ಊತಕಾಯಡಿ ಈ ಕಾಲೋಡು ಬಿಚ್ಚಂಡಿ ಪನ್ಯ ಆ ತರ ಎಂಕ್ ಬಂಗಾರ ಪೋದು ಬೋಂಡಲ ಮಲ್ಲೆಚ್ಚಿ ನೆತ್ತ ಸಾದಿ ಎಂಕ್ ತಿಕ್ಕಣಿಗೆ ಅನ್ನ ಪನ್ಪಂಡ ಯಾವತ್ತ ಈತ ಮಲ್ತಂಡ ಯಾವತ್ತಿ ಗಂಧ ಬರ್ತದೆ ಆಸೆದಿ ಕೊಡ್ತಿ ಬಂಗಾರದ ಇರೇಗ ಬಂಗಾರ ಯಾನೆ ಐದು ಹೆಚ್ಚಿಗೆ ಕೊರ್ಪೆ ಅಪ್ಪಗ ಗಂಧ ಪೋಯ್ ಕಾಲೋಡು ಪಂತೆನ್ನಲ್ಲಿ ನನ್ನ ಭಕ್ತಿಗೆ ಬಂತೆ ನನ್ನ ತಿಕ್ಕು ನಡೆ ಮುಟ್ಟ ಇಚ್ಚಿ ಯಾಯ ಬಣ್ಣ ನಾನು ಯಾನ ತಿಕ್ಕುನು ಬಣ್ಣದು ಯಾನ ಮುಂಗಾಯಿಗೆ ಬೆಲ್ಲ ನಕ್ಕ ಅವರ ಬಲ್ಲಿ ಅತ ಅಪ್ಪಗ ಭಕ್ತಿ ದೀಲಿ ಶಕ್ತಿನ ಕೊರ್ಪೆ ದೋಷದ ಅದಿಲಕ ಧರ್ಮದೇವತರ ದಿರ್ತ ಬೇರೆ ಭಕ್ತಿ ಆನೆ ಪುಣ್ಯವರ ಮುಟ್ಟಲ್ಲ ಮುಟ್ಟು ಈತ ಮಲ್ಲ ಸಾಕಡೆ ಕೊಟ್ಟು ಮಲ್ಲ ಹಚ್ಚಿನಟ್ಟು ನಾನು ಈಗಿನ ಮಿತ್ತ ಭಾರ ಪಡ್ದೆ ಆ ವಸ್ತು ನಿಂಗೆ ತಿಕ್ಕಿಲಕ ಮಲ್ತದಾಳೆ ಅಂತ ತುಂಬನ ಕೊಟ್ಟೆ ನನ್ನ ಕೊಟ್ಟೆ ಅಂತ ಈಗ ಒಂದು ತಿಕ್ಕಿಲಕ ಮಲ್ಕೊಳ್ಳ ಗದ್ದಿಗೊಳ್ದು ಕುರ್ಪಕನಲೆಗೆ ನಾನು ತುಂಬನ ಎಲ್ಲಿದ್ದೀನಿ ಈಗ ಮಲ್ತು ಕೊಡ್ತಾರೆ ಅರಿವಣ್ಣ ಅದರ ಊಟಕಾಯದ ಸಾಮಾನ್ಯದ ಮಣ್ಣಾತು ನೇಮೋಡು ನೋಡಿ ಅಗನೋಡು ಗಡಿ ಎಂಕಲ್ಲಕನ್ನ ರಾಜಂಡಿ ಇವಳು ಪುರ್ಪ ಕೊರ್ಪಣ ಗ್ರಾಮ ಇಚ್ಚಿ ನಿಖಲ ಮನಸ್ತ ದುಃಖకు ಮಾತ್ರ ಕೊರಿಯೆ ದಾಯಕ ಪಂಡ ಯಾನ ಬಾಯಿಡಿಂಚ ಪುಡತ್ತದ ಕೊರಿಯ ನಂಚೇನೆ ಕಟ್ಟದ ರಾಶಿ ನಾನು ಕೊರಿಯ ಅತ
ಅಪ್ಪಗ ಈ ರೈಲು ಚಿಂತೆ ಮಲ್ಕೊಂಡು ಕೊಟ್ಟು ಇನ್ನ ಬೇರೆ ನಾನು ಮಲ್ಪಾದು ಕೊಡ್ತೆ ಕಂಡು ಕೂಲೆ ನೀರಿನ ಕಾರ ಮುದಿಯಲ್ಲಿಗೆ ಬರ್ತದೆ ಯಾನೆ ಯಾನೆ ಮನ್ಪಂಡ ಯಾವತ್ತ ಈತ ಮನ್ಪಂಡ ಯಾವತ್ತ ಯಾನ ಗನ್ನೋನು ಕೊರ್ಪೆ ಪನ್ಯ ಪಾತಾರ ಪಲಿಪಾವೆ ನನೊಂಜಿ ಕಾಲ ಬರ್ಪೌಡುನ್ನ ಅಂಡ ಪಿಂಚಣ್ಣಿ ನಿಕ್ಕೆಂಗ ಸಾದಿ ಮಲ್ಕ ಬೊರಿಯ ನಿಕ್ ಪನ್ಯಯಾನಿ ಎನ್ನ ಬೇರೆ ಮಲ್ಪಾದು ಕೊಡ್ತ ನಿಕ್ಕಂಚಿನ ಈ ಮಣ್ಣ ನೀ ಅಲ್ಲ ಕೊಡ್ತೆ ಪನ್ಪುನ ಆಸೆನು ದೀಲೆ ಆಸೆಗೂ ಮೋಸ ಅವಲಿಲಕ ಪನ್ಯ ಪಾತಾರ ಪಲಿಪಾದ ಧರ್ಮ ದೈವ ಧರ್ಮ ಪ್ರಕಾರ ಮೇಲೆ ಪಾದುಲ್ಲೆಗೆ ಮಲ್ಪಾದು ಕೊಡ್ತಾರೆ ದೋಷ ಬರ್ತದೆ ಈ ಬಾಲದ ದೋಷನ ಹೃದಯದ ದೋಷನ ಜನ್ಮಕುಂಡಲದ ದೋಷನ ಅಸಲನೇರೆ ಅಪ್ಪಗ ಮುಖು ಸಂಸಾರ ಏರ್ಲ ಸುಖ ಇದ್ದೀರ ಆತ ಆನ ಸಂಸಾರದ ಬಣ್ಣ ಸಂಸಾರ ಮಾಡ್ತಾನೆ ಎಷ್ಟು ಜನ ನಿಂತು ಸಂಸಾರ ಕೇವಲ ಎಷ್ಟು ಜನ ಅಂದ ಅಪ್ಪಗ ಹಿರಿಯಾಕಲ ಭೂಮಿಗೆ ಬುಕ್ತಿ ಆತ ಸೊಪ್ಪುಗೆ ಅವನು ಬೈದ್ಯರಿಂದ ಅಂಡಲ್ಲ ಇಲ್ಲೊಂಜಿ ಧರ್ಮದೇವರ ಮಿತಿ ನ್ಯಾಯ ಬತ್ತಿರಲ್ಲ ಧರ್ಮದೇವತೆ ಈ ಎಡೆ ಯಾವ ಪಂಪಡ ಹಿರಿಯ ಕರ್ತವ್ಯ ಬಂತನ ಬಾತ್ಯಾರ ಉಂಟು ಒಂದು ಅಂದ ಧರ್ಮದೇವತೆ ಈ ಎಡೆ ಯಾವೊಂದು ಬಂದು ಹತ್ತಿರ ಪಕ್ಕ ಅಂಚಿತ್ತನ ಪೊಟ್ಟುಡು ನೀನಾನು ಅಂಚಿತ್ತನ ಪೊಟ್ಟುಡು ಇಂಚಿತ್ತನ ದೇವಿಯರು ತುಯ್ಯಂಡ ಪಂಪನಡೆ ಉಂಟಲ್ಲ ಯಾರದ ಒಂದು ಅಂದ ಹೆಚ್ಚಿನ ಹೆಚ್ಚಿ ದೈವ ಪಣ್ಯಕ್ಕೆ ಕೊಡಿಯಾಡಿಟ್ಟು ನೀವು ಅಂದನ ಮಂಡ್ಯ ಗದ್ದಾರು ಬೋದಿ ಎಲ್ಲ ಹತ್ತಿರ ಪಂಪನಡೆ ಉಂಟ ಯಾರ ಬಂದು ಇತ್ತ ಅಂಚಿನ ಕಾಲ ಕೊಡಿಯಾಡಿಟ್ಟು ಬೈತು ಒಡಿಗೆ ಬಂತನು ಈಗ ಗೋಚರ ಉಂಡ ಎಟ್ಟೆ ಕೋಡಿಗೆ ಬಂತನ ಕೊಡ್ತದೆ ಇಲ್ಲೇ ಕರ್ತಾರೆ ಆತ ಐದು ಪಕ್ಕ ಸಂಸಾರ ಸುಖಂಡ ನಿಗಳು ಜತ್ರಿತ ಬರ್ತಾರ ಜತ್ರಿತ ಬರ್ತೀನಿ ಪಕ್ಕ ಸುಖಂಡ ಇಜ್ಜಿ ಐಟೆ ಧರ್ಮ ದೈವ ನಿಖಲ್ನ ಅಂಚಿತ್ತನ ಕೊಡ್ತರು ವರ ಮೂರ್ತಿ ಮಾತು ಮಂಜೂರ್ಲಿದ್ದೇನ ಕಲ್ಲೊಟ್ಟಿಜ್ಜ ತಗೆ ತಂಗಡಿ ಪಂಪಿನ ರೂಪವನ್ನು ಪತ್ತಂದು ಐತ ಮಿತ್ತಿ ಯಾರಾಧನ ಕೊಡು ನಿಖಲಿನ ಐದು ಪಕ್ಕಲ್ಲಿ ಎತ್ತೇರಾ ಇಲ್ಲಿ ಉಳಿದು ಬರ್ತಾರಾ ಎತ್ತೇರಾ ಐದು ಪಕ್ಕ ಅಪ್ಪಗ ನೆಕ್ ತೀರ್ಮಾನ ಅಣ್ಣ ಹೌದಾದ ಆತನ ಮಣ್ಣನ್ನ ನಿನ್ನ ಪುಟ್ಟಿನ ಕೈತ ಆ ಪುಟ್ಟಿನ ಜೋಕ್ಲಿಗೆ ಕೈತೆನ್ನೆ ಕಣ್ಣಿಗೆ ಅತ್ತಾಣ ನಿಕ್ ದಾತಣ್ಣ ತೀರ್ಮಾನ ಉಂಡ ಅಸಂದ್ರೆ ಮಾ ಅಂತ ನಿಕ್ಲೆ ಕಂಚಿತ್ರ ಮಾನವ ಜನ್ಮಗು ನರನಾಡಿ ಕೊಟ್ಟಿ ನಾಲೆಗೆ ಎಲುಂಡ ನಾಲೆಗೆ ಎಲುಚ್ಚಿ ಎಲುದಾತಿ ನಾಲಾಯಿ ಅವು ಏತು ಕೊಡ್ತು 25 ಸರ್ತಿ ತಿರ್ಕೊಂಡು ಬಣ್ಣರ ಸಾಧ್ಯ ಒಂದು ಅಂಚ ಒಂದು ನಿಕ್ಲೆಗೆ ಆ ಮುರಿಯಾಗಿ ಇವರ ಕಾರಣ ನೀನ ಪಟ್ಟ ನಾಡ ನಿಕ್ಕಲ್ನ ಇಲ್ಲಿ ಜಾಗಡಿ ಹಿರಿಯ ಕರ್ತಾವನ ಕನ್ನಡದ ನೂರೇ ಇಚ್ಛ ಪೂರ ಅವ್ರು ಇಪ್ಪು ಮರ್ಲೇರಿ ಒಂಜಿ ದಿನ ನಿಕ್ಲು ಸುಕ್ಕಟ್ಟು ತುಪ್ಪು ತಿಂತಾರ ನಿಕ್ಲು ಮೂರ್ತಾಯಿನ ಬೊಕ್ಕ ತಿಂತಾರ ರಟ್ಟು ನಿಕ್ಲೆ ಸಂಸಾರ ಹುಟ್ಟೊಟ್ಟ ದುಮ್ಮು ಇಜ್ಜಿ ನಂದ ತಿಂತಿದ್ದಾರ ಅಪ್ಪಗ ನೆಕ್ಕದಾದ ಬಣ್ಣನ ಅಂಡ ಇತ್ತ ನಿಕ್ಕಲ ಹಿರಿಯ ಕರ್ತ ಮಾತಾಡುವೇರ ಮತ್ತೆ ನೆಕ್ ಕಟ್ಟೆ ಕಟ್ಟದ ನಿಕ್ಲು ಮೋರ ಬಾಡ್ದಾರ ಏನ ಅಂಡ ಕಟ್ಟೆ ಕಟ್ಟದ ಅವನು ನಿಕ್ಲೆ ಮೋರ ಮಾಡ್ದಾರ ಪಣ್ಯ ಪಾತೆರಗು ನೆಕ್ ನನಗಿನ ಬಣ್ಣನ ಅಂಡ ಒಂಜಿ ಪೊಣ್ಣು ಪ್ರೇತ ಉಂಡು ಏರ್ನೈಟ್ ದುರುಮರ ಗೊತ್ತುಂಡ ಆನವಡ ಪೊಣ್ಣವಡ ಆನೊಂಜಿ ಪೋತುಜ ದುರುಮರ ಉಂಟು ಪೋತುನ ಪೊಣ್ಣ ಒಂಜ ಆಣ ಅವು ಇಡೀ ನಿಕ್ಲಿಗೆ ಸಂಸಾರಕ್ಕೂ ಕುಟ್ಲೆ ಬರೋದು ಬಾಯಿಗೆ ನೀರಿದ್ದಾನೆ ಪೋತುನ ಅಂದ್ರೆ ಅಂದ ಬಲ್ಲೆ ಪೋತುಜ ಅವಳು ಅಂಚಿತ್ರ ಗಂಡ ಅಂತ ಹೊಡ್ಬೋದು ಐಕ್ ಮದುವೆ ಆತಿಜ ಐಕ್ ಆತ ಪೂರ ಪೊಣ್ಣೆ ಒಪ್ಪುದು ಬಂದು ಇಂಚಿತ್ರ ಒಂಜಿ ಗಂಡ ಅಂತ ಬೈದ್ರೆ ಸಮಯ ನೆಕ್ಕದಾದ ಬಣ್ಣ ಅಂಡ ಇತ್ತೆ ನಿಕ್ಲಿಗೆ ಪೋರ ಸಾಧ್ಯ ನಿಕ್ಕದ ಉದುರುಡೆ ಮುಟ್ಲೆ ಆತ ನೆಕ್ ನರಸಿಂಹದೇವಿಯರ್ನ ತಪ್ಪದು ಒಂಜಿ ಫಲಪತೊಂದು ಬರೋಳ್ಯ ಉಗ್ರ ನರಸಿಂಹದೇವಿಯರ್ನ ತಪ್ಪೋದು ಹತ್ರ ಕೇಳಿ ನರಸಿಂಹದೇವ
ಗೊತ್ತಾಣತ್ತ ನಿಕ್ಲೇನು ರಡ್ಡು ಪಾಲ್ ದಾಖಲ ನಿಕ್ಲೆ ನಿಕ್ಕುಲು ಇತ್ತ ಇಕ್ಕದಲ್ಲ ಬಾಯಿದ ಪಾತೆರಗು ಪಾತೆರ್ಲಿ ಉನೇನು ಕೆಂಪು ಕುಂಟರು ಒಂಜಿ ಕೆಂಪು ಕುಂಟರು ಯಾನಿತ್ತ ಮೂಜಿರ ಗನ್ನೋನು ಕೊಡ್ತೆ ಅಲ್ತಗೆ ದೇವೇರ್ನ ಐಟೆ ಅಡಿಕ್ಕೊಂದು ಪಲೋನು ಪತ್ತೊಂದು ಐಟೆ ನೂಲು ಪಾಲೆ ಪಾಡೋದು ನಿಕ್ಕು ಪಾಡೋದ್ರ ಬಲ್ಲಿ ಐಟೆ ಕೂರ್ದು ನಿಕ್ಲಿಗೆ ಇಲ್ಲಿಗೆ ಒಂಜಿ ಸೂತ್ರ ಪನ್ಪನೊಂದು ಪಾಡು ತದ್ದು ನಿಕ್ಲ ಇಲ್ಲಿ ಜಾಗಿಡೆ ಬತ್ತದು ಓಲು ಕಟ್ಟೋಡು ಇಲ್ಲಿ ಜಾಗಿಡೆ ನಿಕ್ಲು ಮಾತ್ರ ಕಟ್ಟ್ಯಾರ ಬರ್ತದೆ ಬೇರು ಬರ್ಪುಣ ಮರ ಒಂಜುಂಡು ಓಲು ಬಲತ ಬುಡೆಟ್ಟು ಅಂದ ಬಲತ ಬುಡೆಟ್ಟಿಜ್ಜ ಉಂಡು ಐಟ ಬಲತ ಬುಡೆಟ್ಟು ಬೇರು ಬರ್ಪುಣ ಮರ ತವೆಟ್ಟು ಕಟ್ಟಲೆ ನೂಲ್ದಾತು ಬರುತ್ತೆ ಬಾರದಾತು ನುಗ್ಗುತ್ತೆ ಬರಲಕ ಧರ್ಮ ದೀವ ಎಟ್ಟೆಡು ಸಂಸಾರ ನಿಕ್ಲೆ ಕಾತೊಂದು ಮಾಯ ನಿಕ್ಲ ಮಸ್ತ್ ಉಂಡು ನಿಕ್ಲು ಪಾಪದ ಸಂಸಾರ ಐಕಾತರಿ ಅನ್ನು ಎಲ್ಲೆ ಮಟ್ಟಡೆ ಅನ್ನೋದೇನು ಅಡಿಗೆ ಎಲ್ಲಿ ಮಲ್ತೆ ಮಕ್ಕಳು ಎಡ್ಡೆನಾಗ ಬೋಡಾಪಣ ಸಣ್ಣ ಬುರ್ತುಂಡು ಮಿತ್ತಿಗೆ ನಿಕ್ಲೇನು ಭೂತಕಾಯರಡಿ ಈ ಮಂಡದ ಕೋರಿನಾಗ ಅನ್ನೋನು ಎಂಕಲ್ನ ಸಂಸಾರ ಎಡ್ಡೆ ಆಗಿ ಅಂತ ಬಂಡ್ಕಂಡಯವತ್ತ ಎಡ್ಡೆ ಮಲ್ಪಾದ ಬರ್ಪೆ ನಿಕ್ಲೇನು ಮಾಯ ಉಂಟ ನೇನು ಒರ್ಮ ದಿನ ಯೋಗಲಿಗೆ ಉಡಾಲಿ ಬಿಡೋಲಿ ಕುಂಜಿರೇನು ಆ ಫಲ ತೊಟ್ಟು ಕಟ್ಲೆ ಮಾಯ ಅಂತ ಬಗ್ಗೆ ದುರ್ಮಾನ ತೀರ್ತೆ ಓಲು ಕೇಂದ್ರ ಮುಂದದ ದೋಷ ತೋರಿಸೋದು ಅದು ಓಡಿದ್ದು ವಿಕೆಟ್ಲ ಮಲ್ತೇವೆ ಅಂತೆಲ್ಲ ಸರಿಕಟ್ಟ ಆಗ್ತದಲ್ಲ ಅವಾಗ ಜಾಗಲ ಕೊಡ್ತೇನೆ ನಿನ್ನ ನಡೆಯಕ್ಕೆ ಅದೇ ಜಾಗಲ ಕೊಡ್ತೇರು ಕುಂಜಿ ಕೊಡ್ತರು ನ್ಯಾಯ ಎಲ್ಲ ಇತ್ತು ಅಂದ ಉನ್ನ ಅಂದ ಜಾಗ ನಮ್ಗೆಲ್ಲ ಅక్కడ ಹಿಡಿತಿಂದ ನಾವು ಕೊಡ್ತೀವಿ ಜಾಗದ ವಿಷಯ ಬಗ್ಗೆ ದಾಲ ನ್ಯಾಯ ಗೋಚರ ಅವಾಗ ಮೊಬೈಲ್ ಮಂತವ್ನು ಇದ್ದಾರಲ್ಲ ಇಲ್ಲಾಕ ಮತ್ತೊಂದು ಬೈದೆ ಆಕನ ಜಾಗ ಇತ್ತು ಜಾಗ ಗೊತ್ತುನಾ ಅಂದ ಅಂದ ಜಾಗದ ಬಗ್ಗೆ ಐದು ಮೂವಿದೆ ಆ ಜಾಗದ ವಾಚಡ ವೈದ್ಯ ಗಂಟ ಗೊತ್ತಿತ್ತು ನಮ್ಮ ಅವಾಗ ಈ ಜಾಗಡ್ ನಿಕ್ಲಿಗೆ ಅನ್ನ ಉಡಾಲಿಗೆ ಚಿತ್ರ ಕೊಟ್ಟರು ಆ ದೂರ್ಮಾನೋಡ ಬೋತರಿಗೆ ಪದ ಪದಕ್ಕೆ ಅನ್ನಾಗ ಪಿಲ್ಚಣ್ಣಿನ ದೋಷ ಉಂಟು ಮಾತ್ರ ನಿಕ್ಲಿಗೆ ಅದ ಅವಾಗ ಪಿಲ್ಚಣ್ಣಿನ ದೋಷ ಹೆಂಗಿನ ಬಣ್ಣ ಅಂಡ ನಿಖಲ ಹಿಂಗೆ ಕರ್ತವೆ ನಿಖಲು ಈ ಜಾಗ ಇದ್ದಾರೆ ನಾನು ಅಲ್ಲಿದ್ದ ಬುದ್ಧಿಗೆ ಕೊಡೋದು ಬೈತಾರೆ ಭೂಮಿ ಹುಲ್ಲು ಕೊಯ್ಲಿ ನಿಂಕಲ್ಲ ಹುಲ್ಲು ಕೊಯ್ಲೆ ಮತ್ತೆ ಹೂವ ಅವಾಗ ಒಂದು ದಾಯಕ ನಿಖಲಿಗೆ ಬೈತಾರೆ ಬಣ್ಣ ಅಂಡ ಎಂಕು ನಿಖಲು ನ್ಯಾಯಕ್ಕೆ ಬರ್ತಿದ್ದಾರೆ ನಾನು ನಿಖಲ್ ನಿಖಲ ಹುಳ ಹಿರಿಯಾಕ ಮತ್ತೊಂದು ಬೈದಂದು ನ್ಯಾಯ ಎತ್ತಿಡೆ ಅವು ಗೊತ್ತುಂಟ ನ್ಯಾಯ ಎತ್ತಿದೆ ಪಪ್ಪಮ್ಮನ ಅವಾಗ ಎಂಕ ಎನ್ನ ಕೈಟ್ಟು ಚಿತ್ರ ಉಪದ್ರ ನಿಂಚ ಬರ್ಕೊಂಡು ನಿಖಲಿಗೆ ಏರ್ ಬಣ್ಣಿ ಇಲ್ಲಿ ಹೋಗಿ ಕೃಷ್ಣಡ ದರ್ಶನಡ ಮಾಡಿ ಅದು ಗೊತ್ತಾಣ ಮಾಡಿ ಅಸರಣರ ಮಕ್ಕಳು ಬಂಡಿಜೇರಿಂದಾಣಲ್ಲ ಭೂಮಿದ ಲೆಕ್ಕಾಚಾರಡು ಎಂಕ್ ಸಂಬಂಧಪಟ್ಟಿನ ಭೂಮಿ ಅಂದೆ ಸಂಬಂಧಪಟ್ಟಿನ ಭೂಮಿದ ಲೆಕ್ಕಾಚಾರ ಮತ್ತೊಂದು ಬರ್ತೇನೆಂದಾಣಲ್ಲ ಒಂಜಿ ಕಾಲುಡು ಮುಕ್ಕಳಿಗೆ ಗೋಚರಕ್ಕೂ ಕೊಟ್ಟಿದ್ದಾಣಲ್ಲ ಮಕ್ಕಳ ನ್ಯಾಯದ ಲೆಕ್ಕಾಚಾರಡು ಮಂಗು ಸೈತನ ಮಂಗುನ ಸಂತವರನ್ನು ಗುರುಪೂಜೆ ಮಾಡ್ಕೊಂಡು ಕೊಟ್ಟು ಮಕ್ಕಳ ಹಿರಿಯಕ್ಕ ನ್ಯಾಯ ಮತ್ತೊಂದು ಕೊಟ್ಟು ಮಕ್ಕಳನ್ನ ಒಂಜಿ ಕಾಲುಡು ಬಣ್ಣ ಸಂಸಾರ ಲೆಕ್ಕ ಈ ಜಾಗ ಬಿಚ್ಚಂಡಿತ್ತದ ತುಮ್ಯೇ ಪಂಪುರಂಜಿ ವಿಚಾರಲ್ಲ ಬೈತು ಅಸರಣರೆ
ಇಚ್ಛೆ ತೂವೇಳ ಪಂಪ್ರಂಜಿ ವಿಚಾರವೈತು ಅಪ್ಪಗ ಈ ಪೊತ್ತುಡು ಆ ಪೊರ್ತುದ ಒಂದ್ಯ ವಿಚಾರ ಮುಗ್ಲಿಗೆ ಸಂಸಾರ ಕಾಂತದ್ದು ಕುಂತು ಜಾಂತಾಲ ఆయన ಪತ್ತೊಂದು ಸರಿ ಪತ್ತೊಂದು ನಿಖಿಲೆಗೆ ದಾಲ ಇಂಚಿತ್ತರಿಗೆ ಧರ್ಮದೇವಿ ಒಟ್ಟೋಡು ಮನ್ಪುರ ನಿಖಿಲೆ ದಾಲ ಬಂತೇರ ಇಷ್ಟ ಹೋಗಿದ್ದೀರ ಇಡೇಗೆ ಅದೆಲ್ಲ ಸೇವೆಗಳು ಬಂತೀರ ಮೃದುವರ ಈಗಲ್ಲ ಹೆಜ್ಜೆ ಮಗದಾದ ಅಂತೀರಿ ಅವು ತಿನ್ಮ ಕೇಳಿ ಅಂತೀರ ದೈವ ಅಂತಾರ ಮತ್ತೆ ಅಪ್ಪಗ ನೆಕ್ಕಿಂಗಿನ ಮಣ್ಣನ್ನ ಅಂಡ ಈ ಕಾಲೋಡಿ ಗಂಡ ಕೊಡ್ತಾರೆ ಸರಿ ಗೊತ್ತಾಡತ್ತ ಪಾಪದ ಸಂಸಾರ ಪಾಪದ ಸಂಸಾರ ಬೋತಾಂಡ್ ಜಾಗನ ಎಂದು ತಿನ್ನ ಸೇವೆದ ಬಂಡಾರ ಕೊಡ್ತೀರಿ ಭಕ್ತಿಗೆ ಕೊಡ್ತೀರಾ ವಾಯಿದ್ಯ ಕೊಡ್ತೀರಾ ನೀವು ನಕ್ಲೆ ಗೋಚರ ಆಯ್ತು ಬೊಕ್ಕ ನನಾವೇನು ಪುನಃ ಪುನಃ ಹಾಕ್ಲಿಕ್ಕೆ ಆಯ್ತಾ ತಿರುಗಾಟನಲ್ಲ ನನ್ನ ಅಂಚಿದ ದುರ್ಮಾನ ಸಂಸಾರ ಬಲ ಬುಚ್ಚಿ ಹೇಗೆ ಬಂಡನಂಡ ಕಷ್ಟ ಬತ್ತನೇಡ ನನ್ನ ಪಿಂಚಣಿಗೆ ಕೊರಡುದು ಮಲ್ಪಿನ ವಿಚಾರಕ್ಕೆ ಮುಖ ಮನಸ್ಸು ಕೊಟ್ಟು ನಿಂತು ಬರ್ತಾರೆ ಅದ ಯಾವೇ ಯಾವೇ ಆತೆ ಬಿಡ್ತೀನಿ ಎಂಗ್ಲೆಗೆ ದಾಯ ಬಂಡ ಪಿಂಚಣಿಗೆ ಕೊರಡು ಪಿಂಚಿತ್ತನ ಎಂಗ್ಲೆಗೆ ಒಂಚೂರು ಬಂಧನ ಉಂಟು ಮಲ್ಪಿನ ವಿಚಾರ ನಿಗ್ಲೆ ಮನಸ್ಸು ಕೊಡುದು ಅನ್ನ ಒಂದು ಹುಟ್ಟುದುಂಡು ನಿಗ್ಲೆಗೆ ಒಯ್ಟ ಬಂಡಲ ಪತ್ತಿನ ಉಂಡ ಮುಟ್ಟಿನ ಉಂಡ ಬಿಲಿ ನಿಗ್ಲೆಗೆ ಕನಟ್ಟು ಬರ್ಪುನು ಇಂಚಿತ್ತನ ಮಂತ ಬೈ ಬರೋದಿದ್ದ ಇದು ಬರೋದಿತ್ತು ಅಪ್ಪಗೆ ನೂಲ್ ದಾತು ಕೊರತೆ ಬಾರದ ದಾತು ಬರಲಿಲ್ಲಕ್ಕ ನನ್ನ ಅಂಚಿತ್ತನ ಗಂಡ ಹತ್ರ ಬರ ಬಿಡ್ಬಿಟ್ಟು ಬರ್ಪಿ ವರ್ಷ ಆಯನ ನಿಕ್ಲೆಗೆ ಎನ್ನ ಕೈತ ಉಪದ್ರ ಯಾನ ಬರಿ ಅರ ಬಿಡುತ್ತೆ ಯಾನ ಪಣೋಲಿ ಅತ್ತ ಬೆಸ್ಟೆಡ್ ತಿಕ್ಕಿನ ಲೆಕ್ಕಾಚಾರು ಎಲ್ಲ ಮಟ್ಟಡಾನಲ್ಲ ಇಂಕೊಂಜಿ ನಿಕುಲು ಸಂಸಾರ ಸೇರಿ ಒಂಜಿ ಗೊಬ್ಬುನ ಒಂಜಿ ನಲ್ಪರ ಓಲು ಒಲ್ಲಿದ ಒಂಜಿ ಕೋರಿ ಎಲ್ಲ ಮಟ್ಟು ಗೊತ್ತಿಲೆ ನಿಕ್ಕಲ ಸೆರಂಗಾಯನ ಮಾಯೋಡು ಪಾಡ್ತು ನನ್ನ ಅಂಚಿತ್ತನ ಕರಕಾಲಿ ಬೀಜ ನಿಲ್ಲಕ್ಕ ನೆಟ್ಟು ದೋಷದಾತಿಲಕ್ಕ ನಡ್ಕೊಂಡು ಬರ್ತನ ಯಾವತ್ತ ಗಂಧ ಬರ್ ಬೊಕ್ಕ 14 ಕಟ್ಲದ ಮಾಗ ಓಡಾಪನ ಕಟ್ಟು ಮಂದಾರ ಮಂತೊಂದು ಬೈದಾರ ಕೂಲವು ಅಪ್ಪಗ ನಿಕ್ಲಿಕ್ಕೆ ಬಂದ ಪಣ್ಣ ಸಂಸಾರ ಮತ ಮೂರ್ತಗಳ ಮತ ಅಡ್ಡ ಬರೋದು ಗೊತ್ತಾಡತ್ತ ಇನ್ನೇನು ಕ್ರಮ ಉಂಟು ಹಾಗೆ ಓಡಾಪನ ಮತ ಎಡ್ಡೆ ಒಂಜಿ ಗುಡಿ ಎಡ್ಡೆ ಇಟ್ಟಿರು ಕಾರಣ ಆಯ್ತು ಹೊಸದ ಒಂಜಿ ಆ ಪುತ್ತೂರು ಆ ಭೂಮಿಗೆ ಹುಟ್ಟಿ ಆಕಾಶಕ್ಕೆ ಮುಗಿ ಆಗಿರ್ಬೋದು ಹಾಗೆ ನಾನು ನಿಗಳು ದುರ್ಗದೆ ಪಡಿಸಿ ನಿಕ್ಲೆ ನನ್ನ ಇಂತಿನ ಸಂಸಾರ ಎಡ್ಡೆ ಮತ್ತೆ ದೊಡ್ಡ ಅಪಕೀರ್ತಿನ ಒಂದು ಗೂಡನ್ನ ಯಾಕಂದ್ರೆ ಧರ್ಮ ದೈವ ಧರ್ಮ ಪ್ರಕಾರ ಮೇಲೆ ಬಲಿ ಗಂಧ ಕೊಟ್ಟೆ ಸರಂಗ ಸರಂಗಿಟ್ಟ ಅಪಕೀರ್ತಿ ಬೂಡಲ್ಲ ಯಾಕಂದ್ರೆ ಧರ್ಮದೇವ ಮಾಯ ಕಾತೊಂಡಿಗೆ ಬಂದ ಅಷ್ಟನ್ನು ಮುಚ್ಚಿದು ಧರ್ಮದೇವ ತರದೆತ್ತಿ ಬರಕೊಂಡು ಭಕ್ತಿ ಬರ್ತದ ಗಂಧ ತರದೆತ್ತಿ ಬರಕೊಂಡು ಏತು ಮಲ್ಲ ದೋಷ ಎತ್ತದಲ್ಲ ದೋಷ ಪರಿಹಾರ ಮತ್ತೆ ಅಪಕೀರ್ತಿ ಬೂಡಲ್ಲ ಯಾಕಂದ್ರೆ ಪರಿಹಾರ ಮತ್ತು ಅಡಿಗಾಡ ಸಮದಾರಿ ಕಥೆ ಕಮಿಟಿ ಡಬ್ಬಿ ಡಬ್ಬಿ ಮಾಡ್ತಿದ್ದೆ ಕುಂದೂರು ಕರ್ಕೊಂಡಿದ್ದೆ ಈ ಸರಿ ಇಲ್ಲ ಕೊಟ್ಟೆ ಹೆಂಗೆ ಗೊತ್ತಿಲ್ಲ ಮಾಡ್ತಿದ್ದೆ ಕ್ಯಾಶ್ ಕುಂತಿದ್ವಿ ಪಾಠಪುರ ಆಪುಣಂತ ಗದ್ದಾದ ತೂತೇವೆ ಗಟ್ಟಿ ಬತ್ತೆ ಬಲ್ಲ ಬಾಡ್ದೆ ಅನ್ನೋ ಒಯ್ತೆ ಅಲ್ಲಿ ಗಟ್ಟಿ ಬರ್ತದೆ ಬಲ್ಲ ಬಾಡ್ದೆ ಅನ್ನೋ ಒಯ್ತೆ ಅಪಕಾಯ ಅಂಚಿ ಬುಡ್ದು ಬಲ್ತಿ ಬಲ್ತಿದಳ ಬರ್ಕತ್ ನಿಜ್ಜಿ ಕೈ ಬಾರ್ದ ಬರ್ಕತ್ ನಿಜ್ಜರಿ ಮಣ್ಣಿಗೆ ಏರುವ ಎನ್ನ ಇಟ್ಟು ಅಂಚಿತ್ತನ ಉಮಿತ ಸೂಕ್ ಕೈ ಬಾಡೋದು ಬತ್ತೇರು ಅಕ್ಕೇನು ಬತ್ತಾದ ನದಿ ವಯ ಅಂದೇ ಅಪಗ ಈ ಕರೆಟ್ ದಿಕ್ಕಲು ಕರೆಟ್ ಈ ನಿನ್ನ ದಿಕ್ಕಲ ಕೂಟು ಪಟ್ಟು ಅದು ರಾಸಿದ ಕುಟುಂಬದ ಲಕ್ಕ ಹೊರು ಡಿ ಮಣ್ಣು ಮತ್ತೊಂದು ಬರೋದಿಲ್ಲ ನೆಕ್ ಮುಳ್ಳುದ ಬೇಲಿನ ತುಂಬೋಡು ಬತ್ತೇರಿಂದ ಅಂಡ ಅಕ್ಕಲಿಕ್ಕೆ ಕಣತೆ ಬೇಲಿನ ಆಣ ತುಂಬಾವೆ ಈತ ಮಲ್ಪಂಡ ಯಾವತ್ತ ಮಲ್ಪಾದ ಕೊರ್ಪ ಪನ್ಯ ಬಾತರ ಬಲಿಪಾವೆ ದೋಷದಾಂಜಿ ಲಕ್ಕ ಮಾಯ ಮಲ್ಪಾವೆ ನನದಾದ ಕೇಂದ್ರ ಆಂಡ ಅಂಡ ಎಂಕ್ ನಿಕಟ ಚೂರು ಬಾತೆರು ಉಂಟು ಕಮಿಟಿ ಆಡಳಿತ ಗುತ್ತುಡ ಚೂರು ಲಗದುಂಟಲಿಗೆ ಕಮಿಟಿ ದಾಖಲು
ఇప్పుడు మాంత దుంపలు ఈತ పొరులు మಲ್ತದು ಏನನ್ನ ಸಿರಿಸಿಂಗಾರುಡು ನೇಮ ಕೊಟ್ಟು ಎಡ್ಡೆ ಮಲ್ಪವನ್ನು ಬರ್ತಾರೆ ಅತ್ತ ಊರೊಡ್ದು ವರ ಇಕಲ ಪೊರ್ಲು ಯಾನು ತುಯ್ಯೆ ಎನ್ನ ಪೊರ್ಲು ಇಕಲು ತುಯ್ಯಾರು ಅಪ್ಪಗ ನೆತ್ತ ಕಟ್ಲೆಂಗಿನ ಬಣ್ಣನ್ನ ಅಂಡ ಒಂಜ ದೇವೇರ್ನ ಅಂಚಿತ್ನ ಪುತ್ತುಡು ಎಂಕ್ ಅಭಿಷೇಕ ಒಲ್ತಾವುಡು ಇಂಜ ಈಶ್ವರ ದೇವಸ್ಥಾನ ಕೆರೆತ್ತ ನೀರು ಕಾಂತದು ಎನ್ನ ಮುಖಮೂರ್ತಿಗೆ ಅಭಿಷೇಕ ಅಂದ ಅಂದೆ ಶೇಖರ್ ಸಿಟ್ಟುವಲ್ಲ ಹತ್ತು ಅಂಡ ಕುರ್ಕಾರ ಗುತ್ತದ ಅಂಚಿತ್ತಿನ ಪುತ್ತುಡು ಕಲದಿದ ಅಂಚಿತ್ತಿನ ಒಂಜಿ ಕೊಡಪಣ ಅಂಡಲ್ಲ ಎನ್ನ ಮುಖಮೂರ್ತಿ ಮತ್ತೆ ಉತ್ತಮ ಪುಣ್ಯಗಳು ಪೂರ ಮತ್ತೊಂದು ಅತ್ತ ಅಸರಣ್ಣರೆ ತಾಯಿ ಪಂಚ ಪಂಡ ಒಂದು ಇಂಕಿರೋ ತಾಪುಣನೆ ಆ ಒಂದೇ ಆತನ ಆಪುಣನೆ ಬರ್ಪಿ ಕಾಲವು ಸತ್ಯಡು ಮಲ್ಪಾನೆ ಆಂಡ ತಾಯಿಗೆ ಪಂಚ ಪಂಡ ಅಂಡ ಅಲ್ತ ಭಕ್ತನ ಅಂಡ ಆ ತೀರ್ಥ ಭೂಮಿಗೆ ಬೂರ್ನು ಅಂಡ ನಿಕ್ಕಿಲೆ ಕೈನ ನಕ್ಕದು ಆ ತೀರ್ಥದ ಪರಿಮಳ ಸಂಪ ಒಂದು ಏತ್ ಪಂಡಲ ವಿಸತ್ತ ನೀರು ಎಂಕ ಮಂಡೆಗೆ ಬೂರ್ನತ್ತೆ ತೀರ್ಥಾಪುಂಡ ಅಪಗ ಎಂಕಾಪುಂಡು ನಿಕ್ಕಿಲೆಗೆ ಆ ಈಸಾ ಕೊರಿಯರ ತಾಯಿ ಅಪಗ ನಿಕ್ಕಿಲೆಗೆ ಈತ ಪೊರ್ಲು ಮಲ್ಪುನ ಜ್ಞಾನ ತೀರ್ಥನೆ ಪೊರ್ಲು ಎರಡ ಒಂಜಿ ಪುಡೆಟ ಅಮೂರ್ತದ ಕಲಶ ಒಂಜಿ ಪುಡೆಟ ವಿಷತ್ತ ಕಲಶ ಅಪಗ ಯಾರು ವಿಷತ್ತ ಕಲಶವನ್ನು ಏನಾಯ ಬರ್ಪಿ ಬಗೆನಾಯಿ ಆಯಾಗ ತಪ್ಪು ಅಮೂರ್ತದ ಕಲಶ ಕರೆ ಕಟ್ಟಲು ನಿಕ್ಲು ಏರು ಭಕ್ತಿರಿ ಮಣ್ಣು ಕೊಡುವಾರು ಅಕ್ಲೆಗೆ ಯಾರು ಕೊಡು ಅಪಗ ಈ ಪೊರ್ತುಡು ಎಂಕ್ ಎನ್ನ ಬಲತ ಪುಡೆಟ್ ಮೇಲು ಕಾಲುಗು ಕರೆ ಕಟ್ಟನ ದುಂಬುದಿ ಒಂದು ಎಂಕ್ ಎನ್ನ ಅಭಿಷೇಕ ಕೊಂಜಿ ನಿಕ್ಲು ಕರೆ ಕಟ್ಟದು ಸೇರ್ದು ಇತ್ತಿರ ಕಮಿಟಿದ ಒಂಜಿ ಲೆಕ್ಕಾಚಾರೋಡು ನಿಕ್ಲು ಮಲ್ತೊಂದು ಕೂಡು ಇನ್ನು ಎಂಕು ತೀರ್ಮಾನ ಆವಡು ಒಂದು ಕಮಿಟಿ ಬಗ್ಗೆ ತೀರ್ಮಾನ ಅಂದ್ರೆ ಬರ್ಪಿ ಕಾವು ಶಕ್ತಿ ಗೊತ್ತ ಮಲ್ಕೊಳ್ಳಿ ಅವು ಬಾತೆರ ಅಕುಲ ಇತರ ದಾದ ಅಕುಲ್ ಮಲ್ದ ನೀ ಮಲ್ಪದ ಮಲ್ತದ ಅದೇ ಅವಲ್ಲ ನೀ ಮಲ್ಪ ಒಂದು ಮನ್ಪು ಅಪ್ಪಗ ಈರು ಉಳ್ಳಾರು ಸತ್ಯ ಉದಾರೆ ದಿಯಾರು ನೆತ್ತ ಆಯದ ವಾಸ್ತುಡು ಕುಲ್ತನ ದೇವ ಯಾಣತ್ತು ಅಪ್ಪಗ ವಾಸ್ತು ಪಂಪನ ತೀರ್ಮಾನ ನಿಕ್ಲೇಕು ತುಳುನಾಡದ ಕಟ್ಟಡ ತುಳುತ್ತಾನೆ ಕಟ್ಟು ಒಂದು ಪಂಪಿನ ವಿಚಾರ ಇತ್ತ ಈ ಪೊರ್ತುಡು ಒಯ್ಟದ ಲೆಕ್ಕಾಚಾರೋಡು ಆವೋಡು ಎಲ್ಲ ಗೆದ್ದದು ಸರಿಜಿ ಪಂಪನ ವಿಚಾರ ಆಯರ ಬಂತು ನಾನು ಕೈ ನೀಟಾಯಿನ ಓಡಿದ್ದು ಒಂದು ಬಲ ಭಾಗ ವಾಸ್ತುಗ ಈ ಕೂಡ ಆಯ್ತಾ ತೆಗೆಯೋದು ಈ ಕೂಡ ಕೆಪ್ಪರ ಕೊಂಡ ನಾವು ತೆಂಕಾಯ ಹಾಕೊಂಡ ಅವು ಹಾಕೊಂಡು ಉಡಾಯ ಹಾಕೊಂಡು ಅಗ್ನಿ ಮೂಲೆ ಆ ಸೈಡ್ ಮಿಡ್ಲು ಮುಡಾಯಾವು ಈಶಾನ್ಯ ದಿಕ್ಕಾವು ಉತ್ತರ ಗುಲಾವು ಅವು ಮುಡಾಯ ಅವು ಮುಡಾಯಿಗಾವು ಅಡೆ ಒಂಜಿ ಅಕ್ಕಲು ಇನಿ ಹತ್ರ ಎಲ್ಲ ಬರ್ಪಿಕವರು ಮಲ್ಪೇರಿಯನ್ನ ಕಮಿಟಿ ಖಂಡಿತ ನೆಕ್ಕೊಂಜಿ ದಿಷ್ಟಿದೀರು ಉತ್ತರೊಂಜಿ ಕೋಲು ಊರ್ದಿರೋರ ಪೊಲೀಸ್ ರಡ್ಡು ಕೋಟಿಗೆ ಊರ್ಲೆ ಒಯ್ಟೆದೆತ್ತಿನಲ್ಲ ನಿಧಿ ಉಂಟು ನಿಕ್ಕುಲ ಐಕ ಬೋಡಿ ನೆಕ್ ನಿಕ್ಕಲು ಲೆಪ್ಪುಡಾವಡು ಬಂಟ್ರೆ ವಿಚಾರಣೆ ಕೊಡ್ತಿ ಇನಿ ಕೊರಿನ ನೋಡಿಯೇ ದೇವಸ್ಥಾನದ ತೀರ್ಥ ಕಾಣುತ್ತದೆ ಇಲ್ಲಿ ಚಾವಣಿಲ್ಲ ಪೂಜೆ ಮಾಡ್ಕೊಂಡು ತೀರ್ಥ ಕಾಣ್ತದೆ ಮಣ್ಣ ಮುಟ್ಟ ಮುಂದೆ ಬರ್ತಾವ
ಅಂಡ ಗುರ್ತಗೆ ನಿಕ್ಲ ಅಜ್ಜ ಜೀವೋಡೆ ಬರ ಅಜ್ಜ ಜೀದು ಬಲೆ ಗುರ್ತ ಬಣ್ಣ ಹೊರ ಬೋದು ಬಲೆ ಇನಿ ಪಂಡ ನಿದಿತ್ತ ಸುದ್ದಿ ಬಾತಿರಿಯ ನಿಕ್ಲು ಜಪ್ಪುಲಿ ನಿಕ್ಲೆಗೆ ನಿದಿತ್ತ ಸುದ್ದಿ ನಿಕ್ಲೆಗೆ ಹೆಂಕ ಆ ಪಾಲನ್ನು ನೀರು ಹೊಸಾರ್ದ ದಂಡ ಧ್ವಜ ಪಾಯಿ ಕೊಡ್ಲೆ ನಿಕ್ಲೆಗೆ ಬರ್ಪಿ ಕಾಲಕ್ಕೆ 5 ಮಲ್ಲ ಹೊಸಾರ್ದ ದಂಡಿ ಆ ನಿಕ್ಲೆಗೆ ಕರಿಡಿದೆ ಈತ ಮಾತನ್ನ ಯಾವತ್ತ ಮಾಯ ಮಲ್ಲ ಅವೇ ತೂವಲ್ಲೇ ಅಂಡತ್ತೆ 5 ಬೊಕ್ಕ ನನಗೆ ನಾಯಕ ಬಂಡ ನಿಕುಲು ಹೆಸರುಡು ಬತ್ತದ ಕಾಲು ಬಂಡರನ್ನು ಕೆತ್ತದ ಕಂತ ಅಸಾರ್ ತಗ್ಗವನಂಗೆ ಕೊಡ್ತು ಅತ ಉಸಿಟ್ಟು ಪೂಜಾ ಒಟ್ಟದು ನೆಟ್ಟು ಬೋಡಾಪನ ನಿಕ್ಕಲೆಗೆ ಅಂಚಿತ್ತನ ಕೊಟ್ಟುಡು ಒಂಜಿ ಕರೆಟ್ಲಿ ಬತ್ತದ ಕೊರ್ಪುನ ಒಂಜಿ ಮಂತ ನಿಕ್ಕನ ಒಂಜಿ ಹೊರಡುವಂತಿ ಎಂಕು ಅತ ಊರವು ಆಸೆ ದೀತಾರು ದಿಷ್ಟಿ ಮತ ಲೆಕ್ಕಾಚಾರ ದೀತಾರು ಗಾಯಪಣ್ಣ ನಿಕ್ಲೇನು ಗುತ್ತು ತಕ್ಲೇನು ತುಂದು ದೀದೆ ಕುರ್ಕಾನ ಗುತ್ತು ತಕ್ಲೇನು ತುಂದು ಒಂದು ಅಕ್ಲೇನಿಕ್ಲು ಮೀರ್ದು ಗೋ ಪೂಜಾ ಪನ್ಪಣೆಯನ್ನ ಕರೆ ಕಟ್ಟಿಡು ಮತ್ತ ಒಂಜಿ ಭಕ್ತಿಲೋ ಅತ ಅಪ್ಪಗ ನಿಕುಲ ನೆಕ್ಕು ತುಂಬಬಹುದು ಈ ಮಣ್ಣಡು ಭೂತಕಾರ ನಿಕ್ಲು ಅಕಲು ನೊಟ್ಟು ಗುಪ್ಪೋರು ಮುದು ಈ ಮಣ್ಣಡು ನಮನಾ ಪಂಪಿನ ನಟ್ಟು ಬಾಲ್ ಪಂತ್ಯದ ಅಂತೆ ನಿಕುಲು ಮಲ್ತೋನು ಅಪ್ಪಗ ನಿಖಿಲೆಗೆ ಒಂಜಿ ಕೊಡ್ತುಡು ನಿಖಿಲ ಪಕ್ಷ ಆದಿತ್ತನಲ್ಲ ಎಂಕ್ಲೆಗೆ ಜೀವಲೆಗೆ ದಾಲ ಪಕ್ಷ ಪಕ್ಷ ಬಾಲ ಪಂಚ ಪನ್ಪುನದಾಲ ಅಪ್ಪಗ ಈ ಮಣ್ಣ ಡಿನಿ ಮುಟ್ಟ ನಿಖಿಲೆಗೆ ನೋಡಿ ಕೊಡ್ತೇನೆ ಇಂಚಿನ ಕೊಡ್ತುಜಿ ಸೇವೆ ತೆತ್ತೊಂದೆ ಓಡಾಪನ ನಿಖಿಲೆಗೆ ನಂಬಿಕೆಯನ್ನು ಕೊಡ್ತೆ ನಿಕ್ಕುಲೆ ಐನ ಒಕ್ಕುದು ಕೊಡ್ತಾನೆ ಅತ್ತನ್ನ ಯಾನು ಒಕ್ಕುದು ಇನಿ ಮುಟ್ಟಾಲ ನಿಖಿಲೆಗೆ ಕೊಡ್ತಿದ್ಯ ಇನಿ ಮುಟ್ಟ ನಿಖಿಲೆನ ಪಂಡದು ಇನಿ ಯಾನು ಎನ್ನ ಪುದಾರ್ಡಿ ಅನಿ ಚಪ್ಪಡದು ಆ ನೆತ್ತ ಒಂಜಿಂಕ್ಲಿಗೆ ಕಲಶಾಭಿಷೇಕ ಬೋರ್ಡು ಮಾಡ್ತೀನಿ ತೀರ್ಮಾನ ಕೊರಿಯ ಅಸರಣ್ಣ ಅಪ್ಪಗ ನಿಕುಲು ಎಣ್ಣೆ ಮೈತನ್ನ ಯಾನು ಬತ್ತಿ ಬತ್ತಿ ಪೊತ್ತುಂಡು ಎಣ್ಣೆ ಮೈತಿ ಚಿನ್ನ ಬತ್ತಿ ಪೊತ್ತುಂಡ ತೆಕ್ಕುಜಿ ಅಪ್ಪಗ ಕರೆಟ್ಲ ನೆಟ್ಟು ಸೇರಿ ನಕ್ಲೆಲ್ಲ ನಿಕ್ಲೇನು ಗುತ್ತು ತಕ್ಲೆಲ್ಲ ಎಡ್ಡೆ ಮಲ್ತನ್ನ ಮಾತ್ರ ಯಾನು ದೈವ ಈಗಿನ ದೈವ ಏರೆ ಕಾಣಲ ಬೋಡ ಮುಚ್ಚಿ ಅಪ್ಪಗ ನಿಕ್ಲಿನ ಬೆರಿ ಬರ್ತದ ಒಳ್ಳೆ ಅಪ್ಪಗ ನಿಕ್ಲೆಗೆ ಅಂಚಿತ್ತನ ಪೊರ್ತರು ನಿಕ್ಲೇನಿ ಆನ ಪನಿಟ್ಟು ಕುಳ್ಳವನ ಧರ್ಮದೇವ ನಿಕ್ಲೇನಿ ಆನ ಐಕ್ ಬೋಡಾಪನ ಒಂಜಿ ಐಕ್ ಒಂಜಿ ಕಟ್ಟೆ ಕಟ್ಟದು ನೀತಿ ನಿರ್ಮಾಲ ಮಲ್ತದು ಅಡಿ ಪಂಚಾಂಗ ಮೇಲು ಪಂಚಾಂಗ ಮಲ್ತದು ನಿಖಿಲ್ನ ಲೆಕ್ಕಾಚಾರ ನಿಖಿಲ್ನ ಬೋಡಾಪನ ಅಂತ ಆ ಗುತ್ತುಂದು ಬರ್ತದೆ ಇಂಚಿತ್ತನ ಒಂಜಿ ಬೋಡಾಪನ ಆ ಬಾಳು ಬಂಡರ ಕತ್ತದ ನಿಖಿಲು ಕುಳ್ಳುನ ಒಂಜಿ ಬೆಸರ್ಡ್ ಆ ಅಸರ್ ತಕ್ಕ ಒಂಜಿ ಕೊಡ್ತುರು ಬತ್ತನ ಮಂತ ಎಡ್ಡೆಡ್ಡೆ ಒಂಜಿ ನೂಲು ಪಾಲಕ ನಿಖಿಲ್ನ ಜಾಗಿಗೆ ಬರ್ಬೋದು ಅಧಿಕಾರ ಎಲ್ಲಿ ಅನ್ನಲ್ಲ ಅಡಿ ಪಂಚಾಂಗ ಮೇಲು ಪಂಚಾಂಗ ಅದು
ಈ ಮಣ್ಣಿನ ಮತ್ತ ಮಾತ ಏರ್ಲ ಕಮ್ಮಿ ಮಲ್ಪನಕ್ಲಿ ಈ ಮಣ್ಣಿನ ಏರ್ಲ ಮಾಂತ ನಿಕ್ಲಿಗೆ ಬೋಡ್ತನಕ್ಲಿ ಎನ್ನ ದಯಟ್ಟು ಉಡುಪನಕ್ಲಿ ಅಂದ ಅದೇ ಈತ ಒಂದು ಬರ್ತನೆ ನನ್ನ 5 ಬಕ್ಕ ನೆಟ್ಟೊಂದು ಕುಳ್ಳು ಒಂಜಿ ನಿಕ್ಲಿಗೆ ದೀಪನೊಂಜಿ ಸಾರಿ ಗೊತ್ತಾಡ ಆನೆ ಆನಗಳ ಬಂದಿದೆ ಅದು ಸೂಯಲ ಆಡುದು ಒಂದೇ ಬಿತ್ತು ಪಾಡುಂದಿದೆ ಬಿತ್ತು ಪಾಡುಲ್ಲಾಯನೆ ಅದೇ ಕೊಡಿಕೊಂಡ್ಲಾಯನೆ ಕಲ ಬರ್ಕೊಂಡ್ಲಾಯನೆ ಫಲ ಬರ್ತದ ಆಯ್ನೆ ಕೊಟ್ಟು ಅಂದೆ ನಿಕ್ಲೆಗೆ ನಿಕ್ಲ ಮನಸ್ಸಿರಿತ್ತೇನೆ ಜ್ಞಾನ ಉಡಾಲಿಗೆ ಮಾಡಿ ಜನ ಮನಸ್ಸುಡು ಉಡಾಲಿಡು ದಾಂತೆ ಮಲ್ಪಾವೆ ನನ್ನ ದೊಂಪದ ಬಲಿ ಹತ್ತು ಮೂಲು ಮಲ್ಲ ಒಂಜಿ ಮೂಲು ಒಂಜಿ ಇದ್ರ ಮೇದ ಒಂಜಿ ನೇಮ ಭೂತಕಾಯಟ ಮಲ್ಲ ಒಂಜಿ ನಡಪುಣಿಗೆ ಮನ್ಪಂಡಾಯವತ್ತ ಈ ಮಣ್ಣಡಿ ನಿಕ್ಲಿನ ಜಾಗದಕ್ಲೇನು ಕುಳ್ಳಾದು ನಡಪಂಡಾಯವತ್ತ ಒಕ್ಕ ಜ್ಞಾನ ಪಂಡೆ ಅಂತ ಬಂದ್ರೆ ನಿಕ್ಲು ಬೆಸರ ಮಲ್ಪಾರ ಬನ್ನಿ ನಿಕ್ಲಿಗೆ ಗೌರವ ಪಂಪಿನ ಉಂಟು ಅಪ್ಪಗ ಒಂಜಿ ಕಾಲೋಡು ಅಡ್ಕದ ಪಾಲೆ ತೋಟದ ಪೂ ಮಣ್ಣದ ಕೂಚಿ ಮತ್ತೊಂದು ಬರ್ತನ ಅನ್ನದ ಇನಿ ಮುಟ್ಟ ಎಂಗಿನ ಪಣ್ಣ ಪೂಟಿತ್ತೆ ಓಡ್ತನಾತ ನಿಕ್ಲು ಕಂತದ್ದು ಸಿರಿ ಸಿಂಗಾರ ಮಲ್ಪು ನೇರು ನಿಕ್ಲಕ್ಕದ ಮಾನವಿ ಎಂಕ್ ಕೆಪ್ಲ ಪೂವೇ ಕಟ್ಟ ಅಂದ ದುಂಬುದ ಕಟ್ಟಂಗೆ ಆಗಲಿ ಅದೇ ಅಪ್ಪಗ ಉನೇನದಾಯ ಪಂಪೆ ಬಣ್ಣ ಕಟ್ಟ ಕಟ್ಲೇಡು ಪೋಡು ಪಂಪು ತೀರ್ಮಾನ 5 ಬಕ್ಕ ನೆಟ್ಟ ತೀರ್ಮಾನ ಪಂಡ ಈ ಮಣ್ಣಿಗೆ ಎಂಕ್ದಲ್ಲ ಬೊಲ್ಲಿ ದಾನಿ ಬಾಡ್ಯಾರ ದುಮ್ಮುಡು ವೈದ್ಯನ ಬಾಲೆ ದಾನಿ ಈ ಮಣ್ಣದೊಂದು ಲೆಕ್ಕಾಚಾರ ಈ ಮಣ್ಣು ನಡೆದೊಂದು ಅಲ್ತರದೆ ಬಕ್ಕ ಈ ಮಣ್ಣಿನ ಬಣ್ಣ ನನ್ನ ಕಟ್ಟಡ ದುಮ್ಮು ಪಿರಾಯರ ಬಲಿ ಮಾಂತ ಅಂಜನ ಕಟ್ಟೆ ಕೇನೆ ಬಕ್ಕ 5 ಬಕ್ಕ ಎನ್ನ ಕಟ್ಲಿನ ಹಸರಣ್ಣೇನೆ ದುಮ್ಮುದಿ ಇದು ಅಲ್ತರದ ಬಕ್ಕ ಗಡುಸಿರ್ತುನು ಯಾನ ಬರ್ಪುನು ಬೇರು ಬೊಂಡದೆತ್ತನು ಆವರ ಒಪ್ಪಿತ್ತನು ಆಕಾಶದ ದೃಷ್ಟಿ ಪಾತೋಲೋಗ ಬೆರಿ ಕರ್ಪುನು ಪೂರ ಕಷ್ಟ ಕಟ್ಟನಿ ತಪ್ಪವರ ಐತಿ ಅವಾಗ ನಾನ ನಿಕ್ಲು ಇಂಚಿನ ಮಾತ ಆಯ್ರ ಉಂಡು ಕಮಿಟಿಗೆ ಆಡೋತ್ತೆ ಕಮಿಟಿ ನಿಕ್ಲಿಗೆ ಬೋಡ ಅಪ್ಪನ ನಿಕ್ಲ ಕೈಟ್ ಮಲ್ಪಾದು ಈ ಕಾಲೋಡಿ ಮೂಜೀರ ಪಣಗನ ಧ್ಯಾನ ಬೈದ್ಯನ್ನ ನೆಟ್ಟು ಮಾತ ಸೇರ್ದಿನ ಭಕ್ತೇರ್ನ ಉಡಾಲಿಡಿತ್ತಿನ ರೋಗುಡು ದೆದ್ದು ಅಷ್ಟೊಂದು ಒಚ್ಚಿದ್ದು ಪಣ್ಯ ಪಾತ್ರ ಫಲಿಪ ಒಂದು ಕೈನಾಲಯನ ಗೆಂದದ ಕೊರ್ದು ಮಿತ್ತದ ಸಾಧಿನ ಧರ್ಮದೀವ ಕಾತೊಂಡೆಗೆ ಮಲ್ಪಾದ ಕೊಟ್ಟೆ ಮಾಯ ಬೇರೆ ಆಂಡತ್ತಿ ಆಂಡಿನ ಅಂಡ ಅಡಿಗೆ ಕಮಿಟಿಗೆ ಒಂಜಿ ಪ್ರಸಾದ ಭಕ್ತರಿಗೆ ಮುಟ್ಟದ ಭಕ್ತರಿಗೆ ಶೇಖರ ಸಿಟ್ಟಿವಲ್ಲ ಇನಿ ಮುಟ್ಟ ಕೈకి ತಿಕ್ಕಿನೇಟು ಬಕ್ಕ ಈ ಮೋನಿಗೆ ಬಂಗಾರದ ಮೋನಿಗೆ ಪಿತ್ತಲದ ಕೆಪಿ ತಿಂಡಲ್ಲ ಈ ಸಂಸಾರ ಕೆಪಿ ಪಿತ್ತಲ ಮಂದನ ಮಾನವೆ ನೇಡು ತುಂಬ ಏನು ಆಲ್ತಿದ್ದು ಬೇತೆ ಅಂದ ಇಲ್ಲೇ ಗೊತ್ತಿತ್ತು ನನಗೆ ಆತಂದು ಓಡಾಪನ ಪುರುಳುಡು ಮತ್ತೆ ನೇಮನೆಯಲ್ಲಿ ನಡ್ತೊಂದು ಬೈತಂದು ಕಟ್ಲೆಲ್ಲ ಆತಂದು ಪೂರಲ್ಲ ಆವೊಂದು ಬೈತಂದು ಈತ ನಿರ್ಮೂಲೋಡು ಬರ್ತದ್ದು ಒಂಜಿ ಕಾಲೋಡು ಎತ್ತಿ ತಿನ್ನ ಅಂಡಲ್ಲ ಈ ಕಾಲೋಡು 2 ಕಾಲೋಡು ಚಿಂಚ ಬತ್ತಿ ಎತ್ತಿ ಅಪ್ಪಗ ಮಂಗಾರದ ಮೋನಿಗೆ ಬಿತ್ತಲದಕ್ಕೆ ಆವಡಿನ ಅಂಡಲ್ಲ
ಈಕೆ ಬಿಟ್ಟು ಬೈತನ ಇಂಚಿದಕ್ಕೆ ಬಿಟ್ಟು ಕುಂತುನ ಮಾಡಲ್ಲ ಅಪ್ಪಗೊಂದು ಯಾನ ದೈವಗೂ ಸರಿಯಾದ ಮಲ್ಕೊಂಡು ಈರು ಬಂಡಲ ಸತ್ಯ ಐದು ಮಾತ ಸತ್ಯ ಮಲ್ತದ್ದು ದೈವದ ಕಟ್ಲೆ ಒರಿಯರ ಬಲ್ಲಿ ಪನ್ಪೊಣಿ ಕಟ್ಲೆ ಮತ್ತೊಂದು ಅಪ್ಪಗ ಗುತ್ತೂನು ತುಂಬುದಿ ಒಂದು ನಮ್ಮ ಮಲ್ಪುಗ ಪನ್ಪೊಣ ಆಸೆ ಅತ್ತ ಅಪ್ಪ ಮನೆ ಮೆಚ್ಚಿದ ನಾನು ಈ ಮನ್ನಡ ಮತ್ತೆ ಇಂಚಿನ ಮತ ಅವರೊಂದ ನಿಖಿಲಡ ಯಾನ ಪನ್ನಂಡೆ ಈ ಮನ್ನಡ ಖಂಡಿತ ಮಲ್ಪಾಡೆ ಇನ್ನೊಂದು ಮಲ್ಪಾಡೆ ಮೆತ್ತಿ ಇಂಚಿನ ಅವು ಪಂಪಿನ ಮಲ್ಲಂಗಿ ನಿಂತಿತ್ತೊಂಜಿ ಸಾಧಿ ನಾನು ಈ ಮನ್ನಡ ಮೂರು ಧ್ವಜಪಾಡೆ ಅಪ್ಪಗ ಒಂದು ರಾಶಿಯಿಂದ ಪಂಪನ ನಿಖಿಲಿಗೆ 10 ಬಿರಿಯಲ್ಲ 10 ಮಂದಿ ಸೊತ್ತು ಅಪ್ಪಗ ರಾಶಿಯಿಂದ ಬೊಕ್ಕ ಧೈರ್ಯಜ್ಜಿ ಅಪ್ಪೆಡ್ದ ಬೊಕ್ಕ ಆಸೆ ಅಜ್ಜಿ ಒಲ್ಲಿಡು ಆಕಸೋಡಿತ್ತು ನೈನ್ ಲೆಕ್ಕ ಮಲ್ಪಾರ ನಮ್ಮ ನಿಖಿಲಕ ನಮ್ಮ ಮಾನವೇರಿಗೆ ಅಪ್ಪಗ ಈ ಪೊರ್ತುಡು ನಿಖಿಲಿ ಕಮಿಟಿನ ಆಡೋಲ್ತೇನೋ ದುಮ್ಮುದೀರಿ ಯಾನು ಕೊಡ್ಕೊಂಡು ಯಾನು ಏನೇರಿ ಲೆಕ್ಕ ಮತ್ತ ಬನವನು ಮಾಡಿದ್ರು ಅಕಲೆ ಗೊಂದಿರಿ ಎತ್ತ ನಾನ ಎಂಕ್ಲೆಗ ಆ ಪಿಚ್ಚಂಡಿನ ಗಂಧ ತಿಕ್ಕಿನೆಟ್ಟಿ ಎಂಕ್ಲೆಗೆ ಪರಿಮಾಣದ ಗಂಧನು ಇಂದು ನನಾತ ಕೊರ್ಪ ಪಂಪನ ಬಾಧೆನ ಪಂಪಾವೆ ಅಪ್ಪಗ ನೂಲ್ದಾತ ಕೊರತೆ ಬಾರದಾತ ನುಗ್ಗತೆ ಬರಲಿಲ್ಲಕ ಧರ್ಮದೇವ ನಿಖಿಲಿನ ಎಡ್ಡೆ ಮಲ್ಪಾದ ಕೊಟ್ಟು ಈ ಮಣ್ಣು ಇಂಚಿ ಕುಟುದುತ್ತಲೆ ಧರ್ಮದೇವ ಎಡ್ಡೆಡು ಮಂದಿ ಇಂಚಿನ ಮಂದ ಅವಡ ನಿಖಿಲ ಮಾಂತ ಮನಸ್ಸದ ಉಡಾಲ ಧ್ಯಾನ ಎಲ್ಲ ಅಂಗಿ ಮರಿತ ಕುಡ್ಲೆ ಆದ್ರೆ ನಿಖಿಲಿಗೆ ನಿರೇಲಾದ ಉಂಟುದು ನಿಖುಲು ಪಿಲ್ಚಂಡಿ ನೀಡ್ದು ಮಿತ್ತು ಭೂತಕಾಯಡು ಎಂಕ್ಲೆಗೆ ಚೀಪೆಯನ್ನು ಪುಟ್ಟಗೆ ಎಂದು ಪನ್ಪಾವೆ ಪಣ್ಯ ಪಾತೆರ ಪಲಿಪಾವೆ ಕೈನಾಲಯನಿಗೆ ಎನ್ನದು ಕೊರ್ಪೆ ಕಾಡ್ಯ ಬಿತ್ತನು ಕೊಡಿಪಾವೆ ಈ ಮಣ್ಣಡು ಪುರ್ಕಾರ ತುತ್ತರದ ಬಾಲು ಬಂಡರ ಜತ್ತನ ಹಿಡಿದ ಬಕ್ಕ ನೆಟ್ಟು ಎಂಕ್ಲೆಗೆ ರಾಶಿ ಕೊರ್ಪು ನಾನು ನಿಜಾದ ಒಂತಿಯಾಗೆ ಪನ್ಪಾವೆ ಮಾಯ ಮೆರಪಾವೆ ದೋಷ ಆಂಡತ್ತ ಆಂಡನ್ ಆಂಡ ನಡುವಿನ ಪ್ರಸಾದಗಳು ಆಸಪಾಸಿನ ಮಾಸ್ತ ಭಕ್ತಾದಿಗಳು ಅಪ್ಪಗ ಮಮ್ಮೈನ ದಂಡಿಗೆಗೆ ಅದ್ರನ್ನೆರ tere korutna maitane ana maya ನಾಲ್ಕಾರ್ಧ ಬಸ್ಸು ಮಾತಾ ಭಕ್ತಾದ